Shri ಗುರುಗಳೋದಿಪತಯೇ ನಮಃ. ಚಾರುಬಾರ ಕನ್ಯಾಪುರವರ ನಿಲಯ ಚಾರುಬಾರ ನಿಲಯ ಪ್ರಕಂಡು ಜರುಜಿವರ ಸ್ವರಮಂತ್ರ ಸ್ಥಾಪಿತ ಮಂಗಲ ಕಲೆಯ ಮಂಗಲ ಕಲೆಯ ಮಂಗಲ ಕಲೆಯ ತಾರಕ ಪೀತ ಪಲ್ವಾರದ ಪುಂಜಗಳ ಸರಗ ಪೇತ ಪಲೋರದ ಲಕ್ಷ್ಮೀ ನಾರಾಯಣ ಜಗದುತ ವದನ ತ್ರೈಲೋಕ ಮೋಹನ ವಾರಣ ವದನ. ಮೊಲ್ಲ ಬಂದಿದ ಗಣಪತಿ ನಿಜ ಅಲ್ಲಿ ಮೂದಿರಿ ಪಾದಲೆಲ್ಲ ತಂಬದ ತಂಬಾದ ಬೆಲ್ಲ ಮರದಿನ ಕೈ ಕುನೆದ ಮತಿ ಪುಲ್ಲಲೆಗೆ ಕೈ ಮುಗಿದು ಭಕ್ತರ ಕಥನೆ ಈ ಬರುವೆ. ನಾಲ್ಕೈತ ನಾರಾಯಣ ದೇವರಿಗೆ ಕೈಮುಗ್ಗಿಯೊಂದು ದಿನತ್ತ ಕೆಲಸನು ಸುರುಮಂಪುನವು ವಾಡಿಕೆ ದಯಗಿಂದ ಪಂಡ ನಾರಾಯಣ ದೇವರನ್ನ ಕುಲನ ಉದ್ಧಾರ ಮಂತಿನ ಸ್ವಾಮಿ ಪಂಡದಿಂಗಲ್ಲ ನಂಬುಲಿಕೆ ಹಿಂಗಲ್ಲ ಅಜ್ಜಗು ಸಾಧಿತೋ ಜಾಯಿನ ಎನ್ನ ಅಮ್ಮವು ವೈರಾಗ್ಯ ಕೈಯಿತ್ತದು ಬದುಕಿನಾರು ವಿರೋಚನೆ ಅಮ್ಮೆರು ಆ ಹರಿನ ಭಕ್ತಿ ಯಾನು ಅವೇ ಸಾದಿಡು ದುಂಬರಿದು ಎನ್ನನೇ ಆಯ್ನ ಸಾದಿಡಿ ಪುಟುದಿನಿ ಅವು ರಕ್ಕಸ ಕುಲ ಆಂಡಲ ರಕ್ಕಸ ಕುಲಕು ಒಂಜಿ ನಾಯಕೆ ಆದು ಅಕ್ಲೆನು ಪೂರ ಎಡ್ಡೆ ಸಾದಿಡು ಕೊಲವೋಡು ನಮನು ವಾರೀತಿ ಜನಕುಲು ತೂಪೆರ ಅವೆನು ಬದಲು ಮಲ್ತದು ಜನಕುಲಗೆ ನಮ ಒಂಜಿ ಮಾದರಿ ಆವೋಡು ಪನ್ಪಿಲಕ ಬದುಕುದು ತೋಜಾಯರೆ ಆದರ್ಶನು ಪಂಡಿನಾಯಿ ಅಂಚಾದು ಎನ್ನ ಅಜ್ಜನು ಪ್ರಹ್ಲಾದ ಆಚಾರ್ಯರು ಐದು ಭಕ್ತದ ವಿರೋಚನೆ ಅಕ್ಕಲ್ಲ ಆ ಒಂಜಿ ಎಡ್ಡೆ ಸಾದಿಗೆ ಒವ್ವೇ ಕುಂದು ಬರಂದಿಲಕ ಎನ್ನ ಬದುಕುನು ಸಾಗಾದು ತೋಜಾಯಿನಾಯಿ ಇನಿ ಜಂಬು ಕುದುರದ ನಾಡಿನ ಜಂಬಗಾರೆ ಅದು ಬಲಿ ಆಳೊಂದುಲ್ಲೆ ಜನಕುಲು ಪನ್ಪಿರಂಚ ಪೆರ್ಮನು ಆಳೊಂದುಲ್ಲೆ ಪನ್ಪಿನಕ್ಕೆ ಜಂಬಗಾರೆ ಬಲಿ ಎಂದು ಪನ್ಪೆ ಅಪಗಣ ಬಲಿನ ವ್ಯಕ್ತಿತ್ವ ಎಂಚಿನವು ಸಾಧನೆ ಎಂಚಿನವು ಒಂದು ಪಂಡದು ಜನಕುಲು ತೇರಿದ್ದೇನೆ ಮೂಜಿ ಸುತ್ತಲ ನೀರು ಆವರಿಸದುಪ್ಪನ ಒಂಜಿ ಬಲಿ ತುಪ್ಪನ ಈ ಭೂಮಿಗೆ ಜಂಬು ಕುದುರು ಕುದುರು ಪ್ರದೇಶ ಆಂಡಲ ಈ ಭೂಮಿನು ಧರ್ಮ ನಂಬಳಿಕೆ ಆಳ್ವಿಕೆ ಮಲ್ತದ್ದು ಜನಕುಲೆಗೊಂಜಿ ಎಟ್ಟ ಆಡಳಿತನು ಕೊರ್ದು ಒವ್ವೇ ರೀತಿದ ಅಕ್ಲೆಗೆ ಕಷ್ಟ ಕೋಟಲೆ ಬರಮಿಲೆಕ ತೂವೊಂದಿನಾಯಿ ಪಂಪಿನ ಅಗ್ಗಳಿಕೆಗೆ ಬೋಡಾದ ರಾಜನಕುಲು ಆತ್ ನಂಬೊಲಿಕೆಡು ಎಂಕುಲ್ಲ ಬಲಿ ಎಂಕುಲ್ಲ ಬಲಿ ತುಳುನಾಡದ ಬಲಿ ಆಯೆ ಜಂಬಗಾರೆ ಬಲಿ ಇಂಚ ಲೆಪ್ಪುವೇನು ಇನ್ನು ಎಲ್ಲ ಎಲ್ಲ ಹಿರಿಯಕುಲು ಮಂತಿನ ಪುಣ್ಯದ ಫಲ ಪಂಡದು ಎನ್ನಿದು ಬತ್ತಿಂಚಿನ ಈ ಅಧಿಕಾರನು ಎಡ್ಡ ರೀತಿಡು ಉಪಯೋಗ ಮಂತೊಂದು ಎಡ್ಡತನಡೆ ದುಂಬರಿಯೊಂದು ಪುಲಂಚಿನನೆ ಪೊರ್ತು ಅಪಗಾಣ ಈ ಎಡ್ಡತನ ದುಂಬರಿಯೋಡು ಆಂಡ ಈ ಆಳ್ವಿಕೆ ಪಂಪಿನವು ಅವು ಎಡ್ಡ ರೀತಿಡೆ ಉಪ್ಪೋಡು ಆಂಡ ಐಕ್ ಒಂದಾತ್ತು ನೇಮ ಹೋಮದ ಕಜ್ಜಲನು ಮನ್ಪೊಡು ಅಂಚಾದು ಎಂಗಲ ಅಣ್ಣರು ಗುರು ಶುಕ್ರರು ಪಂಡಿಲೆಕ್ಕ ನಮಂದ ತುದ ಬರಿಟು ಮಲ್ಲ ಹೋಮದಂಪನು ಪಾಡಾದು ಹೋಮ ಕಜ್ಜಾಯನು ಮಲ್ತಂದುಲ್ಲೆ ಕುದುರೆ ಕುದುಪುನ ಹೋಮಯಿ ಆ ಕುದುರೆ ಕುದುಪುನ ಹೋಮಗಳ ಒಂಜಾತ ಕ್ರಮಕ್ಕುಲುಂಡು ಅಣ್ಣರ್ನಕುಲು ಪಂತೆರವೇನು ಅವೆ ತಲೆಕನೆ ಕುದುರೆನು ಚಾಕ್ರಿದಾಡ ನಾಡಾದು ತರ್ಪಾದೆ ಕಪ್ಪುಗೆ ಬಿದ್ದ ಕುದುರೆ ಆವೋಡು ಬಂಗಾರದ ಬೀಲ ಉಪ್ಪೋಡು ಮೈಬಣ್ಣ ಬಲ್ದುಪ್ಪೋಡು ಇಂಚಿನ ಕುದುರೆದ ಪೂರ ಲಕ್ಷಣಗಳು ಪಂಡಿಲೆಕನೆ ಅಂಚಿನ ಕುದುರೆಲನೆ ದುತ್ತೈತ ಮಂತದು ಆ ದುತ್ತೈತ ಸಿರಿಸಿಂಗಾರಾಯನ ಕುದುರೆನು ಊರೊಂದ ತಿರುಗೆರೆ ಬುಡ್ದು ಐತ ಬಿರೋಡು ದಂಡು ಸಾರೋಡತ್ತ ಐಕ ದಂಡದ ದಳವಾಯಿನ ಕೆಳಗೆ ಅಪ್ಪಣೆ ಕೊಡ್ತೆ ಹೋಗಡು ನಮ್ಮ ಕುದುರೆ ದಂಡಗು ಬೋದು ಬೋದು ದಂಡು ಸಾರೊಂದು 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 ದುಂಬು ಪೋಯಿಲೆಕ್ಕನೆ ಅವೇತ ದೇಶ ಕೋಸಲನ್ನು ಪೂರ ಎನ್ನವು ಮಲ್ತೊಂಡೆ ನಾಡಿನ ವಿಸ್ತಾರ ಮಲ್ತೊಂದು ಮಲ್ತೊಂದು ನನ್ನಲಿಕೆದ ಒಯ್ಯಮಾಲಿಂಗಲ್ಲ ಎದುರುಂತಿನಾಯನು ಕುದುರೆ ಕಟ್ಟು ಬಾಡಿನಾಯನು ಆಯನು ದಂಡಿಡು ಸೋಪಾದು ಆಯಲ್ಲಾಗಿಡತ್ತೆ ಇಂಚ ಬೋಡು ಬೋಡಿತ್ತಿನ ಪೂರ ಮಂತೊಂದು ಬತ್ತಿಲೆ ಕಾಣೆ ತುಳುನಾಡಿನ ಆತು ತೂಲಗ ಒಂಜಾತು ಅಚ್ಚರಿದ ಕಟ್ಟಲು ತೋಜಿದ್ದು ಬರ್ತಂಡು ಎಪ್ಪ ತೂಂಡಲ ಅವಳು ಅಂಕ ಆಯನಲು ಆಯನ ಓಡೊಂದಾಂಡ ಕೊಂಚ ನೇಮ ಆವೋಡು ನೇಮತ್ತಿನವಳು ಆಯನ ಆವೋಡು ಅಂಕ ಆವೋಡು ದಾಯಗಾತ್ರ ಕೋರಿನ ಕಟ್ಟೋಡು ಕಟ್ಟೋಡು ಮೂರೋಡು ಜುಗಾರಿ ಕಲ ಪಾಡೋಡು ಜುಗಾರಿ ಕಲ ಪಾಂಡ ದಾನೆ ಹಾಕೊಂಡು ಅಯ್ಯ ಕಲ ಪಾಡು ಪಾಡ್ದು ಇಲ್ಲು ಬಿತ್ತಲು ಮಾರೋಡು ಇಂಚಿರ್ದು ಹೊಸ ಇಲ್ಲು ಕಟ್ಟಾರ ಬಂಗ ಬರ್ಪೋನಿ ಅಂಚಿರ್ದು ಪೋದು ಜುಗಾರಿದ ಕಲಟ್ಟು ಪೋದು ಇಲ್ಲು ಬಿತ್ತಲು ಮಾರೋಡು ಅಂಚಿನ ಬೇರ ಮಾಡ್ಪೋನಿ ಅಪ್ಪ ಕಾಂಡ ಎಡ್ಡಯ್ಯ ತುಂಡ ಆತು ಹಾಲುಲ ಉಂಡು ಎಂದು ತೋಜಿದ್ದು ಬರ್ತಂಡು ಅವಳ ಒಂದು ನಾಗನ ಸಾಲೋಲು ಗುಡಿ ಗೋಪುರಲು ಮಡ ಸಾಲೋಲು ತಾಯಿಗೊಂದು ಮಾತ ಜನ ಸೇರ್ನವನು ಸೀಕು ಬರ್ಪುಡು ಬರ್ಪೇರು ಜನ ಸೇರಂದನೆ ಇತ್ತು ನಾಡ ಸೀಕು ಬರುವ ಐಕು ಜನ ಸೇರನೆ ಉಪ್ಪರ ಬಲ್ಲಿಂದು ಅಪ್ಪಣೆ ಕೊಡ್ತೆ ಜನ ಸೇರಂದನೆ ಉಪ್ಪುಡು ನಾಂಡ ಅಂಕಲು ಅಂತಾಳೆ ಆಯನ ಬಲ್ಲಿ ಕಟ್ಟ ಬರ್ಚಿ ಯುಗರದಗಳ ಉಪ್ಪರ್ರ ಬಲ್ಲಿ ಗುಡಿ ಮಾಡಲು ದಾಳಾಯರ ಬಲ್ಲಿ ಊರೆಲ್ಲ ಉಂಟಾದದ್ದು ಸಾರಿಯೇ ಅಪ್ಪಣೆ ಸಾರಿಯೇ ಹೋಗುವುಳ ಬಲ್ಲಿ ನನ್ನ ಮಿತ್ತಿಗೆ ಈ ಆಳ್ವಿಕೆ ಬಲಿ ಬಂದಿಲಕ್ಕಾಗುವುದು ನಮ್ಮ ನಾಡಿನ ಜನಕ್ಕೂ ಸರಿಯಾದ ಬೆನೋಡು ಬುಲ ಸಲಹೆ ಬೆಂದುದು ರಾಜ್ಯದ ಅಭಿವೃದ್ಧಿ ಆಗೋದು ಎಲ್ಲ ಜನಕ್ಕುಲ್ಲ ಏಳಿಗೆ ಆಗೋಡು ಅಂಚಾದು ಇನ್ನು ಮಾತ ಬೊರ್ಚಿ ಬಣ್ಣದ ಸಾರದು ಆಳ್ವಿಕೆ ಬಂದ ತೂಕ ದಾನ ಪುಡುಗೆ ದಾನ ಪುಡುಗೆ ಕುಬುಳು ಕಣ್ಣದ ಜಂಜಿ ಮೀಜವ ಕುಬುಳು ಕಣ್ಣದ ಜಂಜಿ ಮೀಜವ ಅಪದರವಿನ ಗಬ್ಬುಗಾಯದ ಕಪಟ ಬುದ್ಧಿದ ಕಲಿಪುರುಷನ ಅಪ್ಪಗ ಬತ್ತೆ ಕಲಿ ಈ ಕಲಿನ ಪ್ರವೇಶ ದಾಯ ಆಂಡು ದಾದೆ ಕಾಂಡು ಎಂದು ಯೋಚನೆ ಮಂತುಂಡ ಒಂಜಿ ಕಡೆಗೆ ಈ ಮೇಟು ತೂಂದಿತ್ತು ಅನ್ಯಾಯ ಅನಾಚಾರ ಈ ವಿಚಾರ ಮತ ಆ ಒಂದನ್ನು ನೀನು ಮುಂದುವರಿಸೊಂದುಲ್ಲೇರುಂದಾಂಡ ಐನು ಉಂತಾವನಾಯವರಿ ಉಲ್ಲೇ ಅಂತ ತೆರೀದ ಪುಣ್ಯ ಮೂಲ ಆಪುನಂಚಿನ ಪುರಾವಸ್ತದ ಅವಿಸುವುದು ದೇವಲೋಕ ಮುಟ್ಟುನುಂದಾಂಡಗ ಆ ದೇವಲೋಕ ಕೊಡಿತದಯ್ಯ ಅಂದ್ರಾಗ ಅವಿಶ್ವ ಮುಟ್ಟುಜಿ ಇಂದು ಬಂಡದ ಪುಣ್ಯ ದೇವರಡ ಪ್ರಾರ್ಥನೆ ಮಾಡ್ತಾನ ಪುರ್ತಗು ಕಲಿ ಈ ಆ ಬಲಿನ ಊರಿಗೆ ಹೋಗುದು ಬಲಿನ ಊರು ಇಂಚಿನ ಊರು ಐತೆ ಅನಾಚಾರ ಮಂತೊಂದುಲ್ಲ ಎಂದಾಂಡ ಐಪುರ ಉಂತಾವಡು ಆಗಿ ಸುಲಾಭದ ಗೇನ ಬರೋದು ಒಂದು ಬಂಡೆ ಖಾಲಿ ಸುಲಭದಾಗ ಏನು ಕೊರಿಯ ಕಲಿ ಸಾಧ್ಯ ಉಂಟೋ ಬೇನೆ ಕೊರತೆ ಏನಾದ್ರು ತಿನ್ಕೊಂಡು ಅವಾಗ ಅಂದಾಂಡ ಕೇವಲ ಕೊರದು ಜೊತೆ ಅಂದೆ ಮೂಲಬತ್ತ ತುರುಗ ಮಾತೆಲ್ಲ ఆయన ಊರುಡಿತ್ತಿನ ಮುಲ್ತ ತುಳುನಾಡಿನ ಕಟ್ಟು ಕಟ್ಟ ಏನು ಮಾತ ಪೊಲ್ತು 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 ಮೂಲೆಡು ಪಾಟಿ ಕಂಬಳ ಉಂತಾಯಿ ಅಂಕ ಆಯನ ಉಂತಾಯಿ ಈತ ಪೂರ ನಾಂಡ ಮೂಲಿತ್ನ ಒವ್ವೇ ಭೂತಲೇನ ಪೂರ ಆನ ಗುರುಕುಲಿನ ಸಹಾಯಡು ಆ ಶುಕ್ರಾಚಾರ್ಯನ ಸಹಾಯಡು ಬಂದರುಡು ವಿದ್ಯೆಂದಾಂಡ ಇಂದೇನ್ ಮಾತಾ ಬುಡುಪಾದು ಈ ಪೊರ್ತುಗು ಆ ಬಲಿಕ್ ಕಲಿ ಕಲ್ಪೋಡಾತನು ಮಿತ್ರದ ಜಪ್ಪ ಉಪೆನೆ ಬಲಿನ ಮಾತನು ಮಲ್ತೊಂದುಲ್ಲೆ ಬಲಿ ಮಂಚಿನ ಈ ಕಾರ್ಬಾರಗಳು ಬಲಿನ ಮಿತ್ತದ ಮುದ್ರೆ ಬೋಡೇ ಬೋಡಾಪುಂಡು ಎಂಚ ಬೋಡಾಪುಂಡು ಇಂದು ಪೂರಾ ಬದಲಾದು ಆ ಬಲಿಕ್ ಒಂಜಿ ರೀತಿಯ ರೀತಿಯ ವಿದ್ಯೆಯನ್ನು ಬುದ್ಧಿನ ಕೊರಪಾರ ಮಾಡದೆ ಈ ರೀತಿ ಅನುಗುಣ ಎಂದುಲೇ ಅಂದಾಂಡ ಆಹಾ ಕಟ್ಟುಪಾಡಿನ ಭೂತಲೇನ ಊರ ಊರ ಮಂತ್ರಾಧೀನವ್ರದ್ದು ತಂತ್ರ ಬಿದಾಯ ಬರ್ತಾವು ಅಂತ ಅಂದಾಂಡ ಮಂತ್ರ ತಂತ್ರ ಒಟ್ಟಿಗೆ ಕೆಲಸ ಮಾಡ್ಕೊಂಡು ಗೊತ್ತಾಕೊಂಡು ಮಿತ್ತಿರ್ದು ಬರ್ತದ ಆ ಪುಣ್ಯ ಅವೇಲ ಕಡೆ ಮುರುಚಿನ ರಾವಣುಂಟು ಅವು ಉಚ್ಚವಾದಿ ಪೂರ ನಡಪಡು ಪಂಡದ ಮಂತೊಂದಿಲ್ಲ ಇಂದಕ್ಕೆ ಮಾತ ಮನ್ಪೊಡುಂದೆ ಉಪ್ಪುನ ಊರು ಉಂಡಂತಂದಲ್ಲಿ ಈ ಬಲಿನ ಮಾಡ ಸಿರಿ ಮಾಡ ಈ ಮಾಡನ್ನು ಪೊತ್ತದು ಸೂಕಡಿ ಮಲ್ಪಡು ಆತನ ಮನಸ್ಸು ಆತನ ಅಂತ ಅವನ ಪೂರಾ ಭೂತನ ಕೈಟ್ ಕಣ್ಣುಗು ತೋಜನ್ ಲೆಕ್ಕ ತೂಟೇನು ಪತೊಂದ ಕಣ್ಣುಗು ತೋಜಿನ ತಯಾರಿಗಳ ಅರ್ಥ ಅವನಿ ಅಂಚಾದ ಬಾಲಿನ ಮಾಡನು ಪೂರಾ ಪೊತ್ತಲೆ ಪೊತ್ತಲೆ ಆಹಾ ಸೂಕಡನು ಸೂಕಡನ ಊರುಡು ನನ್ನ ಗೊತ್ತಾವು ದಾನೆ ಮನ್ಪು ಎಂದು ತಾರಿನ ಮಿತ್ತುಗಳು ತೂಪೇತು ಊರು ಏರು ಮಲ್ತಿನ ಗರ್ಮ ಫಲನ ಏರು ಮಲ್ತಿನ ಗರ್ಮ ಫಲನ ಬೀರಿ ದುಡ್ಡನು ಜಡಿಯರ ಬಗನೆ ಬರುವೆ ಶುಕ್ರನಡೆ ಬೀರಿ ದುಡ್ಡನು ತೆರೆಯರ ಮಗನೆ ಬರುವೆ ಶುಕ್ರನಡೆ ಅಯ್ಯೋ ದೇವರೇ ದಾಯ ಇಂಚ ಒಂದುಂಡು ಇನಿಮುಟ್ಟ ಈ ಬಲಿನ ಊರುಡು ಇಜ್ಜಂದಿನಂಚಿನ ಅನರ್ಥಲು ಪೂರ ಆಯರ ಸುರುವಾಡತ್ತ ಧರ್ಮಡು ರಾಜ್ಯಾಡೊಂದಿತ್ತಿನ ಬಲಿನ ಊರುಡು ಇಂಚ ಆಪುಂಡುಂದಾಂಡ ಅವಲವಲು ಮಾಡಲು ಪೊತ್ತೊಂದುಂಡು ಇಲ್ಲಲು ಪೊತ್ತೊಂದುಂಡು ದಿನಾಲ ದೂರು ಬರೆಯರೆ ಸುರುವಾಂಡು ಅವಲವಲು ಕಳು ಕಪಟಲು ಅವನ್ನುಂಡು ಕಂಡುನ ಕೇನೊಂದುಂಡು ಪೊನ್ನುలను ವೈಪುನ ಸುದ್ದಿ ಬರೊಂದುಂಟು ಅಪಗಾಂಡ ಬಲಿನ ಧರ್ಮ ತಾದನ ಸಾಧಿತತ್ತೊಂದುಂಡ ತಪ್ಪರ ಸಾಧ್ಯವೇ ಇಜ್ಜಿ ಆತ್ ನಂಬಳಿಕೆಡು ರಾಜ್ಯ ಆಳು ನಂಚಿನ ಈ ಬಲಿಕೆ ಇಂಚ ಆವುಡುಂದಾಂಡ ದಾದ ಕಾರಣ ಎಲ್ಲ ಜನಕುಳ್ಳಕ್ಕೆ ಅಂದಾಗ ತೂ ಪೊತ್ತುನ ತೋಜುಡು ಪೊತ್ತಾವುನ ಕೈಕುಲು ತೋಜ್ಜಿ ರಾತ್ರದ ಪೊರ್ತುಡು ಸೂಟಲು ಬಲಿಪುನ ತೋಜುಡು ಸೂಟಲು ಕುಲಪುನಿಯರೊಂದು ಗೊತ್ತಾಪುಜಿ ಕಂಡುನ ಕೇನುಡು ಕಂಡುನ ಕುಲು ಏರೊಂದು ತೆರೆದು ಬರ್ಪುಜಿ ಒಲ್ಪುನ ಕೇನುಡು ಪೊನ್ನುಲೇನು ಏರೊಂದು ದಿಕ್ಕುಜೇರು ಅಪಕಂಡ ಎಲ್ಲ ದಂಡದ ಕುಲು ದಳವಾಯಿನ ಕುಲು ಆತ್ಲಾ ತೀರಂದ ಪೋಯಿನ ಕುಲ ಅದು ಪೋಂಡ ಈ ಬಲಿಕೆ నేను ఉంటావునా అట్లా ఆవంద పోట ಇಂಚಪುರ ಆವೊಡುಂದಾಂಡ ಒವ್ವು ಕಣ್ಣಿಗೆ ತೋಜಂದಿನ ಶಕ್ತಿಲು ಕಪಟದ ಶಕ್ತಿಲ ಅತ್ತ ಬೇತ ರೀತಿದ ಶಕ್ತಿಲ ಎಲ್ಲ ಪಿರವುಡು ದಾದನಾ ಬೇಲ ಮಲ್ತೊಂದು ಪೋಡು ಓಮದೆಚ್ಚದ ಬುಗೆ ಆಕಾಶನು ಪಾರ್ನಗನೆ ಬಲಿನ ಪುದರ್ ರಟ್ಟುಣ ತಾನು ನಂಜಿ ಮಚ್ಚರ ಕಾರಿನ ಕುಲು ವೇತೋ ಜನ ಉಲ್ಲೇದು ಅಕುಲು ದಾದಾಳ ಮಂತೇರ ಯಾನು ಎನ್ನಾತಿಗೆ ದಾಯಿ ಮನಸ್ಸುಡ ಅಂದಾಜು ಮನ್ಪುನಿ ಗುರುಕುಲು ಅಣ್ಣರು ಉಲ್ಲರತ ಅರಿನ ಕೈತಡನೆ ಪೋದು ಕೇಳುವೆ ಅರಿನ ಕೈತಡನೆ ಪೋದು ಕುಲಗಾದೆ ಪುಣೆ ಪುನಗ ನರಮಾಣಿಯಾಗ ಬೆನೇರೆ ಗೊಂಜಿ ಬೇಳೆ ಬೋಡು. ಕೆಲವರು ಬೆನ್ಪೆರು ಅಕ್ಲ ಅಕ್ಲೆಗೆ ಬೋಡಾದು ಮಾತ್ರ ಬೆನ್ಪು. ಎನ್ನ ಬಡಿದ್ದಿ ಎನ್ನ ಜೋಕುಳು ಎನ್ನ ಸಂಸಾರ ಅವು ಪುಡ್ನೊಂದಾಂಡ ಬೇತದಾಲ ಅಕ್ಲೆಗೆ ಗೊತ್ತಿಜ್ಜಿ. ಪುಡೊಂಜಿ ವರ್ಗ ಉಂಡು ತಾನು ಬೆಂದು ನೇನು ತನಕೊಂತ ದೆತ್ತದು ಇದು ಬಾಕಿದೇನೆ ಮಾತ ಸಮಾಜಕ್ಕೂ ಪಟ್ಟದು ಊರುದ ಅಡ್ಡಪ್ಪಗೂ ಬೋಡಾದು ಬೆನ್ಪುಣಕ್ಲು. ಎಂಚಿನನೇ ಆವಡು ಬೆನ್ ಪುಟ್ಟಿನಂಚಿನ ನರಮಾಣಿಯಾಗ ಬೆನಿಯರೆ ಒಂಜಿ ಬೇಲೆ ಬೋಡು. ಯಾನುಲ ಪುಟ್ಟುದೆ ಬೆನೊಂದುಲ್ಲೆ ಇನಿ ಕೋಡೆ ಬೆನ್ಪುಣೆತ್ತು ಏತು ಸಾಮಾನ್ಯ ಅನ್ನಿಗೆ ಒಪ್ಪುಣ 20 ವರ್ಷ ಉಳ್ಳೋದು ಬಂಡದು ಯಾನಿಗೆಲ್ಲ ಜಾತಿ ಅತ್ತು ಯಾನು ಬ್ರಾಣೆ ಅಂದು ರಕ್ಕಸರೆ ಕುಳಕಾದು ಯಾನು ಬೆನ್ಪುಣೆ ರಕ್ಕಸರೆ ಕುಳಕಾದು ಬೋಡಾದು ಮಾತ್ರೆ. ಲೋಕೋಡು ಏರಾಂಡ ಬಿರ್ಸೇರಿತ್ತೇರ್ನಾಂಡ ಅಕ್ಲೇನು ಬಿರ್ಸೇರುವಂತದ್ದು ಹೆಂಗ್ ಬೊಕ್ಕೊರಿಯ ಕೊಂಚ ಮಲ್ಲ ಪುದರ ಬತ್ತನ ಅವದಾಲ ಮಲ್ಲ ವಿಷಯದಾಲ ಅತ್ತು ಏರು ಬಜಿ ಪೊಡುಂಬೆರುಳ್ಳೇರು ದಾಲ ಏರೇರ್ದಲ ಆಪುಜಿ ಅಂಚಿನ ಅಕ್ಲೆಗೆ ಕಲ್ಪಾದು ಅಂಚಿನ ಅಕ್ಲೇನು ಬಿರ್ಸೇರು ಮನ್ಪಾಂಡ ಮಾತ್ರ ಬಿರ್ಸಾತಿಗೆ ಯಾನು ಕಲ್ಪಾದ್ರೆ ಯಾನು ಕಲ್ಪಾರ ಬಿದಾಡ್ದ್ರೆ ಅಂಚಿನ ಅಕ್ಲೇನು ಬಜಿ ಪೊಡುಂಬೆರು ರಕ್ಕ ಸೇರಿ ಏರಗಲ ಬರ್ಚಿಂದೇ ಕರೀದನಕ್ಲೆ ಲೋಕ ಅಂಚಂದು ಮಾತೇರ್ಲತ್ತು ಕೆಲವು ದಕ್ಲೆ ಮಾತ ಉಳ್ಳೇರು ಇನಿ ಕೋಡೆ ಅತ್ತು ಯಾನು ಹಿರಿಯಾಕ್ಲೆ ಕಾಲೊಡ್ದು ಈ ರಕ್ಕಸರು ಇತ್ತೆ ಬಲಿನ ಹಿರಿಯಾಕ್ಲೆ ಕಾಲೊಡ್ದು ಪ್ರಹ್ಲಾದರದು ಪುರೋಚರಣ ಕಾಲೊಡ್ದು ಯಾನು ರಕ್ಕಸರ ಕುಲಕ್ಕಾದು ಬೆನೊಂದುಲ್ಲ ದಾಯ ಬೆನ್ಪುಣೆ ದಾಯದ ಬೋಡಾದು ಉರಿ ಉಳ್ಳೆ ಕಪ್ಪು ಮೈತಾಯಿ ನಾಲ್ಕೈತಾಯಿ ಒಂಜಿ ಪಾತರ ದುಂಬು ಪಿರ ವಿಚಾರ ಮನ್ಪಂದೆ ದೇವತೆಲು ಪಂಡರು ದೇವೇಂದ್ರ ಪಂಡೆ ಪಂಡದು ದುಂಬು ಪಿರ ಆಲೋಚನೆ ಮನ್ಪಂದೆ ಎನ್ನ ಅಪ್ಪೆನ ತರೆ ಕಟ್ತೀಜನ ಆ ಪಗೆ ಇಂಕುಂಡು ಆ ಪಗೆಕ್ಕು ಬೋಡಾದು ರಕ್ಕಸರನ ಮಾತ ಒಟ್ಟು ಸೇರ್ಸಾದು ಇನಿ ಹತ್ತುಂಡ ಎಲ್ಲ ಅಂಡಲ ಅವಳು ದೇವೇಂದ್ರನವರ ವೈತು ಪಾಡೋಡು ಆಸೆ ಇತ್ತು ಕೆಲವು ಸರ್ತಿ ಮಾತ ತುಯ್ಯೆ ಅಂಡ ಆಯಿಜಿ ತೂಕ ಇನಿ ಹತ್ತುಂಡ ಎಲ್ಲ ಅಂಡಲ ಯಾನು ವರ ದೇವಲೋಕದ ಮಿತ್ತು ಆ ದೇವೇಂದ್ರನ ಹೋಯ್ತು ಪಾಡ್ದು ಅವಳು ಯಾಣದಾನೆ ಎಂದು ತೋಜಿಪಾವಳು ಅಂಚಾದೆ ಕಾಲ ಕಾತೋಂದು ಇತ್ತಿನ ಎಂಕ್ಲ ಓಡೆ ಮುಟ್ಟದ ಸಾಧನೆ ಎಂದು ಪಂಡಯನ್ನ 10,000 ವರ್ಷ ತಪಸ್ಸು ಅಂತಿದೆ ತರೆ ಕಂತ ಪಾಡ್ದು ಪುಗೆ ಪಾಡ್ದು ಏತು ಪುಗೆ ತಿಂತೆ ಎಂಕೆ ಗೊತ್ತು ದಾಯಗಿ ಈಶ್ವರ ದೇವರ ಇತ್ತಿನಂಚಿನ ಸೈತುನಕ್ಲೇನು ಬದುಕಾವನಂಚಿನ ಶಕ್ತಿ ಆ ಮಂತ್ರ ಎಂಕ ತಿಕ್ಕೋಡು ಪಂಡದು ಅವು ಒಲಿದ ಒಲಿಯನ್ನು ನೇಡ್ದ ಅವರ ಪೋದು ಈಶ್ವರ ದೇವರನ್ನ ತ್ರಿಶೂಲೋಡು ಬೋದುಕೊಳ್ಳುದೆ ಅವಳು ಬೋದುಕೊಳ್ಳುದಲ್ಲ ಎಂಕ ಕಲ್ಪಯರ ಆಯ್ಜಿ ಒಂಜಿ ದಿನ ಕೋಪಡು ಈಶ್ವರ ದೇವರನ್ನ ತ್ರಿಶೂಲೋಡು ಕೆಲೆಂಜಿದ ರೂಪಡುತ್ತೆ ಒಂಜಿ ದಿನ ಐನೆ ತ್ರಿಶೂಲನೆ ಪೊಡಿ ಮಂತು ನಿಂಗಿರು ದೇವರು ಆರ್ನ ಬಂಜಿದವಳ ಹಿಡಿದು ಅಲ್ತುರ್ದು ಪಿದ ಇವತ್ತು ಮೃತ ಸಂಜೀವಿನಿ ವಿದ್ಯೆ ಕಲ್ತದೆ ಐದು ಬೊಕ್ಕ ಮೂಲಂತೆ ಜನಕ್ಕಳು ಸೈಪುಣ ಕಮ್ಮಿ ಆದಿತ್ತು ಚದು ಸೈಪುಣಕ್ಲೇನ ಮಾತ ಬದುಕಾಯರೆ ಎಂದು ಪಿದಾಡ್ದನೆ ಅವು ಏರವು ಏರವು ಅಡ್ಡ ಬೋಂಡ ಬಲಿ ಇಲ್ಲ ಕೈತಡನೆ ಬತ್ತೀನಿ ಬಲ ಉಂಟು ಒಂಜಿ ಇಲ್ಲಗ ಪೊಗ್ಗುಣಗ ದಿಡ್ಕ ಒರೋಣೆ ಪೊಗ್ಗುಣತ್ತು ಅಲ್ಲ ಮರ ಇಡು ನೀರು ದೀತೆ ಕೈಕಾರಿಗೆ ನೀರು ಬರ್ಪುಡುಗೆ ಅಂದು ಅಲ್ಲ ಗಿಂಡೆ ಕೊರ್ತೆ ಕೈಕಾರ ದೆಕ್ಕು ಕೈಕಾರ ದೆಕ್ಕಿಯಾನ ಕೈಕಾರ ಪೂರ ದೆಕ್ಕಿಯ ಇದೇ ಕಲ್ಪ ದಿನ ಶಾಸ್ತ್ರ ತಾಂಡೆ ಕಡೆಕಾರ ಚಂಡಿ ಅಂಡ ಕಡೆಕಾರ ಚಂಡಿ ಅಂದ್ರೆ ಕೈಕಾರ ದೆಕ್ಕಿಡ ಸನಿ ಬತ್ತಲು ನೀರು ಬಂತಾರ ಅವಳ ಆಯರಿ ಕಾತೋಂದು ಯಾಪ ಜನಕ್ಕಳು ಆಚಾರ ತತ್ವರು ನರಮಾಣಿ ಆಚಾರ ಯಾಪ ತತ್ತಂಡ ಆನೆ ಅವು ಅಕ್ಲೆಗೆ ಶನಿ ನರಮಾಣಿ ಆಚಾರ ತಪ್ಪೆರ ಬಲ್ಲಿ ಕೈಕಾರ ಚಂಡಿ ಅವಡು ಅವಿಂಚಿನ ಸೊರಗೆ ಎಣ್ಣೆ ಎಂಚಿನ ತಾರಿದ ಮಡಲ್ ಜಾರನ ಅವು ಎಂಚಿನ ಒಂಜಿ ಶಬ್ದ ಕೇಳುಜಿ ಏರನ್ನು ಗೊತ್ತಾ ಪೂಜಿ ಅವು ಏರು ಮುಕ್ಕುರುದಕ್ಕುನೆ ಈರೇ ಫಲೋಡು ಉಪ್ಪಡಿ ಎಲ್ಲಗೇನಗು ಬರಪ್ಪುಜವು ಎಂಚಿನ ನೋಡು ಬಲ ಉಳೈ ಬಲ ಉಳೈ ಬಲ ಭಕ್ತಿನ ಎಳ್ತೋದು ಗತ್ತುದ ಮನೆ ಬರುಗೋ ಇದಯನೆ ಬಲ್ಲ ಜತ್ತದು ಗುರುವೇನು ನಾಯನ ತೂರು ಮನೆ ಕೊರೋಡು ಐನೇರ್ದ ಅವರೇನದ ನಿಕ್ಕೊಂಜಿ ಗತ್ತದ ಮನೆ ಎಕ್ಕಡು ಓಮ ನೇಮದ ಕಜ್ಜೋನ ಮುಗಿತ್ತು ದೇನ ಬತ್ತನಾಯ ಒಂತೆ ಏಕಾಡು ಅಂಬಿಕೆನ ಸಿರಿಬೂಡು ತುಳುನಾಡುದ ನಾಮಂದ ಸುತ ಬೆರಿಟ್ ಓಮ ನೇಮದ ಕಜ್ಜೋಗುಲು ನಾಯಿ ಅಲ್ತುರ್ದು ಬತ್ತನಾಯ ಎನ್ನ ಬೆರಿ ಹಿಡ್ದ ಈ ಬತ್ತ ಲೆಕ್ಕ ತೋಜಿನ ದಾನಾಂಡ ವಿಷಯ ನಾಡ ಎಕ್ಕಡು ನಿಕ್ಕ ಅವಳು ಪಂತೋಲೆ ಆಂಡು ಅವಳು ಪಂಡಿಜ ಇಜ್ಜಿ ಅಣ್ಣರೇ ಅವರ ಬೂಡುಗ ಬರೋಡು ಅಂತ ಪಾತರ್ಯ ರೈತನಂದು ಬಂತು ಯಾನೆ ಬೈದುವೆ ಈ ಅವಳ ಇಜ್ಜಂದೆ ದಿಡ್ಕ ಎನ್ನ ಪಿರವಡೆ ಬತ್ತತ್ತ ಎಕ್ಕಡು ತೂಯ್ಲೆಕ್ಕ ಇಜ್ಜ ಈ ಮೋಣೆ ಮೋಣೆ ಮಾತ ಕಂಚಿದಿಂದು ದಾದನ ಒಂಜಿ ಎತ್ತದೆತ್ತ ಲೆಕ್ಕ ಉಂಡು ನಿನ್ನ ಮೋನೆಡು ಬೇಜಾರು ದಾಯ ಎಂಕ ಅರ್ಥ ಇಜ್ಜಿ ದಾನೆ ಆವುಡು ಏನಡ್ದು ದಾದ ತಪ್ಪಾಂಡು ಏರಾಂಡ ಓಮನೇಮದವಳು ದಾನಾಂಡ ಪಂಡರ ನಿಕ್ಕು ಅತ್ತು ಓಮದವಳು ದಾನೇಂಡ ಆಂಡ ಇಂಚಿನ ಆವೋಡು ಏನಡ್ದು ಈ ಪಂಡಾಣ ನಾಂಡ ಯಾನ ದಾನ ಆವೋಡು ಪಣುವೆ ನಿಕ್ಕು ಈರು ಪನ್ನುವರಂದೇ ಈರು ತೆರಿನಾರಂದೇ ಇರ ಕೈತಲ್ಲ ಬೈದೀನಿ ಅಣ್ಣರೆ ಒನ್ನಿದವರು ಈರು ಸಕಣ ತೂವಡು ಎಲ್ಲ ಖಾಲಿ ಅಣ್ಣರು ಬಂಡ ತಪ್ಪ ಅಣ್ಣೆ ದೇವರು ಈರಿ ಎಂಕ್ಲೆಗ್ ಅಣ್ಣೆಲ ದೇವೇರೆ ದೇವೇರೆ ಇನಿ ಬಲಿ ಈತು ಮಲ್ಲ ಜನ ಆವೋಡು ದಾಂಡ ಈತು ಮಲ್ಲ ಪುಗರ್ತೆಗೆ ಬರಡು ದಾಂಡ ಆಯ್ತ ಪಿರವುಡುಪ್ಪುನ ಶಕ್ತಿ ಈರತ್ತೆ ಅಣ್ಣೆರೆ ಅಂಚಾದು ಇರಡ ಎಂಕಲ ಬೇಲೆ ಬೇಜಾರ್ಲು ಪಣಂದೆ ಇರಡ ಕೇಳದೆ ಒಯ್ಯಿಲ್ಲ ದುಂಬು ಪೋಪುಲೆಕ ಇಜ್ಜಿ ನಮ್ಮಂದೆ ತುದೆ ಬರಿಟ್ಲ ಹೋಮ ಕಜ್ಜಾಯನು ಮಂತಿನಿ ಈರು ಪಡ್ಲೆಕನೇತಿ ಆ ತುದೆ ಬರಿಟು ತುಲೆ ಏತು ಪೊರ್ಲದ ಒಂಜಿ ಕೊಟ್ಟೆ ಕಟ್ಟ ಅದು ಅಡಗು ಬರ್ಪಿನ ಜನ ಏತು ತುಲೆ ಆ ಪೂಜೆದವರ ಪ್ರಸಾದ ತಂದು ಅಡಗೊಂಜಿ ಭತ್ತದ ಬೋಂಡು ಅಡಂಜಿ ನೆಮ್ಮದಿ ಕೋಡೆ ಮುರಾಣಿಯಿಂದ ಆಯಿ ಲೆಕ್ಕವು ಇದು ಇತ್ತ ಬತ್ತಿನಿಂದ ಬಟ್ಟ ದಿಡುಕ್ಕಂದು ಬಟ್ಟ ಕೋಡೆ ಮುರಾಣಿ ಆಯಿ ನಾವು ಆದು ಅಂಬಿಕೆನ ಸಿರಿಬೂಡು ಪೊರ್ಲುಡೆ ಉಂಡು ಬಲಿನ ಊರುಡು ದಾಲ ಕಮ್ಮಿ ಜೀ ಪನ್ಪುನ ನೆಗಲ್ತೇಡು ಇತ್ತಿಲೆ ಕಾಣೆ ಅಣ್ಣರೆ ಈ ರೀತಿ ಬಂದಗನೆ ಸಕುರ ಬಂಡರ ಅವು ದಾದನ ಮುಗುಡು ಲೆಕ್ಕ ಮುಗುಡು ಬೆಕ್ಕೆ ಲೆಕ್ಕ ಅಂಡು ಅಂಚನೆ ದಾದ ದಾದ ಶಬ್ದలు ಕೇಳು ನೀ ರಾತ್ರಿಯ ಹೊರತುದಾನಗ ತೂತ ತೂಟಲು ಬಲಿಪುನಿ ಒಂದು ಅವಳವಳು ತೂಬೂರುನಿ ಅಗ್ನಿ ಬಾಧೆ ಊರುಡು ಬಂಪೆ ಏರುಂದು ಕೇಂದ್ರ ಕೈ ತೋಜ್ಜಿ ಕೊಲಪುನವು ತೂತ ಪೂಟಲ ಒಂದು ಪೋಪುಂಡು ಸೂಬತ್ತುಂಡು ಸೂಬತ್ತುಂಡು ಸೂ ಕೊರ್ಪುಣ ಏರಂದು ಗೊತ್ತಾಪುಜಿ ಕಲ್ವರ್ನ ಕಾಟೋಳು ಎಲ್ಲ ಊರುಡು ಏರಪ್ಪ ಕಲ್ವೇರು ಎಡ್ಡ ಮಾತ ಎಡ್ಡಂದಿನಕುಲೆ ಮಾತಿನಗಳ ಇಜ್ಜಿಂದು ಬಣ್ಣಕ್ಲಿಗೆ ಬತ್ತಿನಕ್ಲಿಗೆ ಕೇರಳದ್ದು ಕೊರ್ಪೇನು ಪಂಡ ಕಲ್ವತನದ ಊರುಡು ಅವು ಕೆಲವೇರನು ಏರೇನು ನಮ್ಮ ಎಡ್ಡೆ ಎನ್ನುವಣ ಅಕ್ಲೆ ಕಂಡುನೆ ಅವು ಅವು ಹೊರವರ ಆಪುಂಡು ಬೆರಿಟಿತ್ತಿರಕುಲು ಸತ್ಯ ಮಾಡಿ ಉಂಡು ಅಣ್ಣ ಎನ್ನ ಊರುಡು ಅಂಚ ಆವಂದು ಎಂಕೊಂಜಿ ಈತ ಮೇಟದ ನಂಬೊಲಿಕೆ ಇತ್ತ ಅಂಚ ಆವೊಂದುಂಡು ಊರ ಬರಿಟು ಬೋಪಿನ ಸಾದಿ ಬೆಳಪುಳ ಪೊನ್ನುಲೆಗೆ ಬೆಳಬೆರ ಪೂಜಿಗೆ ಇಂಚ ಪೂರ ಒಂಜಾತು ಬೊರ್ಚಾನಿನ ಸುದ್ದಿಲು ಕೆಬಿಕ್ ಪೂರಿ ದಾದಾಂದು ತೂನಗ ಎಂಕೆ ತೂಯರೆ ದಾದಾಂದು ಅರ್ಥ ಆಯ್ಜಣ್ಣರೆ ಇನ್ನು ಪೂರ ಎಲ್ಲ ಊರುಡು ಇಂಚ ಪೂರ ನಡಪೊಡು ಅಣ್ಣ ಎನ್ನ ಶಕ್ತಿ ಕಡಿಮೆ ಅಣ್ಣ ಎನ್ನ ದಂಡದಕ್ಕಳು ಪೂರ ಏನು ಅಂತಾರೆ ಆವಂದ ಪೋಂಡ ಪೂರ ನಮ್ನೆ ನಮ್ನೆದ ಪ್ರಶ್ನೆ ಇನ್ನೇನು ತೀದು ನಿದ್ರೆ ಪೂರುಚಿ ಐಕ್ ಸರಿಯಾದ ಉತ್ತರ ಕೊರಡಾಂಡ ಈರೇ ಅನ್ನದೇವರೇ ಆವೋಡು ಒಂದು ಲಕ್ಕೊಂದು ಸೀದ ಇರ್ನ ಕೈ ತಡೆದೇ ಬರ್ತೀನಿ ಈರೊಂಜಿ ಸಕುಲ ತೂದು ಪನೋಡ ಅನ್ನರೆ ಇನ್ನು ದಾಯಗಿಂಚ ಬಲಿಮೆ ಬನೋಡ ಬಲಿಮೆ ಬನೋಡು ಪಂಕ ತೂಕ ಕೊಲಿರಾಜನ ಇಂದು ದೇವತೆ ಗುಲಾಯನೆ ಕರಿಯಣ್ಣ ಮನೆಟ್ಟು ಬಲಿಯಣ್ಣ ಸರಪಳಿ ಬಾಡ್ದು ಬಲಿಮೆ ತೂನಾಗ ಇದು ಎದುರುಡು ಉಂತುದು ಗೊಬ್ಬುನ ಗೊಬ್ಬತ್ತು ಬೊಕ್ಕ ಪಿರವುಡ್ದು ಉಂತುದು ಗೊಬ್ಬುದೇರು ಎನ್ನ ಪಿರವುಡ್ದು ಈ ನಮ್ಲೆದ ಗೊಬ್ಬು ಎದುರುಡು ಉಂತುದು ನೀಡ ತಂಟೆರ ತೀರ ಅಂದ ನಡೆದ ಅವರನ್ನೇ ಪಿರವುಡ್ದು ಉಂತು ಇಂಚಿನ ಬೇಲೆ ಮಂತದೇರು ಅವು ಸತ್ಯಾದ ಪುದಾಯ ಬಣ್ಣ ಎನ್ನ ಎದುರುಡುಂತುನ ತಂಕ ಏರೆಗುಂಡು ಬಲ್ಲೆಗೆ ಮುಲ್ತಕ್ಲತ್ತುಂದು ಬೊಕ್ಕ ಮಿತ್ತ ಮಿರಿಲೋಕದ ಮಿರಿಲೋಕದ ಕೊಲು ದೇವೇಂದ್ರೆ ದೇವೇಂದ್ರೆ ದಯಗು ಆಯಾದು ಮಂತುದು ನೆತ್ತು ಬೊಕ್ಕ ಈ ಯುಗದ ಅಧಿಕಾರ ಉಂಡತ್ತ ಕಲಿಪುರುಷಗ್ ಆಯನ ಕೊರ್ದು ಕಡಪುಡ್ತೇರು ಕಲಿಪುರುಷನು ಕಡಪುಡ್ತೇರು ಬಲಿನ ಮಾಡೋಡು ಧರ್ಮನುರ್ಗವೇ ಇಂಚ ಪಂಡದು ಬಿದಾರ್ದ ನ್ಯಾಯ ಇಲ್ಲು ಗೊತ್ತುಂಡು ಏರು ಸೂ ಕೊಡ್ತುನ ಎಂದು ಗೊತ್ತಿಜ್ಜಿ ಗೊತ್ತಾಪುಜಿ ತಿಂಗಳು ಬರ್ತೀಯ ಒಂದೇ ಪಂಜನಕ್ಲು ಪೆದ್ದೂರು 7 ತಿಂಗಳು ಕಂಜಿ ಕಾಯಿ ಕಂಜಿ ಪೂರ ಪಾತ ಅರಿಯ ಮುರಿಯ ಬುಲ್ತೊಂದುಂಡು ಕಂಡು ಕಪಟೋಲ ಆವೊಂದುಂಡು ಅಂಚಾಣಂದಾಂಡ ಇದು ಮಾತ ಆಯನ ಬೇಲೆ ನಿನ್ನ ಊರುನು ಹಾಳು ಮಂತದು ವಾ ಕಾರಣಗಾಂಡ್ಲ ನಿನ್ನ ಮುಳು ಹೋಮ ಈ ಮಂತೊಂದಿತ್ತಿನ ಹೋಮ ನೇಮ ಉಂಡತ್ತ ಇದು ಬರ್ತೀಯ ಇರಬಲ್ಲಿ ಬರ್ತೀಯ ಅನ್ನೋದನ್ನ ಆಗ ಪೋಡಿಗೆ ಪೂಜಾ ಆಗ ಸುಖ ಇಜ್ಜಿ ಈ ಅಡಗೆ ಕಾರಣ ಕಣ್ಣು ದೀತ ಅಂದ್ರೆ ಆಯನ ಆಲೋಚನೆ ಆಯನ ಅವರನಿಂದು ಆಯ ಮಂತಿರಂಚಿನ ಬೇಲೆ ಮಾತ್ರ ಅತ್ತು ಇಂದು ಆಯ ಒರಿ ಅತ್ತು ಬೊಕ್ಕ ಈ ಭೂತೋಲಿನ ಮಾತ ಪತ್ರ ಬಾಡ್ದತ್ತ ಅಂದು ಸಾರವಾಣಿ ಭೂತೋಲಿನ ದಾಯಗ ಪೊಕ್ಕಡೆ ಬಂಡದ್ದು ಪೂರ ಪತ್ರ ಮಾಡ್ದೀನಿ ತುಳುನಾಟದ ಮಲ್ಲ ನಂಬಿಕೆ ಬಂಡ ದೈವಾರಾಧನೆ ಭೂತಾರಾಧನೆ ಆ ಭೂತೋಲ ನಂಬಿಕೆ ಉಂಡತ್ತ ನಮ್ಮ ಒರಿಯನ ನಂಬಿಕೆದ ಮಿತ್ತು ಸವಾರಿ ಮನ್ಪೆರೆ ಬಲ್ಲಿ ಒರಿಯನ ನಂಬಿಕೆದ ಮಿತ್ತು ನಮ್ಮ ಸವಾರಿ ಮಂತ ಅಂದಿತ್ತುಂಡ ಅವರ ಅವೇರಂಕು ತಿರುಗುದುಂಟು ಒಕ್ಕಡೆ ಪೊರ್ತುಗಲೆ ಪುನಿ ದಾಯ ಬಂಡದೆ ಅನಂಚಪುರ ಅವು ಆ ದುಪ್ಪು ದಾಯ ಎಂದು ಕೇಂಡ ನೇಮ ಒಂಜಿ ನೇಮ ಅಣ್ಣಂದಾಂಡ ಅವು ಬೊಕ್ಕಡೆ ಅಪುಜಿ ಒಂಜಾತು ಜನಕ್ಕಳು ನೇಮ ಸೇರು ನೇಮಗದವಳು ಸೇರೋಡು ಯಾಪ ತೂಂಡಲ ಯಾಪ ತೂಂಡಲ ಬ್ರಹ್ಮ ಕಲಸಲ ನೇಮಲ ಉಂದುವೆ ಅಂಡಿ ಆಯ್ತ ಒಟ್ಟಿಗೆ ಆಯ್ತು ಅಡಿಟು ಜುಗಾರಿ ಬರ್ಚಂದಿನ ಅಂಕೋಲು ಆಯನೋಲು ನೇಮ ಆಯ್ನ ಉಳೆ ಕೋರ್ದ ಕಟ್ಟ ಬೊಕಾಯ ಒಂಜಿ 4 ದಿನ ಬೆಂದ್ರೆ ಹೋಗುಜಿ ಅಂದು ಬೆನಿ ಯಾಪಲ ಬೆನಿಯರ ಯಾಪ ತೂಂಡಗಲ ನೇಮ ಹೋಗಲ ಬ್ರಹ್ಮ ಕಲಸ ಹೋಗಲ ಅಂತ ಪಿರವಡನೆ ಬಲಿಪುಣೆ ಬೊಕ ಬೆನ್ಪುಣೆ ಅಪ್ಪ ಐಕ ಮಾಡೋದು ಉಂಟಾಯ್ನಿ ಪೂರ ಬೊರ್ಚಿಂದು ಆಂಡ ಈ ಉಂತಾಯಿ ನೇಡ್ದಾವರ ಅವಳ ಅಕ್ಲೆಗ ಆಯ್ಜಿ ಅಕ್ಲೆಗ ಆಯ್ಜಿ ಆಯಿ ನೇಡ್ದಾವರ కొంచెం ಬೇಲೆ ಅನ್ಪುಗ ದಾದ ಮನ್ಪೋಡು ಬಲಿಮೆ ಪಂಡ ಯಾರದ కొంచెం ಪರಿಹಾರ ಪನೊಡ್ಚ ಬೊಕ ಬಲಿಮೆ ಪಂಡಿ ಬೊಕ ಐಕ್ ಐನು ಕರಿಪೋಡತ್ತ ಭೂತಲೆನು ಇತ್ತ ಬುಡ್ತೆ ಇತ್ತ ಬೊಕ್ಕ ಉಂತ ಅದನ್ನ ಈ ಕೋರ್ದ ಕಟ್ಟತ್ತ ಅವು ಪೂರ ಬೊಡ್ಚಾಂಜಿನ ಒಂಜಿಲ ಬೊಡ್ಚಿಂದೆ ಎನ್ನ ಊರುಡು ಕೋರ್ದ ಕಟ್ಟ ಅಕ್ಲು ಮನ್ಪಡು ಕಂಬಳ ನೇಮ ಒಂದು ಓಲ ಬೊಡ್ಚಿಂದೆ ಅಂದ ಅವು ಮನ್ಪಡಾಗ್ಲಿ ಈ ಬೋಡ್ಚೆ ಈಗ ಯಾರು ಬೋಡ್ಚಿದ ಈ ಬೋಜ್ ಕೋರ್ದ ಕಟ್ಟಾಗ ಈ ಬೋಡ್ಚೆ ಅಕ್ಲು ಮನ್ಪಡು ಅವಂದ ಕೋರ್ದ ಕಟ್ಟ ನಡಪಾಡು ತುಳುನಾಡ್ದ ಅವು ಅಕ್ಲ ಅಕ್ಲ ಒಂಜಿ ನಂಬಿಕೆ ಐನು ದೈವಾರಾಧನ ಭೂತಾರಾಧನ ಕೋರ್ದ ಕಟ್ಟನ ಇಂಚಿನ ಮನ್ಪಾಡು ಐನು ಬುಡ್ಕ ಐನು ಬುಡ್ಕ ಆಂಡ ಈತು ಬೇಲೆ ಮಂತದೆತ್ತ ನಮ್ಮ ಸಿರಿಬೂಡು ಐಟ್ಲ ಅಂಬಿಕೆನ ಸಿರಿಬೂಡು ಪೊಕ್ಕಡೆ ಸಿರಿಬೂಡು ಅತ್ತುಂದು ತುಳುನಾಡದ ಊರು ಪೊಕ್ಕಡೆ ತುಳುನಾಡ ಆತಿಜೊಂದು ಅಂಬಿಕೆನ ನೆಲೆಬೂಡು ಅಂಚಿನ ಊರುನ ಬತ್ತಾವ್ರ ಅಂಚಿನ ಒಂಜಿ ಬೇಲೆ ನಕ್ಲ ಮಂತದಿರತ್ತ ಒಂದು ಮಂತದನೆ ಆಯೆ ಕಲಿಪುರುಷೆ ಐತೆ ಒಲ್ಲಿ ತಾರಿದಕ್ಕೂ ಬೆಟ್ಟುಲ್ಲೆ ಅವೇನಾ ಪೊಕ್ಕುನಗಲ ತಾರಿದ ಮಡಲ ಜಾರನೆ ಸಕುನದ ಏನು ಅವೇನಾ ಆಯೆ ಈ ಪೊಕ್ಕುನಗ ಆಗ ಅಂದಾಜ್ ಆತಂడి ಆಯೆ ಅಲ್ತದ ಜಾರ್ದೆ ನನಗೆ ಬುಡೆ ಮಂಡದ ಅಲ್ತದ ಮೇಲೆ ರಕ್ಕಿಯಲ್ಲ ಅಂದು ఆయన ಒಯ್ತು ಪಾಡ್ಲ ಅಲ್ತದ ఆయన ಒಯ್ತು ಪಾಡ್ದು ఆయన ಕಟ್ಟಪಾಡ್ಲ ಬೊಕ್ಕ ಕೇಣರೆ ಬರ್ಪಣೆ ಬೊಕ್ಕದತ್ತ ಬೊಕ್ಕದಾನೆಂದು ಬೊಕ್ಕ ತೂಕ ಬೊಕ್ಕ ತೂಕ ಕಲಿನ ಕಟ್ಟಪಾಡ್ದು ಮಿತ್ತ ಆಯ ಉಳ್ಳತ ಕಡಪುರ್ನಾಯೆ ఆయన ಬೆರಿ ನಾಲ್ ಪೊಡಿ వంతన ತನ್ನಾತಿಗೆ ಪೂರ ಉಂಟು ಅಣ್ಣರೇ ಈರಿ ಈತ ಪಂಡಲ್ಲ ಯಾರು ಬುಡಿಯಲ್ಲ ಅಣ್ಣೇ ಈನು ತೋಜಾಯಿನವೇ ಮಲ್ಲ ತಾದಿ ಬಂಡೊಂದು ನನೇನು ಬಿಡ್ಪುನ ಸರಿಯತ್ತು ಏಪ ಅಂಬಿಗೆನ ಸಿರಿಬೂಡಾದ ಧರ್ಮದ ನಂಬಿಕೆಲಿ ಗಿಡುಪುನ ಈ ಊರುಡು ಇಂಚಿತ್ತಿನ ಅಧರ್ಮಲೆಗು ಪುರಾಯ ಕಾರಣ ಆಪೇನ ఆయన ಬುಡಯ ಬುಡಯ ಇತ್ತನೆ ఆయన ನಾಡೊಂದು ಪಾಪೆ ಇದೆ ಪಗರಿನ ಬುಡ್ತೆ ತಾರಿಡಿತ್ತಿನ ఆయన ಕುಬೆದು ಜಾರಾದ ಜಾರಾದ ಕಲಿಪುರುಷೆ ಕುಬಲಡಿತ್ತಿನ ತಾರಿದ ಕುಬಲಿಡ್ದು ನಿನ್ನ ಜಾರಾದ ಯಾರು ಎಂಕ್ ಪೊರ್ತು ಮೇಟಿ ಜೈಕ್ ಅವು ಕುಬ್ಬೆ ಕುಬಲತ್ತವು ಕುಬ್ಬೆ ಅಂದಲ್ಲ ಜಾರಾದತ್ತಾನೆ ನಾನು ಓನು ಕುಬಲ್ದಾವಡು ಕುಬ್ಬೆಟ್ಟಾವಡು ದೆಂಗಿದು ಕುಳ್ಳರ ಇದೆ ಕುಬಲ್ನು ಪೊತ್ತದಲಿ ಐಕ್ಯವನ್ನು ನಿನ್ನನ್ನು ಜಾರಾದಿಲ್ಲ ದಾನೋದ್ಯನ್ಯ ಈ ಕಲಿ ಬಲಿನ ಊರುಡು ಕಲಿನ ಗೊಬ್ಬು ನಡಪುಂದು ಎನ್ಯನ ಇದು ಧರ್ಮದ ಊರು ಸಿರಿಗೂಡುದ ಊರು ಎಂಚಿತ್ತಿನ ಊರುಡು ಜನಕುಲು ಎಡ್ಡಂಚಿನ ಕುಲಾದು ಉಳ್ಳೇರು ಅಕ್ಲನು ಆ ರೀತಿ ಮನ್ಪಡುಂದಾದ ಎನ್ನ ಧರ್ಮ ಎನ್ನ ಕರ್ಮ ಆತ್ತು ಭಂಗ ಬಯಸುದು ಅಕ್ಲನು ಪೂರ ಸುಡು ಸೂಕರಿ ಮನ್ಪುಲಕ ನಿನ್ನ ಈ ಕಲಿನ ಗೊಬ್ಬುನು ತೋಜಾವಂದ ಇಂದು ಕಲಿನ ಕಾಲ ಅತ್ತು ಬಲಿನ ಕಾಲ ಅಂದು ಎನ್ನಿ ಐಕು ಬೇಡಾದ ಇಂಚನೆ ಬತ್ತಿನ ನಿನ್ನನ್ನು ನಾನೇ ಬುಡಿಯೋದು ಎನ್ನಿಯನ ಈ ಬುಡಿಯೋದು ಎನ್ನಿಯನ ಓ ಕಲಿ ಕೇಳೋಣ. ನನ್ನ ಕೇನರ ಮುಟ್ಟ ಅಂಡ ನಿನ್ನ ಕೈ ಮೀರಿದು ಯಾನು ಕೆಲಸ ಮಾಡ್ತದೆ, ನಿನ್ನ ಕೈ ಮೀರಿದು ಮಲ್ತೆ ಅಂದ ಅರ್ಥ ಆತಯೋ? ಎನ್ನ ಎದುರು ಮಂತರ ತನಕ ಇಜ್ಜತೆಯ ಈ ಪಿರೌಡ್ದತೆಯ ತೂಪಾಡಾದಿನಿ ಮಾಡ್ತೀನಿ ಅಂದ. ಈ ವಾ ಕಾಲದ ಈ ಈ ಕಾಲದ ವಾ ಕಾಲ ಅಂದಲ್ಲ ದಾನೋಡಿಯ ನಿಕ್ಕಿಯಾನು ಕಾಲನೇ ಆತುಲ್ಲ ಆನ ನಿಕ್ಕದಾನೆ ಗೊತ್ತಲ್ಲ ಇತ ಪೋಕಾಲ ಒತ್ತು ನಿಂದು ಗೊತ್ತಾಂಡ ನಿಕ್ಕು ಅವು ಏರೆಗೂ ಅಂತ ಹೊರ್ತುಡು ತೆರೆಯುವಿಯ ಅಂದಯ. ಕೆಲವು ಒಂದೊಂದು ವಿಷಯ ಒಂದೊಂದು ರೀತಿ ಬಂಧನ ಮಂತದ ಏರಾಪುಣೊಂದು ಕೇಂದೆ ಮಂತ್ರಾಧೀನ ತಂತ್ರಾಧೀನ ಅಂದ ಕೇಂದೆ ಅವು ಪೂರ್ವ ಸಾಧನೆ ಸಿದ್ಧಿದ ಶಕ್ತಿದು ಒಲಿದುಂಡು ಒಂದು ಗುರುಕುಲುಳ್ಳರು ಒಳ್ಳೆದು ಈತ್ಲಾ ಮಲ್ಪುಣೆಯ ಎಂಕ ಗುರುಕುಲ ಜಾತ ತೀರುಯ ಅಂದಯೋ. ಆ ಗುರುಕುಲ್ನಾಥ ಹರಡು ಈತು ಮಂತೊಂದುಲ್ಲ ಅಂದಾಂಡ ಅಂಡ ಏರೆಂಚಿ ಎಟ್ಟಿ ಕೆಲಸನೇ ಮನ್ಪಡ ಆಯ್ತಾ ಉದ್ದೇಶ ಎಂಚಿನ ಅಂದ ತಿಳಿಯ ನೋಡಿಯ ಎಂಚಿನಯ ಅಂದಯ್ಯ. ಈ ಮಂತನೆಂಚಿನ ಅಂಕ ಆಯನ ಇತ್ತನ ಈ ಉಂಟಾವು ಈ ಉಂಡು ಮಂತ್ರ ಭೂತೊಲೇನು ವಾತ ನೇಮలను ಈ ಉಂಟಾವು ಕಟ್ಟು ಕಟ್ಟಾలని ಉಂಟಾದು ವರಿಯರೆ ಈ ಏರಿಯ ಮುರಾನಿ ಬುಟ್ಟನಾಯೇ ಈತ ಕೇಳುವೆ ಏರು ನಾವಡತ್ತ ಅಂದಯ್ಯ. నుండి పొసాక్రమనే మంతయ అతాయ ಈ ಪೊಸಾಕ್ರಮ ಮಂತಿನ ಹಿಡ್ದು ಅವರ ಅಣ್ಣ ನಿಕ್ಕೊಂಜಿ ಆಸೆ ಉಂಡಿಗೆ ಎಂಚಿನವು ಬೆನ್ನಿ ಬೆನೋಡು ಮಾತಿರಲ್ಲ ಅಂದು ಬೆನೋಡು ತಿನೋಡು ಅಂದು ಎಲ್ಲವು ಅಂದ ಈ ಕಂಡೋಡು ಹೊಸ ಕುರಲು ತೂಯರನೆ ಅಂದಾಜಿ ಮಲ್ತದ ಅಂದು ಗೊತ್ತು ನಿಂಕ್ ಏಪಲ್ಲ ಕುರಲು ಪೊಸತ್ತಾದೆ ಉಪ್ಪೊಡುಂದವು ಎನ್ನ ನಂಬಿಕೆ ಅವು ಅಂದು ಐತ ಒಟ್ಟಿಗೆ ವಾ ಬೆನ್ನಿ ಆಪುಂಡಲ್ಲ ಒಂದಿ ಬೇಸಾಯ ಆಪುಂಡಲ್ಲ ಕಟ್ಟುಕಟ್ಟಲ್ಲಿ ಕಂಬಳ ಇತ್ಯಾದಿ ಆವಡೊಂದು ಇತ್ತನಾಂಡ ಎರುಕೋಲ ಏನ ನಾವು ಎಂಚಿನವು ಎರುಕೋಲ ನಿನಗೆ ಗೊತ್ತಿಜ್ಜಿ ಈ ಮುರಾನಿ ಬಿಟ್ನಾಯಿ ಅದು ನಿನಗೆ ಗೊತ್ತಿಜ್ಜಿ ಲೆಕ್ಕಾಚಾರ ಎರುಕೋಲ ಅಂದ ಆಪುಂಡು ಗೊತ್ತ ನಿನಗೆ ಕಂಡೋಡೆ ಕೋಲ ಆಪುಣ ಕಂಡೋಡು ಕೋಲ ಆಪುಣ ಕ್ರಮ ಕ್ರಮ ಉಂಡು ಆ ಕಂಡೋಗು ಬಾರೆ ಮಾರಿನ ಕ್ರಮ ಉಂಡು ಬಾರೆ ಮಾರಿಂದ ಆ ಕಂಡೋನಲ್ಲಿ ಪೇರು ಅಂದ ಅಂತ ಪೂಕರೆಲ್ಲ ಪಾಡುವರು ಕಂಬಳ ಆಪುಣ ದುಂಬು ಅಂದಯ್ಯ ಅಂಚಿನ ಮಾತ ಈದಲ ಉಂಡು ಮಲ್ತದ ಈ ಬೆನ್ನಿ ಬೇಸಾಯ ಆತನ ತೀಯನು ಉಂತಾರೆ ಏರಿಯ ಅಕಲು ಪುರ ಬೊಕ್ಕಡ ಬೆಳಂದ ಪುರ ದಾಯ ಬಂದ್ಕೊಡು ನನ್ನ ಪ್ರಶ್ನೆ ಆತೇಗೆ ನಂದತ್ತು ಒಟ್ಟು ಮಾತೆರ ದೋಗು ಸಲಾಮು ನಿಕ್ಕು ಮಾಡೋಡು ಒಂದು ನಿನ್ನ ರಚನೆ ಬಲಿನ ಆಳ್ವಿಕೆ ಬಲಿಯೇ ಮಲ್ಲ ಜನ ಏ ಮಲ್ಲ ಜನ ಅವಡು ನಿನ್ನ ಮನಸ್ಸು ನೆನಪನು ಅಂದಯ್ಯ ಈತನ ಮಾತ ಉಂತಾದನೆ ಅತ್ತಂದೆ ಈ ಮನ್ಪುನ ಇಂಚಿನ ಈ ಬೂಡುಡು ಅಂತೊಂದು ಆ ಪುಗೆ ಬಾಡೊಂದು ಪೋತಾಯಿ ನಿಕಿತ ಪುಗೆ ತುಯರಾ ಪುಜತ ಕೇಳಣ್ಣ ಇದು ಪುಗೆ ಎತ್ತದ ಸ್ವಲ್ಪ ತೋರ್ಮ ಪುಗೆ ಕೆತ್ತದ ನನ್ನ ಸುದ್ದಿಗೆ ಎತ್ತಡಿಯ ತೀರು ಆತು ಕೇಂಡ ಈ ಸ್ವಲ್ಪ ತೋರ್ಮ ಪುಗೆ ಬಾರ್ದ ಅಂದಾಂಡ ನಿಮ್ಮ ನಿನ್ನ ಇತ್ತದ ಹೋಮದ ಕುಂಡ ಪೂರಾ ಮಾತಲ ಪೊತ್ರುವ ಇವಕ್ಕ ಈ ಸುರೂರ್ದೆ ಪುಗೆ ಬಾಡೋಡ ಸ್ವಲ್ಪ ತೋರ್ಮರ್ದು ಸುರು ಅನ್ಪೋಣ ಸ್ವಲ್ಪ ತೋರ್ಮ ಅವು ಆದು ಬೋತಿ ನಾವು ಇತ್ತದ ಪುಗೆ ಆ ಒಂದು ಉಪ್ಪು ಅವತ್ತು ಆ ಪುಗೆ ಪೂರಾ ಭಸ್ಮ ಅಂತ ಬಿಡ್ತಾಯ್ತ ಅವು ಭಸ್ಮ ಆಂಡಲ ಮಂತಿ ಫಲ ಒರಿದುಂಡತ ಅಂಚಾದ ಅವು ಒಡೆರ ಬೋಪುಜಿ ಸ್ವಲ್ಪ ತೋರ್ಮದ ಫಲ ಎಂಕುಂಡು ಪುಗೆ ಬಾಡ್ನೇನೆ ಅಂದಾಜು ಇತ್ತನ ಅಡೇಗೆ ಉಂಡು ಫಲ ಇತ್ತನ ತೂಕ ಈ ತುಯರ ಬತ್ತಿನ ಲೆಕ್ಕಾಚಾರ ನಿನ್ನ ಅಂಚಾತ ಅಂಚಾದ ಅಂಚಾದ ಪುನಃ ನಿನ್ನ ಪೂರಾ ನಿಕ್ ಗೊತ್ತಾವಡು ಅಂದಾಂಡ ಕಲಿಕಾಲ ಬತ್ತು ಪೊಕ್ಕುದನ್ನು ನಿನ್ನ ಊರಿಗೊಂದು ಗೊತ್ತಾವಡು ಸರಿಯಾದ ತುಯ್ಯದ ಕೆಲವು ನೀರಿಗೆ ಕಾಸು ಕೊರದು ಪರಡು ಗೊತ್ತಾಂಡ ಸಾದಿರಿ ಪೋನಗ ಕಾಸು ಕೊರದು ಪೋಡು ಇತ್ತ ಮೋನ ಮುಚ್ಚಿದ ಬೋಪಳ ಮಂತಿನ ಅವನಿಗೆ ಗೊತ್ತಾರೆ ಗೇನದ ಬೊಲ್ಪು ನಿಕ್ಕ ಮಂಡ ತರಕ ಪೂಜಿ ನಿನ್ನ ಗುಣಾಂಚಿನ ಪುಟ್ಟನ ವಂಶದ ಆಧಾರ ನಿಕ್ಕ ಪೂಜಿ ಅಪ್ಪಗ ನಿನ್ನ ಊರ್ದಕ್ಕಳು ಪೂರ ಇಂಚನೆ ತೋಜೋಡು ಮೋನ ಮುಚ್ಚಿದ ಬೋಪುಳ ಅದು ದಿಗಿಲು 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 ಇಜ್ಜಂದೆ ಗೊತ್ತಾ ನಿಕ್ ಆ ದುಮ್ಮುದ ಏರಾಂಡ ಬಂಡೇರ ದಿಗಿಲು ಇಜ್ಜಂದೆ ಅಪ್ಪಾಯಿ ಇಂಚೋನು ಓ ಇಂಚೋನು ಈ ಇಂಚ ಈ ನಮ್ನಿಗೆ ಬೋಪ ಐಕ್ ಬಾಡೋದು ಮೋನೆ ಮೂಂಕು ಮುಸುಂಡ್ರಲ್ಲ ಮುಚ್ಚಾರ ಮಂಗ ಮುಸುಂಡ್ಲ ಕಮಲ್ತಲೇ ಆನೆ ಗೊತ್ತಾಯ್ತಾ ಈ ಇಂಚಿನ ಪೊಸಾಕ್ರಮ ಒಟ್ಟು ಬದುಕಿರ ತೂಂದುಲ್ಲ ರತನಿಕಲು ಪರಾಕ್ರಮವನ್ನು ಹೊಡೆದು ಅಂಚಾದ ಪುನಃ ಪಣಂದುಲ್ಲೇ ಓ ಬಲಿ ನೀನು ನನಲ ಬುಡುಪುಜಿ ನನಲ ಬುಡಿ ದಾನೆ ಮಲ್ಪಾಯ ನಾನು ಈತ ಈತ ಪೂರವು ಪಾತೆರ್ನಾಯೇ ಈ ಮಂತಿನ ಪೂರ ಎನ್ನ ಪಿರೌಡತ ಈ ಎನ್ನ ಎದುರುಡು ಮಂತಂದಾಂಡ ನಿನ್ನನ್ನು ಬುಡ್ತು ಎಂದಿದ್ದಾನೆ ಎನ್ನ ಎದುರುಡು ನಿನ್ನ ದಾದಾಂಡ ಈ ಮಂದು ತೂಂದಾಂಡ ಏಪನೆ ನಿನ್ನನ್ನು ಕಟ್ಟಬಾರ್ದು ಅಂದ ಮಂತಿನ ಏರು ಎಂಕ್ ಗೊತ್ತಾ ಬಂದಾಗ ಹನ್ನೆರಡು ಕೇಳೋದಾಂಡು ಕೇಂದಾನಾಗ ಈಂದು ತೆರಿದಾಗ ನಿನ್ನನ್ನು ಎದುರುಡು ಅಂತಾದೆ ಎದುರುಂತಾದ ನಾನು ಈತು ಪೂರ ಪ್ರಶ್ನೆ ಮಾಡುವಾತ ತಾಕತ್ತು ಈ ಬಲಿ ಕುಂಡುಂದಾಂಡ ನಾನೇ ನಾನು ಉಂಟಾರ ತೀರಂದು ಎಂದೇನ ಬಿರ್ಸಾದಿಗೆ ಏಪಲ ಉಂಡಿಯ ಬಲ ತೂಲ ಬಾರಿ ಬಾರಿ ಬಾತಿಗೆ ಕಟ್ಟಿದಾರ್ದ ಇತ್ತದಾದ ಮನ್ಪೋಯ ಕಟ್ಟುವುದನ್ನ ಗೋಣೆ ನಾವು ಗೋಣೆ ಅವಡು ಬೋರಿ ಅವಡು ಯಾಕಡೆ ಬಂಡತ ಎರುಕೋಲ ನಿನ್ನನ್ನೇ ಕಟ್ಟಿದಾರ್ದು ಎರುಕೋಲ ಮನ್ಪಾವೆ ನಿನ್ನಡನೆ ಮನ್ಪಾವೆ ಏರು ನಿನ್ನದ್ನೆ ಕೇಳು ನಕುಲು ಯಾಂಗ ತೂಪೆ ನಾನೇ ಎನ್ನ ಮುಲ್ತ ಓಮದ ಬುಗೆ ಮಿತ್ತ ಮುಟ್ಟಿ ಕೂಡ್ಲೆ ಅಕ್ಲಿಗೆ ಬೆಚ್ಚದ ಹಾಕುಡು ನಿನ್ನನ್ನು ಕಡ ಬಿಡ್ದಿಲ್ಲ ಹಾಕುಲು ಈ ಬೆಚ್ಚ ಬುಗೆಯನ್ನು ಮಾತ್ರ ಅತ್ತು ನಿನ್ನ ಬೆಚ್ಚ ಮನ್ಪಾವೆ ನಿಕ್ಕಲ ಬೆಚ್ಚ ಬುಗೆ ಪಾಡಾವೆ ಕೇಳು ನಕುಲು ನಿನ್ನ ಅಮ್ಮನ್ನು ಏತಿ ಜನ ಉಂಡು ಎಂಕುಲ ತೂವಡಾತನಿಯ ತೂವಡಾತನಿಯ ಖಾಲಿ ಕಟ್ಟು ಮಾಡಲು ಅತ್ತು ಈತಕ್ಕೆ ಬಿಡುವೆಂದೆಂದೇನ ಎಲ್ಲ ಪಿರೌಡಿಗೆಂತ ತೂಬಾರ್ದೆಲ್ಲ ಊರುನು ಬತ್ತಾಯರ ತೂಯನ ಎಲ್ಲ ಪಿರೌಡೆಂತ ಕಂಡು ಕಪಟ ಮಲ್ತದೆಲ್ಲ ಊರ್ದಕ್ಕಲು ಪೂರ ಬೊಬ್ಬ ಬಾಡುಲೆಕ ಮಲ್ತನ ಎಲ್ಲ ಪಿರೌಡೆಂತ ನಿನ್ನ ಊರು ಮೋನ ಮುಚ್ಚಲೆಕ ಎಲ್ಲ ಊರಿನ ಮೋನ ಮುಚ್ಚಲ ಮಲ್ಪರ ತೂಯನ ಅಂಚಾದ್ಯ ಅಂಚಿತ್ತಿನ ನಿನಲು ಜನಕುಲು ಏಪಲ ನೆಂಪೊರಿಯೋಡು ನಿಕ್ಕ ನಿನ್ನ ಜೀವಮಾನ ಪೂರ್ತಿ ಬಲಿನ ಸಹವಾಸನ ಬರ್ಚಿ ಬಂದನೆ ಬಿಟ್ಟ ಅವಡು ನಿನ್ನ ಒಂಜಿ ಬಳತಕಾರಿಗೆ ಬಂಗಾರದ ಸರಪಳಿ ಬಾರದು ಕುಬೇಕೆ ನೇಪಾದ ಕಾರ್ ಬತ್ತುನಿ ಬಂಗಾರದ ಸರಪಳಿಡು ಕುಬಾಲಿಗೆ ಇನ್ನು ನಿನ್ನ ಊರ್ದಕ್ಕೆ ತೆರೆಯೋಡು ಸರಪಳಿಡುಂಬಿ ತರತಿಟ್ಟು ಬಂತದ್ದು ಮೇಲೆ ಮುಂದೆ ನನಂಜಿ ಕಾರಿಗೆ ಕಾರ ತಾಗಿರದಲ್ಲಿ ದಾವೆ ಕಾರಿಗೆ ಕಾರ ತಾಗಿನ ಈ ದಾದಾಂಡಲ ಹತ್ರಾಣ ಮನ್ಪೋಯ ಈ ಪುಟುದಿನ ಹತ್ರಾಣಗೂ ನಾನಾಗ ಆ ಎಡತ್ತ ಕಾರಿಗೆ ಬೊಲ್ಲಿದ ಸರಪಳಿ ಬಾರ್ದು ನನಂಜಿ ಕೈಗೆ ಕಟ್ಟಬಾರ್ದು ನನ್ನ ನನ್ನ ಈ ಅಂಚಿಂಚಿ ಆಧಾರದಲ್ಲಿ ಪರ್ಣದ ಕೈ ಅಕ್ಕಲು ಬಾರಿಯಾಕನೆ ಆವರು ಅಂಡ ಪರ್ಣದ ಕೈ ಅಂತ ಅಂಚಿಂಚಿ ನೇಲೊಂದಿಗೆ ಈ ನೇಲರ ಬಲ್ಲಿ ದಾಯ ನೇಲರ ಬಲ್ಲಿ ಅವು ಬೊಕ್ಕ ಬಂದೆ ನಾ ನಿನ್ನ ಸೊಂಟಗೂ ಕರ್ಮದ ಸರಪಳಿ ಬಾರ್ದು ಉಯ್ತ ಕಂಡ ಬಾಕಿಲಿಗೆ ಕಂಡಿ ಬಾಕಿಲಿಗೆ ಕಟ್ಟದೆ ಅಂಡತ್ತ ನಿನ್ನ ಪಾದ ಊರುಡತ ಎಲ್ಲ ಊರುಡು ಅಧರ್ಮ ಆಪುಣಿ ನಿನ್ನ ನಿನ್ನ ಆ ಪಾದನೆ ಎಲ್ಲ ಊರುಗು ಊರಂಗಿಲೆಕ್ಕ ತರೆ ತಿರ್ತ ಕಂತ ಬಾರ್ದು ಅಟ್ಟಡು ಕಟ್ಟುಬಾಡಿಬೇಕ ನಾ ತಿರ್ತು ಮುಂಚಿದ ಪುಗೆ ಬಾರ್ದೆ ಪುಗೆ ತೀಯರ ಪೂಜತ ಪುಗೆತ ಬೆಚ್ಚ ತಾಂಗೆರ ಪೂಜತ ಈ ಮುಂಚಿದ ಪುಗೆಟು ಈ ರಾತ್ರ ಬಗೆಲು ಬುಳಿತ್ಕೊಡು ನಿನ್ನ ಅಮ್ಮಲ್ಲಿಗೆ ನಿನ್ನ ಬುರುಗು ಬಿಟ್ಟೋಡು ಅಕುಲು ಏತು ಜನ ಕೇಳಲು ಬರ್ಬೋದು ತೂಬೆ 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 ಕೈತನ್ನೆ ಕಣ್ಣಿಗೆ ಹುಟ್ಟು ಬಲಿ ಕೈತನ್ನೆ ಕಣ್ಣಿಗೆ ಹುಟ್ಟು ಆವಡಿಯ ತೂಕೆಯ ಇಡಗೆ ಬಡಿಪಿನ ಎನ್ನ ಪೊರುಳು ತುಯ್ಯರೆ ಎನ್ನ ಧರ್ಮನು ಹೊಲಿಪೆರೆ నేను ಕಡಪುಟ್ನಕುಲು ಅಕುಲು ಉಲ್ಲೇರತ ಕಲಿ ಎಲ್ಲ ಊರಿಗೂ ಕಾರು ದೀಪಲೇಕ ಮಲ್ತಿನ ಅಕ್ಲೇನು ಅಕ್ಕಲ ಊರುಡು ಕಾರು ದೀದು ಉಂಟಾರ ಬಿಡೋಲಿಯಾ ಬಿಡೋಲಿಯಾ ಎಲ್ಲ ಕಂಡ ಪೂರೈಕೆ ಅಂದ ಬಿಡೋಲಿಯಾ ಅಂದು ಉಡಿಯರ ಬಲ್ಲಿದು ಮಾತಾಡಲ ಬಂಡರತ ನನ್ನ ಬರ್ತದಾಯ ದಂಡು ಸಾರಿಗೆ ಆ ದೇವೇಂದ್ರಿ ಏನಿಲ್ಲ ಗಿಡಬುಗ ಗಿಡಬುಗ ಅವನು ಊರು ಮುರಿದು ಗಿಡ ಆನೆ ಕಟ್ಟುದು ಕುದುರೆ ಸಾಲುಡು ಕುದುರೆ ಕಟ್ಟುದು ತೆರ ಸಾಲನು ಉಂಟಾದು ಎನ್ನ ದಂಡ ದಳವಾಯಿ ನಕ್ಲನು ಪೂರ ಒಟ್ಟು ಸೇರಾದು ದಂಡು ಸಾರನು ಒಂದು ಅಪ್ಪಣೆ ಕೊಡ್ತೆ ಮಾತೆರೆಗಳ ಅವ್ವೇ ಆದುಂಡು ಎನ್ನ ಊರುನು ಐಟಲ ಎಂಕಲ್ನ ಬಲಿನ ಊರುನು ಬತ್ತಾರೆ ಬೈದಿನಂಚಿನ ಬಲಿನ ಊರುನು ಸುಡು ಸೂಕರಿ ಬಂದರೆ ಬೈದಿನಂಚಿನ ಕಲ್ಲನ್ನು ಕಟ್ಟುಬಾಡ್ನು ಮಾತ್ರ ಆತು ఆయన ಕಡಪುಟ್ನಕ್ಲೆಗಳ ಮಲ್ಲ ಬುದ್ಧಿ ಆವಡು ನನಮಿತ್ತಿನಕುಲು ಇಂಚಿತ್ತಿನ ಅಧರ್ಮನು ಏನೇಗಳ ಮಂದರೆ ಬಲ್ಲಿ ಬಂದದು ಅಕಲ ಊళ్ళకులు ಪದ್ಧತಿ ಒಂದಿಲಕ ದಂಡ ಸಾರಾದ ಪೋಯಿ ఆయన ಗಿಡಪುಗ ಬರ್ತಾರೆ ಓಲ್ಲೇರು ಓಲ್ಲೇರು ಮರೆ ಕುಸುಮದೆ ತಂಬು ಉಡಿಂಡಿಗೆ ನೀರು ನಿಲ್ತುಂಡಿಗೆ ಪೇರು ಪೆರ್ತುಂಡಿಗೆ ಕೆಸರು ಕೆರ್ತುಂಡಿಗೆ ಆವ ಕಾಲುಡು ಕರಿಮಿನ ಸಾಲಿಡು ಪೂವಿನ ಬಿತ್ತಿಂಡು ಮುತ್ತು ತಾಮರದ ಕಿದುಟು ಪಾಲಿ ಕುಲುಟು ಉಜ್ಜ ಉದಿಪನಾಯಿನೈ ಆದಿ ಎಸಲಿಡು ಮೂಜಿ ಕುಸುಮುಡು ಉಜ್ಜ ಉದಿಪನಾಯಿನ ಏರಿಂದು ಕೇಂಡ ಬಾಲಬೆರಮಾಚಾರಿ ವಾಮನಿ ಸೊಂಟುಡು ಯಮಕಾವಿರು ಒಕ್ಕುಡು ಯಮ ಪಣಿಕ್ಕಾವಿರು ಕೊಂದುದು ಉದಿಯ ಬೆಂದು ನಂಚಿತ್ತಿನ ಈ ಬಾಲಬೆರಮಾಚಾರಿ ವಾಮನೆ ಅಪ್ಪ ಬಂದಿಡು ಮಾತಾಜೋಕುಲ್ಲ ಉಜ್ಜ ಉದಿಪನಾಯಿಲೆಕ ಭೂಮಿದ ಬೊಲ್ಪು ತೂಯಿಲೆಕ ಬತ್ತನಾಯನ ಅಂದು ಕೇಂಡ ಅತ್ತು ಅಪಗಂಡ ವಾವೊಂಜಿ ಲೋಕೊಡಿತ್ತಿನ ನರಮಂದೆ ಭೂಮಿಗೆ ಬರ್ಪುನ ಆ ಒಂಜಿ ಪೊರ್ಲುಂದು ಪನ್ಪುನ ಉಂಡ ಐನು ಮೀರ್ದು ಬತ್ತನಂಚಿತ್ತಿನ ವ್ಯಕ್ತಿತ್ವ ಎನ್ನವು ಅಪಗಂಡ ಉಲಯಂಗಾನುಡ್ದು ಪಿದಯಂಗಾನುಗು ಬತ್ತನಂಚಿತ್ತಿನ ಕರ್ಲಮಾಸದ ಮುದ್ದೆ ಮಿತ್ತ ಸೂರ್ಯನಾರಾಯಣ ದೇಬೇರ್ನ ಬೆಪ್ಪು ಸೀಕೆಕ್ ಮುಲ್ಲು ಮುಟ್ಟೆ ಕಾಯಿ ಕಟ್ಟದು ಎಲುಕಲೆ ಬುಲೆದು ನರಮಾನ್ಯವರು ಆಪುಲೆಕ ಎನ್ನ ಬದುಕತ್ತು ಎನ್ನವಾಯಿನ ಜನ್ಮತ್ತು ಅಪಗ ಯಾನು ಏರು ಯಾನು ಉಲ್ತು ಬತ್ತನಾಯಿ ಪನ್ಪುನ ಪ್ರಜ್ಞೆ ಎಂಕಿತ್ತು ನೀಡಿದಾದು ಭೂಮಿಡಿತ್ತಿನ ಒರಿನ ಜೋಕುಲ್ಲೆಕ ಜನ್ಮದೆತ್ತಿನ ಯಾನ್ ಅತ್ತು ಪನ್ಪುನ ಅರ್ಥಂದು ಅಪಗಾಂಡ ಮಿತ್ತ ಮೇಗಿಲೋಕಡು ನಾಲ್ಕೈತ ನಾರಾಯಣ ದೇವರಾದು ಆ ಪೇರ ಕಡಲ್ಡು ಮರಿತ ದೇವರಾಯಿನಂಚಿತ್ತಿನ ಶೇಷನ ಮಿತ್ತ ಸಯನಾದಿತ್ತನಂಚಿತ್ತಿನ ಪೊರ್ತು ಕೇಂದ್ರದ ಬತ್ತನಂಚಿತ್ತಿನ ಬೊಬ್ಬೆ 33 ಕೋಟಿ ದೇವೇರ್ಕರ್ನಕಲು ದೇವೇಂದ್ರನ ಒಟ್ಟು ಸೇರಿಗೆಡು ಕೂಡುದು ಎಂಕಲವಾಯಿನಂಚಿತ್ತಿನ ಇಲ್ಲು ಬಿತ್ತಲು ಕಂಜಿ ಕೈ ಕಂಜಿ ನೇನು ಪೂರಾ ಬುಡಡಾದ ಬತ್ತುಂಡು ದೇವರೇ ಅಂದ ಪಂಡದು ಅರಿಯ ಮುರಿಯ ಆಕೊಂದು ನೋತೊಂದು ಬತ್ತೊಂದು ಎಂಕ್ಲೆಗೆ ರಕ್ಷಣೆ ಕೊರಡು ದೇವರೇ ಅಂದ ಪಂಡದು ಕೇನ್ನಂಚಿತ್ತಿನ ಪೊರ್ತುಡು ಎನ್ನವಾಯಿನ ಪಕ್ಕಿದ ಮಿತ್ತು ಕುಲ್ಲೊಂದು ಯಾನಕ್ಲೆಗೆ ದರ್ಶನ ಕೊರ್ನಾಯಿ ದಾನ ಬೆರ್ಮೆತ್ತಿಯ ದಾನ ನಿಕ್ಕ ಬತ್ತನಂಚಿತ್ತಿನ ದೋಷ ಉಲವುಲ ದೋಷನೆ ಉಲವುಲ ಕರ್ಮನೆಂದು ಅರಿಯ ಮುರಿಯ ಉಲ್ತೊಂದುಲ್ಲತ್ತ ದಾನ ನಿಕ್ಕ ಬತ್ತನ ಕಷ್ಟ ನಾಯಗೆ ಕೇನ್ನಂಚಿತ್ತಿನ ಪೊರ್ತುಡಾಯ ಪನ್ನ ಪಾತೆರದಾನೆ ಭೂಮಿ ಲೋಕಡು ಭೂಮಿಪುತ್ರ ಬಲಿ ಎಂದ್ರೆ ಭಾರಿ ಮಲ್ಲವಾಯಿನಂಚಿತ್ತಿನ ಸತ್ಯಧರ್ಮದ ಒಂಜಿ ಆಡಳಿತಗೆನು ಮನ್ಪುನಾಯಿ ಸ್ವರ್ಗದ ಮಿತ್ತದಿಟ್ಟಿದಿ ಅಂಚಾಯಿ ನೆಡ್ದಾದು ಆಯನ ರಾಜ್ಯಡು ಕಳು ಕಪಟ ಕಂಡು ಕಾದರ ನಡಪಡು ಪನ್ಪುನ ಉದ್ದೇಶೋಡು ಕಲ್ಜಿಗನು ಉಂಡು ಮಂತದಿ ಎಂಕುಲು ಕಡಪುಡಿ ಅನ್ನಾಂಡ ಈ ಪೊರ್ತುಡು ಕುತ್ತಟ್ಟುಡಾಯನ ಕಟ್ಟದು ಪಾಡದಿ ಆತ ಮಾತ್ರ ಇನಿಕಾಲುಗಾನಗ ಮೇಗಿಲೋಕಗು ಬತ್ತದು ಎಂಕ್ಲೇನು ದಿಕ್ಕುದೇ ಸಜ್ಜಂದ ಲೆಕ್ಕ ಮಲ್ತ ಪಾಡದೆ ಉಂತರ ನೆಲಕಲದಾಂತನ ಎಂಕ್ಲೆಗೆ ನೆಲದೆಪ್ಪಾದು ಕೊರಡು ಪನ್ಪುನಂಚಿನ ಪಾತೆರುನಾಯ ಪನ್ನಗ ಓಡಿಯೊಡ್ಚಿ ನಿಕ್ಲೆಗೆ ಬತ್ತನಂಚಿನ ಬಂಗೋನ ಯಾನ ದೂರ ಮಲ್ಪ ಎಂದು ಪಂಡದು ಅಕ್ಲೆಗೆ ಅಭಯದ ಪಾತೆರುನು ಪನ್ನಾಯಿ ಅಂಚಾದ ಇನಿ ಈ ರೂಪಡಿಯಾನ ಜನ್ಮದೆತ್ತನಾಯಿ ಅಪಗ ಅದಿತಿ ಕಶ್ಯಪರಿಗೆ ಮಗೆಯಾದ ಪುಟ್ಟುನಂಚಿತ್ತನ ಯಾನ ಇನಿಕಾಲುಗಾನಗ ಒಂಜು ದಿನೊಟ್ಟು ಒಂಜು ವರ್ಷದ ಬಾಲ್ಯದ ಒಡ್ಡಾರ ಉನ್ನಾಯಿ 14 ದಿನೊಟ್ಟು 14 ವರ್ಷದ ಬಾಲ್ಯದ ಒಡ್ಡಾರ ಉನ್ನಾಯಿ ಉಪನಯನ ಸಂಸ್ಕಾರಣ ಎಂಕ ಕೊರ್ನಂಚಿತ್ತನ ಎನ್ನಮ್ಮೆರಿ ಬೊಕ್ಕ ಎನ್ನ ಅಪ್ಪೆ ಅಕಲ್ನ ಮೋವ ಕೊಂಡಾಟದ ಜಕ್ಕೆಲ್ಡು ಏನನ ಕೊಲ್ಲಾದು ಪನ್ನಂಚಿತ್ತನ ಪಾತೆರ ತಿಲಟಿತ್ತಿನ ಎಣ್ಣೆ ಮಗೈ ಅಲಟಿತ್ತಿನಂಚಿತ್ತನ ಬೊಳ್ಳೈ ಮಗೈ ಈ ಭೂಮಿಗೆ ದಾಯ ಬತ್ತ ಅಂದು ಪನ್ಪುನಂಚಿತ್ತನ ಉದ್ದೇಶ ನಿಕ್ಕು ಗೊತ್ತುಂಡು ನಿನ್ನ ನಿಜರಂಗ ಬೆನಡಾಯಿನಂಚಿತ್ತನ ಪೊರ್ತು ಬೈದುಂಡು ಕಡೆಸವಡ ಅಪಗಾಂಡ ಕಾಲ್ಯ ಕರಿಪೊಡುಂದಾಂಡ ಏಲ್ಯ ಕಡೆಸೇರ ಬಲ್ಲಿ ನಿನ್ನವಾಯಿನಂಚಿತ್ತನ ಉದ್ದೇಶದಾನ ಉಂಡ ಅವನು ದಯವಂತದಿ ಪೋಡು ಐನು ಸಾಧನೆ ಮಲ್ಪೊಡು ಪನ್ಪುನಂಚಿತ್ತನ ಪಾತರುನು ಪನ್ನಂಚಿತ್ತನ ಪೊರ್ತುಡು ಅಕಲ್ನ ಪುಣ್ಯಪಾದವು ಪುಡ್ಯ ಪಾಡದು ಆ ಒಂದು ಪಂಡದು ಯಾನ ಪಿದಾಡ್ನಾಯಿ ನೇರನ ಕಾಂಡೆ ಲಕ್ಕೊಂಡೆ ಶುದ್ಧಗೊಂದು ಜಲಕ ಶುದ್ಧ ಆವೊಂಡೆ ಪೊರ್ಲುದ ಐತ ಬಲ್ಮನ ಮಲ್ಪೊಡುಂದು ಕೇಂಡ ಮಲ್ಲ ಶೃಂಗಾರದ ಐತ ಬಲ್ಮನ ಎಂಕಿಜ್ಜಿ ಒಂಜಿ ಒರ್ಬಡಿನ ತುತ್ತೊಂದೆ ಆತ ಮಾತ್ರ ಕೈಟೊಂಜಿ ಬೆದುರುದ ಕೋಲುನು ಪತ್ತೊಂದೆ ನೆಸರದೇವರಿಗೆ ದೊಂಬು ನೆಸರದೇವರನ್ನ ದೊಂಬು ಬರ್ಪುಂಡು ಪನ್ಪುನ ಉದ್ದೇಶೋಡು ಇನಿಕಾಲುಗಾನಗ ಒಂಜಿ ಪನೆಮರತ ತತ್ರನು ಕೈಟ ಪತ್ತೊಂದೆ ಎನ್ನ ಬಲಕೈಟುಂಡು ಬಂಗಾರಿನ್ನ ಸಿರಿಗಿಂಡೆ ಎನ್ನ ಎಡಗೈಟುಂಡು ಬುಳಿಯನ್ನ ತುಳಚಿದ ಕಟ್ಟ ಎನ್ನ ವಾಯಿನಂಚಿತ್ತನ ಬಲಭುಜಟು ಇನಿ ನೇಲೊಂದುಂಡು ಬಂಗಾರಿನ್ನ ಸಂಕಮಾಲೆ ಎನ್ನ ವಾಯಿನ ಎಡಭುಜಟು ನೇಲೊಂದುಂಡು ಬುಳಿಯನ್ನ ಸಂಕಮಾಲೆ ಆತ ಮಾತ್ರ ಎನ್ನ ಬಲ ಭುಜಟುಂಡು ಇನಿ ಕಾಲುಗಾನಗ ಬಂಗಾರಿನ್ನ ಜನಿವಾರ ಎಡಪುಗೆಲ್ಡುಂಡು ಬುಳಿಯನ್ನ ಜನಿಯಾರ ಈ ಬಗೆತ ಐತಬಲ್ಮನಾವನ್ನಂಚಿತ್ತನ ಯಾನ ಸಾದಿಗೆ ಸಕುನ ಬಾಡ್ದು ಯಾನ ಪಿದಡ್ನಂಚಿತ್ತನ ಉದ್ದೇಶ ಸಾರ್ಥಕ ಆవుడు ಪನ್ಪುನ ಉದ್ದೇಶುಡು ಪಿದಡ್ದು ಉಂಟುನಾಯಿ ಅಜ್ಜದ ಮಿತ್ತು ಅಜ್ಜದೀತೆ ಎನ್ನ ದಿಟ್ಟಿವಾಡೆ ಎಂದು ಕೇಂದ್ರ ಬಲಿನಡೆಗತ್ತ ಸತ್ಯಳು ಇತಿಡು ಮೇಲಾಯಿ ಬಲಿಯಂತೆಯೇ ಮೇಲಾಯಿ ಬಲಿಯಂತೆಯೇ ನರಮಾನ್ಯರ್ನ ವ್ಯವಹಾರ ಇಂಚಾಂದಕ್ಕಿಂಡ ಅವು ಮೋನೆ ತೂದು ವ್ಯವಹಾರ ಆಂಡ ದೇವರ್ನ ವ್ಯವಹಾರ ಪಲ ಮನುಷ್ಯರ್ ಲೆಕ್ಕ ಮೋನೆ ತೂದು ನಡಪುನವತ್ತು ಆಯ ಎಡ್ಡೆಂತನಾಯನ ಎಂಕದನೆಲ್ಲ ಲಾಭ ಒಂದು ಪಂಡದಾಂಡ ಪೊರ್ಲುಡು ಬಾತಿರ್ನು ಪೆರಜನಜ್ಜಂದನಾಯಡ ತಿಳಿಪೇರ್ಲಜ್ಜಿ ಇಂದು ವ್ಯವಹಾರ ದೇವರ್ನತ್ತು ದೇವರ್ನ ವ್ಯವಹಾರ ಇಂಚಾಂದಕ್ಕಿಂಡ ಉಡಲ್ಡೆಂಚ ಸುದ್ದ ಉಲ್ಲೇಂದು ಪನ್ಪುನ ತೂದು ನಡಪುನ ವ್ಯವಹಾರ ಆ ಕಾರಣದಾದ ಇನಿ ಬಲಿಯೇಂದ್ರನ ಒಂಜಿ ಓಮನಯಮ ನಡಪುನಂಚಿತ್ತನ ಜಾಗೆಗೆ ಯಾನ ಪೋನಗ ಎನ್ನವಾಯಿನಂಚ ಸಂಕಲ್ಪವು ಬಲಿದಾಲ ಹಾಳುನರಮಾನಿಂದ ಯಾನಗಿರಿಪುನ ಎತ್ತು ದಾಯೆಂದು ಪಂಡ ದೇವೇರ್ಕೆರ್ನಕಲು ಕಿಚ್ಚು ಮಚ್ಚರುಡು ಇನಿ ಕಲ್ಜಿಗನು ಉಂಡು ಮಂತದ ಕಡಪುಡ್ನಿ ಆಯದಾಲ ದೇವಲೋಕకు ಉದ್ದೇಶಪೂರ್ವಕವಾದ ಪೋಯಿನ ಎತ್ತು ಅಪಗಾಂಡ ಇನಿ ಎಂಕುಲು ಮಲ್ತನ ವ್ಯವಸ್ಥೆ ದೇವಲೋಕಡು ದೇವೇಂದ್ರಗೆ ನೆಲಕಲೆಜ್ಜಿಂದ ಅಗತ್ಯವಾದ ಒದಗಾದು ಕೊರ್ಪಡಾಯಿನಂಚಿತ್ತನ ಅಗತ್ಯ ಇಂಕುಂಡು ಅಂಚಂದು ಬಲಿನ ತರ್ಪುನವೇ ಎನ್ನ ಉದ್ದೇಶತ್ತು ಅಪಗ ಪಿತಡ್ನ ಕಜ್ಜೆಂಚಿನ ಒಂದು ಕೇಂಡ ಅಂಚಿ ಉಚ್ಚು ಸೈಯರ್ಲವಲ್ಲಿ ಇಂಚಿ ಕೋಲು ಪೊಲಿಯರ್ಲವಲ್ಲಿ ಆ ಒಂಜಿ ಉದ್ದೇಶದಾದು ಸತ್ಯಡು ನೀತಿಡು ಮೇಲಾಯಿನಂಚಿತ್ತನ ಬಲಿಯೇಂದ್ರನು ಸತ್ವ ಪರೀಕ್ಷೆ ಮಂತದು ಆಯನವಾಯನ ಜಾಗಡಾಗಿ ಒಂಜಿ ನೆಲಕಲನು ಕೊರತು ಕುಲ್ಲಾವುಡು ಸ್ವರ್ಗದ ಪಟ್ಟನು ದೇವೇಂದ್ರಗ ಕೊರಡು ಈ ಉದ್ದೇಶದಾದು ಇನಿಯಾನ ಪಿದಡ್ನೈ ಕಡೆಸವನವು ಸಮತ್ ನಡತೆಯು ಒಂದು ಬೈದೆ ನಾಮಂದ ಸುದಸಾಲದು ಈ ಪೊಯ್ಯದ ಸಾದಿಡು ನಡತೊಂದು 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 ದುಂಬು ದುಂಬು ಬನ್ನಗ ಓಲು ನಡತೊಂದೊಂದು ಅಂಚಿತ್ತನ ಓಮನೇಮದ ಕಜ್ಜಾನು ತೂನಗ ತೋಜೊಂದುಂಡತ್ತ ಬಾನದಾತು ಎತ್ತರಗು ತತ್ರದಾತು ಅಗೆಲುಗು ಇನಿಕಾಲುಗಾನಗ ಓಮದ ಪುಗೆಲಕ್ಕುಡು ಓಮಸಾಲಿಡುದು ಪೋವಂದುಲ್ಲರು ಬೆರಣ ಮಂದ ಸಾರ ಸಂಕೆಡು ಸಾಲು ಕಟ್ಟಡುಂತಿರು ಪಿಜಿನುದಾರದ ಲೆಕ್ಕ ಕೊರೊಂದುಲ್ಲರಿಗೆ ಬೋಡು ಬೋಡಿತ್ತಿನಾತು ಮಾತದಿಗಿಡು ಕತ್ತಿಗೆ ಕಟದೀದು ಕೊರ್ಪುನ ಕ್ರಮಜ್ಜಿ ಕೇನೇನು ಕೊರೊಂದುಲ್ಲೆಗೆ ಅಂಚಿತ್ತನ ದಾನ ಧರ್ಮಡು ಮಿಗಿಲಾಯನಂಚಿತ್ತನ ಬಲಿನ ಈ ಒಂಜಿ ಓಮಸಾಲೆಗೆ ಯಾನ ಪೊಗ್ಗೊಡುಂದಾಂಡ ಓಲುಂತೋಡು ಓ ತೋಜೊಂದುಂಡು ಬೆರಣ ಮಂದೆಗೆ ಒಂಜಿ ಬೇತೇನೇ ಸರತಿದ ಸಾಲು ಅಂತದೇರು ಆ ಬೆರಣ ಮಂದೆಡೆ ಯಾನ ಉಂತೋಡು ಉಂಟುದೆ ಬತ್ತು ಬತ್ತದು ಸಾಮಂದ ಬಾಲಿಕೆನ ಕಡತೆ ನನಯನ ಪೊಗ್ಗೊಡಾಯಿನೇ ವಾಮಂದ ಕೊಟ್ಟಿಯಾಗಿ ಸಾಮಂದ ಬಾಲಿಕೆನ ಕಡತದು ವಾಮಂದ ಕೊಟ್ಟಿಯಾಗಿ ಪೊಗ್ಗೊಡುಂದಾಂಡ ಎಂಚ ಪೊಗ್ಗೊಡು ಎನ್ನ ಬಲಕಾರನ್ನು ದುಂಬುದೇರು ತುಕ ಪೊಗ್ಗುವೆ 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 ಕೊಡಲು ದೇವೇರ ಬಗೆಲು ತುದವರಿಟು ಮಲ್ಲ ಓಮ ಕಜ್ಜಾಯ ಮಂತಂದು ಓಮದ ಮನೆಟು ಕುಳ್ಳುದಿನಾಯೇ ಯಾನು ಜನಕುಲು ಪೂರ ಓಮದಂಚಿ ತುವೊಂದು ಮಂತ್ರರು ಕೇಳೊಂದಿತ್ತಿರಕನೆ ಓರನ್ನೆ ಮಂತ್ರಲು ಪೂರ ಉಂತು ಶಬ್ದ ಕೇಳೊಂದಿಚ್ಚಿ ಒನ್ನೆ ಹೊರತರನೆ ಈ ಓಮದ ಕೊಟ್ಟಿಯ ಬೊಲ್ಪಾಯಿ ಲೆಕ್ಕ ಜನಕುಲು ಪೂರ ತರದಿರ್ಗಾದು ಬಾಕಿಲ್ದಂಚಿ ತೂಯಿ ಲೆಕ್ಕ ಆನಗ ಎಲ್ಲ ತರಲ ಹೊರ ಅಂಚಿ ತಿರುಗದು ತೂನಗ ಹೊರತರಲು ಬೇಕಿದ ಬೆರನೆ ಮಾಡಿ ಏನೇನು ಗೊತ್ತಾವಚ್ಚಿ ಆ ಪಗಲು ದೇವರ್ನ ಒರು ಆತಂಜಿ ಬೊಲ್ಪು ಆ ಬೆರನ ಮಾಲಿನ ಮೋಲದ ತೋಜೊಂದು ಖಾಲಿ ಪಗಲ್ ದೇವರ್ನ ಮೋನೆ ಮಾತ್ರ ಅತ್ತು ನವಿಂದು ಮರ್ಗಿಲ್ಡು ತೂಲದ ಕಡಲು ದೇವೇರು ಕಡಲು ಎಂಚ ರಾತ್ರಿದ ಪೊರ್ತುಡು ಪಳಪಳ ಪೊಳೆಪುಡ ಅಂಚಿತ್ತಿನ ಕಡಲು ದೇವೇರು ಆ ಚಂದ್ರ ದೇವೇರೆ ಸಾಕ್ಷಾತ್ ಕಡಲನ್ನು ಪಳಪಳ ಪಳಪುಳಕಮಂತೆರ ಅರ್ಣ ದೇಕಿಯನ ಅರ್ಣ ಬೊಲ್ದುದ ತಿಂಗೊಳ್ಡು ಆ ಒಂಜಿ ತಿಳಿ ಬೊಲ್ಪು ಆತೊಂಜಿ ಪೊರ್ಲುಗೆ ಆತು ಪೊರ್ಲುದ ಪಂಪುನನಿಗೆ ಅಂದ ಮೂಡಾಯಿಡು ವೈಕುಂಠ ದೇವರು ನಾಲ್ಕೈತ ನಾರಾಯಣ ದೇವರು ಸಾರಜಿಡೆತ ಮಿತ್ತು ಜೈದೇರು ಆರೇ ಬಾಕಿಲ್ಟೆತ್ತದು ಜತನು ಬತ್ತೆರ ಪದಮಾತ ಆಲೋಚನೆ ಲಾಭಂದುಂಡು ಜನಕುಲ ಗೇನ ವೈಪುಲಂಚಿನ ಬೆರಳಲು పంపినంచిన మంత్రులు పూర వరన్నే ముంతావునంచిన శక్తిలు ಇತ್ತಿನಂಚಿನ ಈ ಬೆರಳಮಾಡು ಈ ರೀತಿ ಉಳಯಿ ಬಣ್ಣಗ ಮಾತೆರ್ಲ ಅರೆನು ತೂಂದಿತ್ತಿರುಂದಾಂಡ ಯಾನು ಖಾಲಿ ತೂಯಿನಿ ಮಾತ್ರ ಕುಳಿಗಿನ ಮನರ್ದು ವರನ್ನ ಬಿಡಿಕಲಾಕಿದೆ ಬಾಯಲಕ್ಕೆ ಅಂದಾಜಾಯಿಜಿ ಅರನು ಎದುಕೊಲಡು ಅರ್ರ ಪಾದ ಪೊಡ್ಯೋಡು ಅರೆನು ಕೈ ತಳ್ಳಿತದ ಆದರ್ತೋಡು ಪಂಡದು ಯಾನ ಲಕ್ಕುದುಂತಿಲಕನೆ ಎಲ್ಲ ಬಡದಿ ಬಿಂಧ್ಯಾವಳಿಲ ಲಕ್ಕುದುಂತದಲ್ಲ ಅರೆನು ಎದುಕೊಲುವೆಗೆ ಅರೆನು ಎದುಕೊಲುವೆಗೆ ಬಿನ್ನೆರದೇ ಏನು ಭಕ್ತಿ ಒತ್ತ ಬಲ್ಲೆ ದಾನೆ ಬಲಿ ಇರಲು ಕೈತಲ್ಲು ಲೆತ್ತದೆ ಅದೇ ಖಾಲಿ ಲೆಪ್ಪುನೆ ಮಾತ್ರ ಬೆರಳ ಸಾಲ ಒಂದು ಮುಕ್ಕಲಿಗೆನು ಕೊಡ್ತೆ ಮೂಜಿಕಾರದ ಮುಂಡು ಮುಕ್ಕಳಿಗೆ ಇದು ಬ್ರಹ್ಮಸ್ಥಾನದ ಮನೆ ಬ್ರಹ್ಮಸ್ಥಾನದ ಮನೆ ಐಟ್ ಯಾನು ಕುಲ್ಲೋಡ ಅವು ಈತು ಬರ್ತು ಬಹುಶಃ ಖಾಲಿಯಾದಿತ್ತೀನಿ ನೀರು ಬರ್ಪರಂದೇ ತೆರಿಬೋತ ಅಲ್ಲ ಈತು ಮಾತ ಹಿರಿಯಾಕಲು ಪುನಗ ಈತೆಯಲ್ಲಿ ಒಂಜಿ ಪೂ ಮಾಣಿನಿ ಈ ಒಂಜಿ ಕಿನ್ನಿ ಮಾಣಿನಿ ಈ ಐಟು ಕುಲ್ಯರ ಪಣ್ಪತ್ತ ಮಾತೆಲ್ಲ ಇಲ್ಲಿ ಬುರ್ದು ಕುಲ್ಲುದೆ ದಾಯಿಗಿಂದ ಇತ್ತ ಆಲೋಚನೆ ಅಂಡ್ ಏರೋ ಐಟು ಕುಲ್ಲು ಲಂಚಿನನೇ ಈ ವ್ಯಕ್ತಿ ಯೋಗ್ಯತೆ ಇತ್ತಿನ ಬರ್ಪೇಂದ ಕುಲ್ಲು ದುಂಬೆ ತೆರಿದಿರೋದಲ್ಲ ಅಷ್ಟು ಐಕ್ ಬೋಡಾದೆ ಅವು ಬೆರಳ ಸ್ಥಾನ ಖಾಲಿ ಇತ್ತನದಲ್ಲ ಈತು ಜನ ವಿದ್ಯಾಧರರು ಪುನಗ ಎನಲೆಕಂತನಾಗಿ ತಿಕ್ಕಂಡತ್ತವು ನಾದ ಮನ್ಪುನಿ ಯೋಗ್ಯತೆ ಉಪ್ಪುನಿ ಪನ್ಪುನವು ಅವು ಒರಿಯಾಗೆ ತೂಲ ನಮ್ಮ ನಂಬಿಂಚಿನ ದೇವರರಿಯುಳ್ಳಗೆ ಸದಾಶಿವ ದೇವರು ಎಂದು ಅಂಚಿತ್ತಿನ ದೇವರರಿ ಬರುವರು ಎಂದು ಮಾತೆಲ್ಲ ಕಾತುದಿತ್ತೆರದಲ್ಲ ಅರೆಗೆನ್ನ ಸೊಲ್ಮೆ ದೇವರನ್ನ ಒರುಟ್ಟ ಈರು ಭಕ್ತರು ಎಂಕಲ್ಲ ನಂಬಲಿಕೆ ಸರಿಯಪ್ಪ ಆ ದೇವರನ್ನ ಒರುಟ್ಟ ಈರು ಭಕ್ತರು ನಾಗ ಇವಾಗ ಮಲ್ಲ ಮುಕ್ಕಳಿಗೆ ಬೆರಳ ಸಾಲನು ಕೊಡದುಕೊಳ್ಳಾದೆ ಚಾಮರನು ಪೀಸಾದೆ ಸರಿ 14 ಬಗೆತ ಪಣ್ಣಗ ಪಂಪೆರು ಷೋಡಶೋಪಚಾರ ಅಂದ್ರೆ ಮಲ್ಲ ಭಾಷೆ ಎಂಕಲ ಎಲ್ಲೇ ಭಾಷೆ ಎನ್ನ ನಾಮಂದ ತುದೆ ಬರೀತಿ ಎಂಕೇತ ತೀರುಡು ಆತ ರೀತಿ ಅರ್ತಿ ಬಿಡ್ತಿಡು ಭಕ್ತಿ ಮಲ್ತದೆ ಇರಡು ಪೂಜೆ ಮಲ್ತದೆ ಸರಿ ಎಲ್ಲ ಈ ಒಂದು ಹೋಮದ ಕಚ್ಚಾಯ ನನ್ನ ದಾನ ಇತ್ತದಾನ ಪೂರ್ಣ ಆಪುಡು ಅವು ಪರಿಪೂರ್ಣ ಆಪುಡು ಅವು ಸರಿ ಆಪುಡು ಬಂತಿನ ಎಟ್ಟಿ ಎಲ್ಯಗಳಿಗೆ ತೂಲಿ ಅಂಚಿತಿನ ಎಡ್ಡ ಎಲ್ಲಿಯ ಗಲಿಗೆಡೆ ಈ ಪೈದರಿಂದ ಸಾಕ್ಷಾತ್ ಓಮದೇವರೇ ಈ ಆದ ಭಕ್ತರು ಬಂತದಂಚಿನ ಮಲ್ಲ ನಂಬಿಕೆ ಇಂಕು ಸರಿ ಐಕ್ ಬೇಡಾದೀರನ ಆತ ಭಕ್ತಿ ಬಿರ್ತಿಡು ಆ ಪರ್ಲ ಬೇಕಿಡು ಉಪ್ಪುನಂಚಿನ ಇರೇನು ಆತ ಭಕ್ತಿ ಮಾಡ್ತದು ಸುಗೀತದೆ ಕೈಟೊಂಜಿ ತತ್ರ ಒಂಜಿ ಕೈಟು ಬಳತ ಕೈಟು ಬಂಗಾರದ ಗಿಂಡ ಎಲ್ಲಿಯ ಮೂರ್ತಿ ಆನಲ ಮಲ್ಲ ದೇಕಿ ಮೂನು ಏಡಲ ಇಜ್ಜಂದಿನಂಚಿನ ಒಂಜಿ ಅಪರೂಪದ ದೇಕಿ ಸರಿ ಎಲ್ಲ ಊರುಡೇ ಯಾನು ಪೊಸತ್ತಾದ ತೂಪುನಂಚಿನ ಒಂಜಿ ನರಮಾನಿ ಎಲ್ಲ ಓಮ ಕಜ್ಜಾಯದ ಕೊಟ್ಟೆಗೂ ಬತ್ತದೀನಿ ಎಲ್ಲ ಕೈತನೆ ಬೈದರು ಅಂದ ಬಲಿ ಮನ್ಪುನಂಚಿನ ಈ ಓಮ ಕಜ್ಜಾಯಡು ಅದೇ ಅವನು ಧರ್ಮನು ನಡತೊಂದುಂಡು ಬಗೆ ಬಗೆದ ಧರ್ಮನು ಬೋಡಿತ್ತಿನಕ್ಳಿಗೆ ಬೋಡಿತ್ತಿನನ್ನು ಕೊಪ್ಪಿನ ವ್ಯವಸ್ಥೆ ಆತನು ಕೆಲವರೆಗಂತೂ ಯಾನೇ ಎಲ್ಲ ಕೈಯಾರ ಬರ್ಮು ಬರ್ಮುದು ಕೊರೊಂದಿಲ್ಲ ಅಂದಪ್ಪ ತೋಜುನು ಇಂಚಿತ್ತಿನೇನು ಪೂರ ತೆರಿದೆ ಈ ಓಮದ ಕೊಟ್ಟೆಗೆ ಬತ್ತಾರ ಎಲ್ಲ ಕೈಟು ದಾದಾಂಡಲ ಬೆತರುಡು ಬಂಪುನಂಚಿನ ಆ ಒಂಜಿ ಮನಸ್ಸು ಅಂಗಹಳಪುದಿದು ಬರ್ತಾರ ಇಂಕ ಬಗೆ ಬಗೆತ ಸಂಶಯನು ಸರಿ ಆಂಡಲ ಬತ್ತಿ ಬಿನ್ನೆರು ಈರು ಬಂತಿನೇರು ಮಾತ್ರ ಬಾಯ ಈರು ಬತ್ತಿ ಬಿನ್ನೆರು ಬೈದಿನ ಕುಲು ಪೂರ ಯಾನೆ ಹೆಚ್ಚಿನ ಕುಲು ನೆತ್ತದು ಬತ್ತಿನ ಕುಲು ಎಲ್ಲ ಕುಲು ಮುಲು ಪೂರ ಏಳಿಕೆ ಎತ್ತದೇ ಬತ್ತಿನ ಕುಲು ಏಳಿಕೆ ಎತ್ತದೇ ಬತ್ತಿನ ಕುಲು ಎಲ್ಲ ಕುಲು ಎನ್ನಿದೆ ಯಾನು ಮಾತ್ರ ಏಳಿಕೆ ಎತ್ತದು ಬೈದಿನ ಅಂಚಾದ ಈರು ಮಲ್ಲ ಬಿಂತೇರು ಅಂಚಾದ ಬತ್ತಿ ಬಿನ್ನೇರು ಬತ್ತಿ ಬಿನ್ನೇರು ಬತ್ತಿನೈನೇ ಬಿನ್ನೆ ಅತಿಥಿ ಬಂಡ ಅಂಚಗೆ ಅತಿಥಿ ದೇವೇ ಭವ ಅಂತ ಬಂತಳಮ್ಮ ಅತ್ತ ಅಂಚಾದ ಆ ಪೊರ್ತುಗು ಐಟ್ಲ ಮಧ್ಯಾಹ್ನ ಒಣಸಿಗೆ ಪೊರ್ತಿನಕು ಪೊರ್ತುಗು ಬತ್ತಿನಕು ಭಾರಿ ಪ್ರೀತಿ ಕುಲಿಗೆ ಒಂದಿಗೆ ಅಂಚಾದ ಎಲ್ಲ ಈ ಪೊರ್ತು ಅಂಚನೆ ನನ್ನ ಒಂತೆ ಪೊರ್ತುಡು ಈ ಹೋಮ ಕಜ್ಜಾಯ ಮುಗಿಕೊಂಡು ಬೋಡು ಬೋಡಿ ತಿನ್ನಕ್ಲಿಗೆ ಆ ಒಣಸಿನ ಲೇಸಲ ವ್ಯವಸ್ಥೆ ಆತಂಡು ಎಂತ ಪ್ರೀತಿ ಇದು ಬೈದಿನ ಅದು ಅಂಡ ಇರಗ್ ದಾದಾಂಗಲ ಕೊರೋನಾ ಅಣ್ಣ ಇಲ್ಲ ಪುರಪ್ಪು ಬೋಡತೆ ಇಲ್ಲ ஒரு உழைப்பு ಕೇಳಂದ ಇಲ್ಲ ಗೋತ್ರ ಪರವರ ತೆರಿಯಂದ ಇಲ್ಲ ಯೋಗ್ಯತೆನಿಯಾನ ತೆರಿಯಂದ ಒಳ್ಳ ಕೊರಿಯಂದ ನಾವು ಕಮ್ಮಿ ನಾವಂದೆ ಐಕೆ ಕೇಳುವರ ಕೇಳ ದುಂಬು ಇಲ್ಲ ಪುರಪು ಬನುವರ ಒಂಜಿ ಪೊಸವಕ್ಕೆಲು ಈ ಆತ ಅಂದಿ ಅನಕ್ಕೆ ಎಂದೆ ಬಾಯಿ ಬಂಡ ಈ ತುಳುನಾಡಿಗೆ ಬತ್ತದು ನಿನ್ನ ಒಂಜಿ ಸಿರಿಬೂಡು ಮೂಲು ಕಟ್ಟದ ಮೂಲು ನನದುಂಬುಗು ಕೊನಿ ಊರುದು ಪೊರ್ಲು ಪೋಳಿದ ನಿನ್ನ ಅರಂತಡೆ ಅರಸ್ತಾನ ಮಲ್ಪಡು ಬಂದದ ಈ ಬಯಕದ ಒಂಜಿ ಹೊಸ ವಕೀಲ ಅಂಡ ಏತು ಬಂಗಂಡು ಆ ವಕೀಲ ಆಯ್ನಕ್ಲಿ ಅವು ಮಂತಿನಾಗೆ ಗೊತ್ತು ಸ್ವಾಮಿ ಅಂಚಿನಲ್ಪ ಈ ಓಮದ ಕಜ್ಜನು ಮಂತೊಂದು ನನದುಂಬುಗು ಲೋಕವೆಡ್ಡ ಅವಡು ಮಲ್ಪುನ ಉದ್ದೇಶಡು ಮಲ್ಪುನ ಈ ಓಮ ನೇಮದ ಕಜ್ಜೋಡು ಐಕೆ ಈ ನಮೂನೆ ಜನಮಂದ ಇತ್ತಿಂದಲ್ಲ ಆಯ್ತ ನಡುಟು ಈ ಕಾಲ ಮೇಲ್ದ ಒಟ್ಟಿಗೆಲ್ಲ ಈವರೆ ಬರ್ತದೆ ಇಂಕೊಂಜಿ ಮಿನ್ನೊತ್ತದ ಸೊಲಮನೆ ಕೊರತು ಎಲ್ಲ ಯಜಮಾನಿ ಆಯ್ನೆ ಎಂಚ ಒಂಜಿ ಬತ್ತನ ಬಿನ್ನನ ಎದುಕೊನುಡುಂದು ಪನ್ಪು ನೀನು ತೋಜಾವು ಲೆಕ್ಕ ಮಲ್ತತ್ತ ಎನ್ನ ಪಾತೆರ ಒಂಜೆಯ ನಿನ್ನ ಭಕ್ತಿಯತ್ತೊಂದು ಇನ್ನಕ್ಕೆ ಅವನು ಸೋತೆಯ ಸೋತೆ ನಿನ್ನ ಭಕ್ತಿಗೆ ಸೋತೆ ನರಮಾನಿ ಬತ್ತನಾಯನ ಎದುಕೋನು ನಲ್ಪ ಇಲ್ಲದ ಯಜಮಾನಿ ಆಯ್ನ ಈ ವಾಬಗೆಟ್ಟು ಮಾತ ತಯಾರಿ ಆವುಡುದು ಪಂಪುನೇನು ನಿನ್ನಡ ತೂದು ಮರಪೋಡು. ಒಂಜಿ ಲೇಸು ದೆಪ್ಪುನಿದ ಬಣ್ಣ ಆತು ಸುಲಭದ ಬೇಲೆತ್ತವು. ಬತ್ತಿನ ಭಾರಿ ಉಡಲ ಸಂಪು ಮನ್ಪುನತ್ತು ಮನಸ್ಸು ಸಂಪು ಮಂತದ ಕಡಪುಣ್ಣವು ಮಲ್ಲ ಒರ್ಲು ಗುರು ಲೇಸು ದೆಪ್ಪುನಗ್ಲಿಗಂತೂ ಭಾರಿ ಬಣ್ಣ. ಆಗ ವಾಮೇಕ್ ಪೊಂಡ ಕಮ್ಮಿ ಆಂಡ್ ಈ ಮೇಕ್ ಬತ್ತುಂಡೆ ಇಚ್ಚ ಕೊರಿ ಪಂಡ್ರೆ ಆಡ ಪಾತೆರಿಯ ಎಂಡ ಪಾತೆರಿಚೆ ಮೋನ ತುದು ಪಾತೆರ್ನಾಥ ಪುರ್ಸೊತ್ತು ಇಲ್ಲದಕ್ಲೆಗ್ ಪೂಜಿ ಅನಿವಾರ್ಯವಾದ ಎರಡ್ಲ ಪಾತೆರ್ರಾಗಿದ ಬೊಕ್ಕ ತಿಕ್ನಲ್ಪ ಹಾಗೆ ಎನ್ನ ಗುರ್ತಾನೆ ಎನ್ನ ಗುರ್ತಾನೆ ಇಚ್ಚೇನೆ ಎನ್ನ ಅಪದಿಲ್ಲದ ಎಡ ಪಾತೆರಿ ಎಂಡ ಪಾತೆರಿ ಅವು ಭಾರಿ ಮಲ್ಲ ಬಂದದ ಪಾತೆರ ಆಂಡ ಆ ಲೇಸು ದೆತ್ತದ ಎಡ್ಡ ಅನುಭವ ಇತ್ತನಕ್ಲೆಗ್ ಅಂಚಿನ ಸಮಸ್ಯೆ ಬರ್ಪುಜಿ. ದಾಯಂದ ಬಂಡ ಒಂಜಿ ಚಾತುರ್ ಪುಪ್ಪುಂಡು ಮಾತೆರ್ಲ ಪಾತೆರುನ ಪೂರೆಡ್ಲ ಸಮಾಧಾನ ಮಲ್ಪುನ ಮಲ್ಲ ಚಾತುರ್ ಪೋಯಿ ಗೊತ್ತುಂಡ ಆಯ್ ಗುರ್ತ ಉಪ್ಪಡು ಉಪ್ಪಂದ ಕೊಲ್ಲಾಡು ಇಡೀ ದಿನ ಕೈ ಮುಗಿಯೋದು ಉಪ್ಪುಡು ಬತ್ತಿನ ಏನಿಡಿ ಪೂರ ಎಂಕೆ ಕೈ ಮುಗಿಯೋದು ಮಾತೆರಿಲ್ಲ ಬತ್ತನಕ್ಲೆಗ್ ಒಂಜಿ ನಮಸ್ಕಾರ ಅಂತದು ದಾಲಜಿ ನನ್ನ ಒಂಜಿ ಕೈದೆ ಇರ್ತದೆ ಆತ ಬಂಡಲ ಬತ್ತನಾಗಿ ತೃಪ್ತಿ ಆಪುಂಡು. ಅಂಚಿನಲ್ಪ ಈ ಪಾದರಸದ ಲೆಕ್ಕ ಸುತ್ತೊಂದು ಸುತ್ತೊಂದು ಇನಿ ಎಂಕ ಕೊರ್ನ ಈ ಮಲ್ಲ ಮಾನಾದಿಗೆನ ತೂದು ಎನ್ನ ಬಾಯಿಡು ಬತ್ತನ ಉದ್ಗಾರ ನಿನ್ನ ಭಕ್ತಿಗೆ ಅನು ಸೋತೆ ಅಡಗಿ ಎನ್ನ ಬದುಕು ಧನ್ಯಾಡು ನೀನು ಎನ್ನಿಯೆ. ಕೆಲವು ತಿಕ್ಕಿಡು ಮಾತ ಉಪ್ಪುಂಡು ಬಲಿಯೆ ಇಲ್ಲಡ ಮಲಮಲ್ಲ ಫಲಕವಾರ್ದು ಉಪ್ಪುರಿ. ಆದರಾತಿಥ್ಯವೇ ಮನೆಯ ಸೊಬಗು, ಸಂತೃಪ್ತ ಗೃಹಿಣಿಯೇ ಮನೆಯ ಲಕ್ಷ್ಮಿ, ಲಕ್ಷ್ಮಿ ಗೃಹಿಣಿ ಗೃಹ ಮುಚ್ಚತೆ ಅವು ಮುಚ್ಚರ್ಲಾಪುಡು ಮುಚ್ಚರ್ಲಾಪುಡು ಅಂದ್ ಕೆಲವು ತಿಕ್ಕಿಡು ತತ್ತಿರುವಂಡ ಗೃಹ ಮುಚ್ಚುತ್ತೆ ಅಂಚಂದು ಒಂಜಿ ಚೆಂಬು ನೀರು ಕೊರ್ನಗ ದುಮ್ಮು ಬೇರೆ ತೂಪೇರು ಫಲಕ ಮಲ್ಲೆಡುಪ್ಪುಂಡು. ಬಣ್ಣಗನೆ ಒನಸಗೆ ಬಣ್ಣಗಿನ ಒನಸ ಮಂತರತ್ತ ಬಣ್ಣ ಇನ್ನ ಒನಸು ಉಂತೋರ್ಚಿ ನೀರು ಬೋಲೇನ್ ಕೆಲವು ಕಡೆ ಪನ್ಪುಡ ಲೆಕ್ಕದ ಬಂತದೀನಿ ಅಂದಪ್ಪ. ಕೆಲವು ತಿಕ್ಕಿಡು ಬಿನ್ನೇರು ಬತ್ತನ ಬೊಕ್ಕ ಕೈತಲ್ಲ ಇಲ್ಲ ಲೆತ್ತೊಂದು ಹೋಗುನಿ ಬಣ್ಣ ಆಯ್ಲ ಬಿನ್ನೇರು ಅದು ಬೊಕ್ಕೊಂಜಿಲ್ಲಡೆ ಹೋಗುನಿ. ಈ ನಮನೆ ಮಾತಪ್ಪ ನಾನು ನಿನ್ನ ಲಂಚ ಆಯ್ದಿದ್ದಲ್ಲ ಎಲ್ಲ ಲಂಚ ಆಯ್ರೆ ಅಲ್ಲಿಂದ ಬೋಡು ಬೋಡಿತ್ತಿನಕ್ಕೆ ಬೋಡು ಬೋಡಿತ್ತಿನ ಏತುಲ ಏತ ಬಗ್ಗೆ ವ್ಯವಸ್ಥೆ ತುಲಗೆ ಅವನು ಒರಿಯಾನಲ ಇಜ್ಜಿನ ಬಂದರೆ ತೊಲ ಬಾರಿ ಪೊನ್ನುಡು ಕುಲೊಂದು ಉಣ್ಪುಣ ಕುಲೊಂದುಲ್ಲ ಅವೇ ಬನ್ನಿ ಕಟ್ಟ ಕಟ್ಟ ಕಟ್ಟದು ಕೋರುಂದುಲ್ಲ ಅವು ಎಂಚಿನಂದಗಿಂದ ದುಂಬೆ ಕಟ್ಟದು ಇದು ಕೊರ್ಪುನವಂತ ಕೆಲವು ದಾನ ಕೊರ್ನಗ ದುಂಬೆ ನಿಗಂಟು ಅಂತ ಕಟ್ಟದು ಇದು ಈತೆ ಕೊರಲು ಒಂಜಿ ನಿಗಂಟು ಕಟ್ಟಡ ಪುಣಿ ಬತ್ತನ ಕೊರ್ಪುನು ಅಂಡ ನಿನ್ನ ವಂಚತ್ ದಾದ ಬೋಡು ಕೇಂಡುದು ಕೊರ್ಪುನವು ಆಯಗು ಮನಸ್ಸು ದಿಂಜೋಡು ಆಯಗು ಬಣ್ಣಗ ಮಾತಿರ್ಲ ಸರ್ತಲ್ಲೂರು ನಿನ್ನಡಿ ಪೋನಗ ಮಾತ ಕೈಲು ಬಾಡಿನ ಬಾರದ ಲೆಕ್ಕ ಬಗ್ಗೊಂದು ಹೋಗುದು ನಾನವನೇ ತಿಂಜದು ಕೊರೊಂದು ತುಂಬರ ತೀರು ಜಕ್ಕೆ ಹಿಡ್ದಿದ್ದು ಕೆಲವರು ವರ ಕೊನದು ಪಿರವರ ಸಿಕ್ಕ ಬತ್ತದು ಕುಡವರ ಗುಣ ಇನ್ನಕ್ಕೆಲ್ಲ ಉಪ್ಪೇರು ನಿಕ್ಕು ಗೊತ್ತಾ ಉಪ್ಪೇರಪ್ಪ ಉಪ್ಪೇರು ಮಲ್ಲತ್ತು ನಿನ್ನಡ ಕಮ್ಮಿ ಆಗ್ತದೆ ದೇವರು ಗೊತ್ತಿಲ್ಲ ಹೋಯ್ತಲ್ಲ ಅವು ಕಮ್ಮಿ ಆದ್ರೆ ಏಪ ಅಂಚಾದೆ ಬತ್ತನ ಎನಡಲಾಯಿ ಕೇಂದ್ರ ದಾದ ಬೋಡು ಪಂಡದು ಇನ್ನ ಯೋಗ್ಯತೆಗೆ ತಕ್ಕದಾದ ಲೆಕ್ಕ ಕೊರಡು ಎನ್ನ ಪುರಾಪುನು ಪಂಡದು ಯಾನ ನಿನ್ನಡ ದಾನದೆ ತೊನಡಾಯಿನವು ಎನ್ನ ಧರ್ಮ ದಾಯೆಂದು ಪಂಡ ಒಂಜಿ ಬ್ರಾಣೆಯಿಂದ ಆಯಿನ ಯಾನ ಕುಲಗೋತ್ರನು ಪಂಡದು ಬೊಕ್ಕ ದಾನದೆ ತೊನಡಾಯಿನವು ಕರ್ತವ್ಯ 5 ಲಕ್ಷ ದಾನ ಕೊರಪುಲಾಗಲು ಒಂಜಿ ಮಲ್ಲ ಹೊಳೆಗಾರಿಕೆ ಅಪಾತ್ರ ದಾನ ಬಲ್ಲಿ ಬಲ್ಲೆ ಅಯಿ ಏರೆಗೂ ಕೊರ್ಪೆ ದಾರಿಗೂ ಕೊರ್ಪೆ ಅವು ತೆರಿದು ಪೋಡಾಗು ಕೊರ್ಪುನಾಗು ಈಗಿನ ಅಪಾತ್ರ ದಾನ ಎಲ್ಲ ಕೊರ್ನಾಗ ಆಯ್ತದ್ದು ತಟ್ಟುಂಡು ದೋಸ ಅಂಚಾದೆ ಯಾನು ಪಂಡೊಂದುಲ್ಲೆ ಎನ್ನ ಪುರಾಪು ಋಷಿ ಮೂಲ ನದಿ ಮೂಲ ಅಂದಿನ ಮತ ಕೇಂದ್ರವಲ್ಲಿ ಪಂಪನವು ಶಾಸ್ತ್ರ ಇನಿಕಾಲುಗಾನಗ ಸಂಸಾರ ಕೊಡುದು ಎನ್ನವಾಯನ ನಿವೃತ್ತಿ ಪಂತೊಡಿಯನ್ನು ದುಂಬು ಬರ್ಪುನೈ ಅಂಚಾದ ಅತ್ಯಂತ ಸೂಕ್ಷ್ಮಡು ಪಂಪನಿಕ್ಯ ಎನ್ನ ಅಮ್ಮೆ ಮಲ್ಲ ಮುನಿ ಎನ್ನ ಅಮ್ಮೆ ಮಲ್ಲ ಮುನಿ ಆತ ಏನು ಅರ್ಥ ಬಂತು ಅನ್ನ ಎನ್ನ ಅಪ್ಪೆ ಎಲ್ಲಿಯಪ್ಪೆ ಎಲ್ಲಿಯಪ್ಪೆ ಅನ್ನ ಮಲ್ಲ ಮುನಿக்கு ಎಲ್ಲಿಯಪ್ಪೆ ಅವರಪ್ಪ ಎನ್ನ ಪುದರ್ ಎಂಚವು ವಾಮನೆ ವಾಮನೆ ಮೂಜಚ್ಚರದ ಮಾನಿ ನನ್ನ ಲೋಕೊಡ್ಲಿಪ್ಪು ಮೂಜಚ್ಚರದ ಮಾನಿ ವಾಮನೆ ಎನ್ನ ಪುದರ್ ಉಪ್ಪುಲ್ಲ ಆತಕ್ಕೆ ಹಾ ವಾಮನೆ ಎಂದು ಬಂದ ಒಂಜಿ ಅರ್ಥ ಮಾತಿರ್ಲ ಬನ್ಲೆಕ್ಕ ಕುದ್ಯದ ಎಂದು ಕುಂಟೆ ಎಂಕಲ್ಲ ಭಾಷೆಡು ಬಂದ್ಕೊಂಡ ಮೂಜಿ ಕುಕ್ಕು ಉಪ್ಪುನ ಎಂದು ಆಂಡ ಐಕ್ ಬೇತೆಲ ಅರ್ಥ ಉಂಡು ಮನೋವಾನು ಬಂದದ್ದು ಒಂಜಿ ಎತ್ತರದ ಭಾಷೆದ ಅರ್ಥ ಉಂಡು ಏರಾಯಿನ ಮನಸ್ಸನ್ನು ವೈಪುನ ಸಾಮರ್ಥ್ಯನು ಪಡೆಯುವಂದೇನ ಅಯಲಾ ವಾಮನೆ ಆಪಿ ಆಪಿ ಅಂಚಾದು ನನಯನ್ನ ಅಂಗದಾನಂದಿ ಅನಕೇನು ಎತ್ತ ಬತ್ತಿನಾರು ಈರು ಬಾಲಮಾನಿ ಎನ್ನಡ ಮುಟ್ಟ ಬೈದಾರು ಎಲ್ಲ ಮಾತ ಪೂಜೆಗಳನ್ನು ತೊಂಡಾರು ಇದು ಕೇಳೋಡು ಮಾಣಿ ಇದು ಕೇಳೋಡು ಕೆಲವು ತಿಗಿಡು ಕೊರ್ಪು ನಕಲು ಉಳ್ಳೇರುಂದ ಕೇಳು ನಕಲು ಮಲ್ಲ ಪಟ್ಟಿ ಮಂತೊಂದೇ ಬಯ ರೆಂಡು ಅಣ್ಣೆ ಕೊರ್ಪೆರಿಗೆ ಐಟ್ ಬರೆದು ಇಂಕಿಂಚಿ ನಾವುಡು ಅಂಡ ಯಾನ್ ಅಂಚಕೇನು ನಾಯ್ತು ದಯಪಂಡೊಂಜಿ ಬೆರಣ ಮಾನ್ಯ ಎಂಕಲ ಉಪ್ಪಡಿ ಅನ್ನ ಅಮ್ಮೆರೆಗಳ ಉಪ್ಪಡು ಬಡಿದಿ ಜೋಕುಲಗಳ ಉಪ್ಪಡು ಕೇಳು ನಕಲು ಉಳ್ಳೇರು ಅಂದಪ್ಪ ಬಂಗ ಭಾತಿರ್ನಿಟ್ಟು ತಡೆ ಪೂಜಿ ಬೊಕ್ಕಾಗಿ ಉಪಾಯ ದನಿಲ್ಲ ಕೊರಂದೆ ಕಡಪುಡಿಯರ ಆಪುಜಿ ಮಲ್ಲ ಉಸುಲ್ಮೆಂಟ್ ಇಡಬಾರ್ದು ಕೆಲವು ಬಂಡದಾಯಿ ಬೊಕ್ಕ ಕೊರಡ ಅತ್ತ ಅಂಚಂದ ಯಾನ ಉಪುರಕ್ಕೆ ಏನು ನಾಯತ್ತು ದಾಲ ಬೊರ್ಚಿಯಿಂದ ಪನ್ಪು ನಾಯಲ ಅತ್ತು ಯಾನ ಒಂಜಿ ಬ್ರಾಣಮಾನಿ ಆದ ಇಂಕ್ ಬೋಡಿತ್ತೇನೆ ಕೇನುವೆ ಬೇತೆ ದಾಲ ಬೊರ್ಚಿ ಈರು ಕೇಂದ್ರ ಏತಕ್ಕೇನರು ಏತಿಲ್ಲ ಉಳ್ಳರು ಇದೇಕಿ ಮಲ್ಲ ಅತ್ತು ಕೇನ್ಲೆ ಎಲ್ಲೇತನಕ್ಲೆ ಕೇನೇರೆ ಬಲ್ಲಿ ನೀ ಏತ ಮಲ್ಲ ಕೇನು ಏನು ಯಾಡ ತುಂಬರೆ ತೀರೋಡ ಆಂಡ ಯಾನ್ ಕೇನುಲ್ಲ ಇಲ್ಲಿನಿ ಎನ್ನ ಕಾರಡಿ ಮೂಜಿ ಮುಟ್ಟುದ ದುನ್ನ ಭೂಮಿದ ದಾನ ಕೊರುವನ ಬಲಿ ಈರು ಕೇನಿನಿ ಈತೇನೆ ಮೂಜಿ ಮುಟ್ಟುದ ಭೂಮಿ ದಾನ ಕೊರಿಯದ ಮೂಜಿ ಕುಕ್ಕುದಾರತ್ತು ಉಳ್ಳರು ಬಂಡೆ ಇದು ತೆರಿದೇ ಕೇಂದ್ರ ತೆರಿದೇ ಕೇನ್ ಸೋಜಿಗೋಡು ಬಲಿಗೆ ಬಾಲೆ ಮಾಡಿಡಬನುವೆ ನದೇಗಪ್ಪೈರೆ ಉಡಲು ಮೂಜಿ ಮುಟ್ಟುದಗೆ ನದೇಗಪ್ಪೈರೆ ಉಡಲು ಇತ್ತಿ ಕಲ್ಮದ ಪಣವು ಬೂಡಿ ಓ ಬೆರಳವಾಡಿ ಬಲಿ ಇದು ಕೇಳಕ ಅರ್ಥ ಇರೆಗಾಂಡ್ ದಾನೆ ಧಾರಾಳ ಆತನು ಇದು ಉಡಲು ತೆರಿದು ಮನಸ್ಸು ತೆರಿದು ಗೇನಿನೇ ಯಾನೆನ್ನ ಉಡಲು ತೆರಿದೇ ಕೇನ್ನಿ ಮನಸ್ಸು ಬಿಂದಿದೇ ಬನ್ನಿ ದಾಯೇನಿ ನಾನು ಪಂಪೇನು ಬಂಡ ಕೊರ್ಪುನಾಯಾಗ ಕೊರಿಯರ ಮನಸ್ಸು ಪುನಗ ಕೊರ್ಪುನಾತೇನು ಕೊರೋದುಗೆ ಮನಸ್ಸುಡು ದಿಂಜಿದು ಬತ್ತದು ಕೊರ್ನಾಗ ಆ ಕೊರ್ನೆಕ್ಲ ಒಂದು ಮನಸ್ಸಿಗೆ ಫಲ ಎನ್ನ ಬದುಕುಗಳ ಫಲ ಪಂಡದು ಎಂಕ ಎನ್ನ ಹಿರಿಯ ಕುಲ್ಪಂತಿನ ಪಾತೆರ ಅಂಚಂದೂರಿಯಾಗ ಒಣಸು ಬಲಸನಾಗ ಆಗಿ ಏತು ಬೋಡ ಆತೇದೇತು ನೋಡತ್ತೆ ಒಣಸುಂಡು ಕಂಡದು ಏತಲ ಒಣಸು ಅಣ್ಣ ಇನ್ ಬೊಕ್ಕ ತಕ್ಕೊಡತ್ತೆ ಅದು ಕೆಲವರಿ ಎಲ್ಲ ಗ್ರಾಮದ ಇಲ್ಲಿಯೇ ಉಂಪುನಕೊಳ್ಳ ಉಳ್ಳೇಕು ಅಂಚ ಅಂದು ಪಂಡದು ಅವು ಅವಳು ಊರಿಂದ ಬೊಕ್ಕ ಬೋಡಂಡ ಇಲ್ಲಡೆ ಕಟದು ಊರಿ ಅಂತ ಕೊನೋಲಿ ಅಜೀರ್ಣ ನಾಲ್ಕು ಜನ ಒಣಸು ಅಂತ ಒಂದು ಉಪ್ಪುನಾಗ ಎಂಕು ಕಟದು ಊರ್ಲಿ ಅಂದ್ರೆ ಏನೇರ ಇಲ್ಲಿ ಕೊರ್ನಾಕ ಕೊರ್ಪುನಾತೆ ಕೊರಡು ಅಜೀರ್ಣ ಲಾಯರ ಬಲ್ಲಿ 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 ಅಂಚ ಪಂಡದು ಕಮ್ಮಿಂದ ಲಾಯರ ಬಲ್ಲಿ ಕಮ್ಮಿಂದ ಲಾಯರ ಐಕ್ ಬಡದಿ ಅನಿರಡ ಸಾರಿ ಸಾರಿದು ಕೇನುನಿ ಮೂಜಿ ಮುಟ್ಟುದಾತು ಜಾಗೆ ಕೊರುಲಿ ಎನ್ನ ಈ ಮೂಜಿ ಪಜ್ಜೆಡು ಈ ಮೂಜಿ ಮುಟ್ಟುದಾತು ದಾನ ಗುರಿಯದೆ ಏತಲೆ ಯಾನು ಹಿರೇನ ತೂರಿ ಅಲ್ಪ ಒಂದೆರಡು ಮೂಜಿ ಎಲ್ಲೆಲ್ಲಿ ಜೋಕುಲು ಪರತೊಂದುಲ್ಲೇರು ಬಲ್ತೊಂದುಲ್ಲೇರು ಎನ್ನ ಅಂಗೈದಾತ ಮಲ್ಲ ಪೆಜ್ಜೆ ಇಜ್ಜಿ ಅಕಲ್ಲ ಯಾನು ಕೊರ್ನ ಎಂಚಿನ ಕೊರುಲಿ ನಿನ್ನಡೊಂಜಿ ಪಾತೆರವನುಡ ಈ ಊರುಡು ಕೆಲವು ಸರ್ತಿ ನಂಗೆ ವ್ಯವಹಾರಡೊಂಜಿ ಭಾಷೆ ಬಳಕೆ ಆಪುನ ಉಂಡು ಎಂಚಿನ ಉರಿಯ ಕೊರ್ನಾಗ ಆಯನ ತೃಪ್ತಿನಿ ತೋಜವರ ಪನಿಯರುಂಡು ಈತ ಯಾವೊಂದಿಗೆ ಇಂದುವ ಇಂದು ಊರು ದೆಪ್ಪೆರೆ ಒಂದು ಇತ ಈ ಮೂಜಿ ಮುಟ್ಟುಂಡತ ಈ ಕೊರ್ಪುನ ಒಂದು ಊರು ದೆಪ್ಪೆರೆ ಒಂದು ಇದಕ್ಕೆ ಊರು ದೆಪ್ಪರೆ ಯಾವುದು ಮೂಜಿ ಮುಟ್ಟುಕೆ ಮಾತೆರಗು ಬನ್ನಿಯಪ್ಪ ಈತ ಕೊರಿಯಡ ಇಂಕಿ ಯಾವುದು ಅದು ಯಾನೀರೆಗೆ ದಾಯ ಗಡಿ ಗಡಿ ಬನ್ನಿದೆ ಗೊತ್ತಲ್ಲ ಒಂಜಿ ವೇಳೆ ಭಕ್ತಿನರೆಗೆ ಬಲಿತ ಕೈತಲು ಬೈದೆ ಬಲಿ ಮನ್ಪುನಂಚಿನ ನಮನ್ ಬದುದೆ ಬರಿತ ಮಲ್ಲ ಹೋಮ ಕಜ್ಜಾಯಡು ಎಂಚಿನ ಕೇನೋಡು ಒಂದು ಬಂದದ್ದು ಗೊತ್ತಾ ಬಂದ ಇರು ಕೇನುವರು ನಾಡ ಅಲ್ಲೇ ಪುರೋಹಿತ ವರ್ಗದ ಕುಲ ಇರ್ನ ಕುಲೆ ಪುರ ಉಲ್ಲೇವರು ಕಡೆ ಪುರ ಪಾತಿರ್ಲಿ ಯಾನು ಬೈದಿನಿ ಬಲಿ ಕೈತಡು ಎಂಚಿನನು ಕೇಳಲಿ ದಾದೆನು ಕೇಳಲಿ ಎನ್ನ ಬದುಕಿಗೆ ಎಂತ ಪುನಂಚಿನ ಹೊರ ಪಾತಿರ್ಲಿ ಹೊರ ಪಾತಿರ್ಲಿ ಯಾನೇ ನಿನ್ನಡ ಬಂದ ಈ ಕೊರಂಡ ಇಂಚಿನ ಕೊರುವ ಇಂಕಿ ಎನ್ನ ಬಣ್ಣದ ಅರಮನೆ ಉಂಟು ಬಣ್ಣದ ಅರಮನೆ ಬೋಡಿತಿನಾತ ಕೋಸಲುಂಡು ಆಜಿ ದೇಶವನ್ನು ಮಂಡಲ ಕೊರುವೆ ಬಾರಿ ಮಲ್ಲ ದೇಶದಿಂದಿನ ಯಾನು ಗೊತ್ತುಂಡಪ್ಪ ಗಟ್ಟದ ಪುಡಿ ಹಿಡಿದು ಕಡಲ ಬರಿ ಮುಟ್ಟ ನಿಕ್ಕ ಜಾಗ ಪುಲವಾಡುಂಡು ಒಂದು ಕೇಂದ್ರ ಮುಗಿ ಮುಟ್ಟುದಾರೆ ಆಜಿ ದೇಶ ಬಂಡ ಕೊರುವೆ ಯಾವುಜ ಐಕ್ ಬೋಡು ಬೋಡಿತ್ತಿನನು ಕೊರುವೆ ಇಂಚಿನ ಪುರ ಬೋಡು ಕೇಂದ್ರ ಮಾತ ಕೊರ್ಪುನಾತು ಈ ಬಲಿಗೀರಿ ತಾಕತ್ತುಂಡು ನತ್ಯಾನು ಪನ್ಪುನಿ ಬಲಿಗೆ ದೇವರು ಕೊಡ್ತಿನ ಅನುಗ್ರಹ ಉಂಡು ಸ್ವಾಮಿ ಅನುಗ್ರಹ ಉಂಡು ಕೇಳಿನ ಬೋಡಿತ್ತಿನನು ಕೇಳಲೆ ಓ ಬಲಿಯೇ ಈ ಕೊರುವ ಎಂಕ್ ಗೊತ್ತುಂಡು ಇನಿಕಾಲಗಾನಗ ಆಜಿ ಮುಟ್ಟು ಭೂಮಿಡು ಒಂಜಿ ಮುಟ್ಟು ಭೂಮಿ ಎಂಕ್ ಕೊರ್ಲೆಂದ ಪಂಡ ಆಲವಲಿಟಿ ಬರೆಪಾರೆ ತಯಾರುಲ್ಲ ಅತ್ತಂದಾಂಡ ಕಲಂಬಿದ ಉಲಾಯಿದ ತಾಮ್ರದ ಪಟ್ಟೆದೆತ್ತದು ಈತ ಈ ಬೆರಣಮಾನಿ ಉತ್ತಾರ ಒಂಬೋಲಿ ನೀ ಬರೆದು ಕೊರುವ ಇರ್ನ ಕುಲ ಕುಲ ತೆರೆಯುವ ಅಂಚಿನ ಶಾಸನಗಳನ್ನು ಬರೆಪಾದು ಕೊರುವೆ ಯಾನು ಸಾರಕಿದ ಕಾಟಿ ಗರ್ಭಸುಲು ನಿಕ್ಕೊಂಡು ಐಟೊಂಜಿ ಐವಕ್ಕಿದ ಕಾಟಿ ಗರ್ಭಸುಲು ಇರೆಗಿಂದು ಬಂದದಿ ಕೊರುವ ಅಂದ್ರೆ ಯಾನ್ ಪನ್ಪುನ ಅವತ್ತು ಬೋಡು ಬೋಡಿತ್ತಿನ ಆತ ಜಾಗೆಲ್ಲ ಉಂಬಳಿ ಕೊರುವೆ ಇರೆಗಾಯ್ತು ಬೋಡಿತ್ತಿನ ವ್ಯವಸ್ಥೆ ಕೊರುವೆ ಬೆನ್ನಿ ಬೇಸಾಯ ಅಂತಾರೆ ಬೆನ್ನಿ ಬೇಸಾಯ ಒಂಜಿ ಬೆರಣೆ ಮಲ್ಪೊಡು ಐಕಿ ಎಂಕದಲ್ಲ ದಪ್ಪರ ಪೂಜಿ ಯಾನ ನಾನೊಂಜಿ ನಾಲ್ಕು ಜನ ಒಕ್ಕಿ ಎಲುಗುಲ್ಲವಡು ಯಾನ ಬೊಕ್ಕ ಮೂಲೆ ಉಂಟು ಪೆತ್ತ ಕೈ ಕಂಜಿ ಸಾಂಕುವಾಗ ಕಂಜಿ ಕೈ ಕಂಜಿ ಸಾಂಕಂಡ ಬೊಕ್ಕ ಐತ ಕತೆ ಪಂಡದು ಸುಖ ಜಾಯ ಬೊಕ್ಕ ಓಡೆ ಬಯಗ್ಲಜ್ಜಿ ಅಪ್ಪ ಎಂಕಲ್ಲ ಪುರೋಹಿತವರ್ಗವರು ಬೋಡ್ತಿರ ಆತುಂಡು ಅಕ್ಕಲೇಟ್ ಕೆಲವರು ಪೊಂಡೋಕುಲು ಇವರಿಗೆ ಮದ್ಮೆ ಆತಿನ ಕತೆ ಉಜ್ಜಿ ಅದು ಈ ಪ್ರಾಯ ಇತ್ತೇನೆ ಕಟ್ಟೊಣ್ಣೆಯಿಂದ ಆವ ಇರೆಗ್ ಬಲ್ಲೆ ಯಾವ ವ್ಯವಸ್ಥೆ ಬಂತು ಕೊಡ್ತೇವೆ ಇರೆಗ್ ಯಾನ್ ಒಂಜಿ ಪನುಡ ಈ ಪೆತ್ತದಾನ ಕೊರಿಯನ್ನಂಡ ಪಿಲಿಬಲಿ ಹತ್ತದು ಭೂಮಿ ದಾನ ಕೊರಿಯಡ ಉಂತುದು ಇಂಕ್ ಬೆನ್ನಿ ಬೆನ್ಪುಲೆ ಕಜ್ಜಿ ಆತ ಮಾತ್ರ ಎತ್ತು ಇನಿ ಕಾಲದಾನಗ ಇಂಕ್ ಕುಂಟುದಾನ ಕೊರ್ಪ ವಸ್ತ್ರದಾನ ತುತ್ತೈತ ಕೊರಿಯನ್ನಂಡ ತುತ್ತುದು ಭರಿದುವು ಪಿರ ನಿನ್ನಡೆಗೆ ಅನು ಬರೋಡು ಒಕ್ಕ ಒಂಜಿ ಪೊನ್ನದಾನ ಕೊರ್ದು ಇಂಕೊಂಜಿ ಕನ್ಯಾದಾನ ಒಂಜಿ ಜೇವು ತುಪ್ಪೆಯನ್ನು ಪಂಡರ ಇರೆಗ್ ಶಾಶ್ವತ ನೆಲಸ್ಥಾನ ಮಂತು ಕೊರ್ಪೆ ಅತ ನಿನ್ನ ರಾಜ್ಯಡಿತ್ತ ಜೇವು ಏತಲ ಒಪ್ಪು ಕೆಲವು ತಿಕ್ಕಡೆ ತಿಕ್ಕುಜಿಗೆ ಕಮ್ಮಿಗೆ ಬಾರಿ ಬಾಡ್ನಕ್ಲಿಗಂತೂ ಭಾರಿ ಬಂಗ ಆಪುಂಡು ಬೆರಣರ ಕೊರ್ಚಿನ ಐಟ್ಲ ಪೂಜೆದಾರ ಎಂಕ್ ಬೋಡೆಂದು ಬರ್ತಿದೆ ಇಂಚಿನ ತೀರ ಬೋರ ಪಾತೆ ಚಂದಗಳು ಬಂದ್ಪುಣೆ ಆಗ್ತದೆ ನೂಲು ಬಾಡ್ನ ವರ್ಗೋಡೆ ಬಂದ್ಪುಣೆ ಬನ್ನಗ ನಮಸ್ಕಾರ ಅನ್ಪಿ ನೆಕ್ಕನಗ ಬೊಚ್ಚಿ ಅಂಚಂದ ನಿನ್ನ ರಾಜ್ಯದ ಕೊರತೆ ಉಂಟು ದೇವರ ನೆಟ್ಟರೆ ಆರೇಬಹುದು ಪೂಜೆ ಮನ್ಪುನ ಪಟ್ಟಂಜಿ ಬೊಚ್ಚಿ ಅಂಚಂದ ಎಂಕದಾಯ ಬೊಡ್ಚಿ ಯಾನ ಬಂಡೆ ನೀರಿಗೆ ಲಾಗಿನಾಗಿ ನೀಂದರೆ ಗೊತ್ತಿತ್ತು ಅಂದಲ ಕಿಕ್ಕಲ್ ಗೊಂಜಿ ಕಲ್ಲು ಕಟ್ಟು ನೀರವಲ್ಲಿ ನುಂಡು ಇತ್ತೆ ಪೊಣ್ಣು ಕಟ್ಟೊಂಡ ಕಲ್ಲು ಕಟ್ಟೊಂಡ ಎಂಕ ಏನನೇ ರಕ್ಷಣೆ ಮಂತ್ಕೊಂಡಾಡೆ ಮುಟ್ಟ ಧೈರ್ಯಜ್ಜಿ ನಾನೊಂಜಿ ಕಟ್ಟೊಂಡೆ ಅಂದಾಂಡ ಎಲ್ಲ ದಾನಿಗೆ ಕಣ್ಣುವರಿಗೆ ಕಾಕೆರೆಗೆ ಮತ್ತೆ ಯಾನೊಂಜಿ ಬೋಡುಂದೆ ದಾನೆ ಎಲ್ಲ ಒಂಜಿ ಸಾದಿ ತೋಜಾಯಿ ಲೆಕ್ಕ ಅವು ಒಟ್ಟಾರೆ ಅರ್ಥ ಮದಿಮೆ ಆತಿನ ಪ್ರಾಯಾತಿ ಜೀಂದು ಆತಿಜಿ ಎಂಕ ಬೋಡಿಯರ್ಲ ಬರ್ಚಿ ಮದಿಮೇಲೆ ಏನಾಪು ಜನ ಪರಮಾಚಾರಿ ಅಂಚಾದನಿಕ ಕೊರ್ಪುನ ಮನಸ್ಸು ಉಂಡುಂದಾಂಡ ಮೂಜಿ ಮುಟ್ಟು ಯಾವು ನಿಕ್ಕೊಂಜಿ ಏವು ಬೆಪ್ಪುಪ್ಪು ಈ ಮೂಜಿ ಮುಟ್ಟುಡು ಈ ದಾದ ಮಲ್ಪ ಅತ್ ಯಾಂಕಲ ಅವೇ ಇತ್ತೆ ಯಾನ್ ನನಗೆ ನೋಡೈನೇ ಯಾನೊಂಜಿ ವೇಳೆ ಮೂಜಿ ಮುಟ್ಟುನು ಕೊರಿಯನಾಂಡ ಈ ದಾದ ಮನ್ಪರ ಇಟ್ಟು ನಾವಡತ್ತ ಯಾನ್ ಸರದಿ ಪ್ರಕಾರ ಪನ್ಪೇನು ದುಂಬಿ ನಿಗಂಟು ಮಂತದ್ದು ಬೈದಿನಿ ದಾದಾಪುರ ಕೇನೋಡು ದಾದಾಪುರ ಇಟ್ಟು ಮಲ್ಪು ಅಪಾಣ ಪೂರ ಪಟ್ಟಿ ಮಂತದೇ ಬೈದಾರಿ ಪಟ್ಟಿ ಮಲ್ತೊಂದೇ ಬೈದಿನಿ ಅಂಡ ಎಲ್ಲೇ ಪಟ್ಟಿಯನ್ನ ಮಲ್ಲ ಸುರುತ ಮುಟ್ಟುಡು ದಾದ ಮಲ್ಪು ಇಂಚಾದಾನೆ ಎಂದು ಕೇನಡ ನಾ ಒಂಜಿ ಮುಟ್ಟು ಭೂಮಿಡು ಯಾನ್ ಇಲ್ಲು ಕಟ್ಟಾವೆ ಕಿದಗಟ್ಟಾವೆ ಗುವೇಲು ತೋಡಾವೆ ಐಕ್ ಬೊಕ್ಕ ಕಮ್ಲ ಮಲ್ಪೆ ಕರ್ರೆ ಕಡಪಾದ ಕಮ್ಲ ಮಲ್ಪೆ ಐದು ಬೊಕ್ಕ ಐಕ್ ಬಂಟ ಬಲಿ ಬರ್ಪಾವೆ ಅಲ್ಲಿ ಬಲ್ಲಿ ಕೇನೆ ಕೆರೆಂಗ್ ನೀನು ಪೂರ ನಡಪಾದ ಅಲ್ಪ ಏನು ಕೊನ್ನಿ ಊರುವೆ ಬೇಸಾಯ ಮಂತದ್ದು ಕೊಡಿಯೂರು ಒಂಜಿ ಮುಟ್ಟುಡು ಆತ ಮಲ್ಪೆ ಅಪ್ಪ ರಡ್ನ ಮುಟ್ಟುಡು ರಡ್ನ ಮುಟ್ಟುಡು ದೇವರಿಗೆ ದೈವಲ್ಯ ಊತಲೆಗೆ ಬದಿ ಮಾಡ ನಾಗಗ್ ಬನ ಬೆಮ್ಮೆರೆಗೆ ಸಾನ ಇಂದೇನೆ ಪೂರ ರಡ್ನೆ ಮುಟ್ಟುಡು ಮನ್ಪೇನ್ ಮೂಜನೆ ಬಜ್ಜಿಡು ದಾದಾ ಜಾತಿಗೆ ಜಾತಿಗೆ ಜನಿಯಾರ ನೀತಿಗೆ ನಿಲ್ಗಡೆ ಎಂದು ಮನ್ಪುಣೇನು ಮೂಜನೆ ಮುಟ್ಟುಡು ಮಲ್ಪೆ ಈತಿ ಎಂಕ್ ತಿಕ್ಕಂಡ ಏತಲಾರು ಈ ಕೊರ್ಪುನ ಮನಸ್ಸಿತ್ತನ್ನ ಕೊರ್ಲ ಇತ್ತಿನ ಬತ್ತನ ಸಾದಿಗೆ ಸುಂಕಜ್ಜಿನ ಪಿರವಪೇನ್ ಮೂಜಿ ಮುಟ್ಟು ಜಾಗೆಗೆ ಇರಗಿ ಯಾವು ಯಾವ ಯಾವು ಗಾಂಡ ಏನು ನಾರು ಈರು ಕೊರ್ಪ ಬಂತಿನ ಈ ಬಲಿ ಕೊರ್ಪುನಿ ದೇವರನ ಅನುಗ್ರಹಡು ಕೊರ್ಪ ತಯಾರಾದ ಬಲೆ ಏಪ ಬರೋಡು ಇತ್ತ ರಾತ್ರದ ಪೊರ್ತಾಂಡು ರಾತ್ರದ ಪೊರ್ತು ನನ ದಾನ ಕೊರ್ಪುನಂಚಿನವು ಸರಿಯತ್ತು ಅಪಗ ಕ್ರಮ ಲೈಜಿ ಪುಣ್ಯಕಾಂಡ ಯಾನು ಈ ಯಾಗಗೂ ಪೂರ್ತಿ ಮಾಡ್ತಾರೆ ಕುಲ್ಲನ ಬರ್ತಗು ಹೋದು ಬಲೆ ಜಳಕ ಆದ ಬಲೆ ಅಪಗಂಡ ಅಗ್ರಹಾರುಡು ಅನ್ನು ಕೊಲ್ಲುವೆ ಎಲ್ಲ ಕಾಂಡೆ ನೇಸರು ದೀಪಾಪನ ಪೊರ್ತುಡು ದಾನದ ತೊಂದರೆ ಬರ್ಪೆ ತಯಾರಾದ ಬಲೆ ಆವಡು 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 ಅಪಗಾಂಡ ಕೇನರೆ ಬೈದಿನಂಚಿನ ಎಲ್ಯ ಮೂರ್ತಿ ಮೂಜಿ ಮುಟ್ಟುದ ಆವಂಜಿ ಪೆಜ್ಜೆನು ಕೊರ್ಲೆ ಕೇಂದ್ರದಾಂಡು ಜಲಕಾದ ಪುಲ್ಯಕಾಂಡದ ಪುರ್ತುಗು ಬಲೆ ಪಡೆದು ಕಡಪುರ್ದೆ ಅರೆನ ನಿರೀಕ್ಷೆಡು ಯಾನಲ ಪುಲ್ಯಕಾಂಡದ ಯಾಗವು ತಯಾರಾಪೆ ತಯಾರಾಪೆ ತಯಾರಾಪೆ. ಅಣ್ಣನು ನಮಸ್ಕಾರ ಬಂತುಂಟು ಇತ್ತಿನಾರು ಮೂಲ ಹೊರನ್ನ ದಿಡ್ಕಲಕ್ಕಿಯರು ದಾನೆ ಇಂಚಿ ಬಲ ಕೈತಲ್ಡೆ ಇಲ್ಲ ಈತ ಕೈತಲ್ಲಿ ಯಾವುಜೆ ಶುಕ್ರಿ ಗೋಪಿ ತೊಡು ಪಂಡರಿ हरि रूप मद मत बैद ಕೊರಡ ಭೂಮಿ ದಾನ ಕುರುಡು ಬಂಗಾರಿಣಿ ಕೊರಡ ಭೂಮಿ ದಾನ ಕುರುಡು ಬಂಗಾರಿಣಿ ಅರತನ ಮಾರಡ ಬಾಲೆ ಅರತನ ಮಾರಡ ಬಾಲೆ ಬಲಿ ಅಣ್ಣನೇ ಅಂತ ಇಂಚಿ ಬಲ ಈತ ಕೈತಾನಲ್ಲ ಯಾವುಜೆ ಅದು ಅಲ್ತ ಲಕ್ಕದ ಇಂಚಿ ಬಲ ಅಂದು ಈರ್ನ ಕೈತಾಳು ಬರೋಡು ನಿಕ್ಕದಾನೆ ಮಂಡ್ಯ ಸಮಾಜ ನಾನಾಡು ಸ್ವಾಮಿ ಆಯ್ ಪೋಯಿನ ಬರ್ತನಾಯೆ ಆಯನ ಕಡಪುರ್ದ ಕಾಂಡ ಬಲ ಅಂದು ನೀನನ್ನು ಓಮಗು ಕುಳ್ಳಾಯಿನಾಯರು ಈರತೆ ಲಕ್ಕೆರ ಬಂಡೆ ನಾನು ಈರ್ ಬಂತಿಜಾರು ಒಂಜಿ ಓಮಗು ಕುಳ್ಳುನಲ್ತು ಕುಳ್ಳಾಯಿನಾಕ್ಲ ಪಣಂದ ಲಕ್ಕೆರ ಉಂಡ ಅಣ್ಣರೆ ಪಣಂದ ಲಕ್ಕೆರ ಉಂಡ ಲಕ್ಕೆರೆ ಬಲ್ಲಿಂದ ಮಾಡ ಲಕ್ಕದ ಉಂಟು ದಾತನಿ ಅನ್ನು ದಾತ ಮಲ್ಪು ನಿಂದು ಗೊತ್ತಾಯ್ಜಿ ಈ ಲಕ್ಕೆ ಬಂಡದಲ್ಲ ಆಳ್ಲ ಲಕ್ಕೆ ಅಲ್ಲ ಒಟ್ಟಿಗಿತ್ತಿನ ಆಳು ಯಾನ್ ಲಕ್ಕೆ ಕಾಲ ಕೊಡ್ಚ ಆಳು ಲಕ್ಕೆಲ್ಲ ಬಂಡದ ಯಾನು ಲಕ್ಕೆ ಈ ಲಕ್ಕೆನೈತೆ ಅಡೆ ಸರಿ ಆಂಡು ಅಂಚಾಡ ಬೈದಿನ ಏರು ಏರು ಆಯ್ತು ನಿಂಡ ಕೇನ್ನ ಏರು ಪೂಜೆ ಮುಟ್ಟದ ಜಾಗೆ ಕೇನ್ಯ ಆಯ್ ನಮ್ಮನ್ನ ಲಕ್ಕ ಏರ್ನ ಬೈದಿನ ನಮ್ಮನ್ನು ಮೂಜಲ್ಲ ಲಕ್ಕ ಏರ್ನ ಆಯ್ ದಾನೆ ಬಂಡ ನಿಂಡ ಆ ಏರಿಗೆ ಮಲ್ಲ ಮುನಿನ ಮಗೆ ಬಂಡೆ ಪುದರ್ ಬಂಡಿಗೆ ಅಲ್ಲ ಕೇಂಜಿದಾಯ ಪಕ್ಕಡೆ ಬೇಜಾರಾಗಿ ಪುದರ್ ಕೇಂದು ಒಕ್ಕುಲಿದೆ ಆಯನ ಅಪ್ಪೆ ಎಲ್ಲಿ ಅಪ್ಪಗೆ ಏತು ಜನ ಅಪ್ಪೆ ಅಲ್ಲಿಗೆ ಆಗ ಹೌದಲ್ಲ ಬಂಡಿಗೆ ಎಲ್ಲಿ ಅಪ್ಪೆ ಅಲ್ಲೇ ಬಂಡಿದೆ ಯಾನ್ ಬಗ್ಗೆ ಹೆಚ್ಚ ಒಕ್ಕುಲಿದೆ ಬೇರೆ ಮಾಡಿ ಬೈದೆ ಅದನ್ನ ಕೇಂದ್ರ ಬೈದಿನಿ ಕಡಪುಡ್ಕ ಅಂದ್ರೆ ಅದೇ ಗೊತ್ತಾಂಡು ಎನ್ನ ಅಪ್ಪೆ ಎಲ್ಲಿ ಅಪ್ಪೆ ಬಣ್ಣಗನೆ ಗೊತ್ತಾಂಡು ಆಯನ ಅಮ್ಮಗೆ ಪದಿಮೂಜಿ ಜನ ಉಳ್ಳೇರು ಇತ್ತ ಎಲ್ಲಿ ಅಪ್ಪೆ ಬಣ್ಣೋಡ ಈಗ ಪದಿಮೂಜಿ ಜನ ಅಪ್ಪೆ ಉಳ್ಳಾರ ಗೊತ್ತಾಂಡು ಆಯನ ಅಮ್ಮಗೆ ಪದಿಮೂಜಿ ಜನ ಬಡೆದೆಲ್ಲ ಉಳ್ಳೇರು ಆಗ ಪದಿಮೂಜಿ ಜನ ಅಪ್ಪೆ ಅಲ್ಲ ಆಯನ ಅಮ್ಮಗೆ ಪದಿಮೂಜಿ ಜನ ಉಳ್ಳೇರು ಆಯನ ಅಪ್ಪೆ ಎಲ್ಲಿ ಅಪ್ಪೆ ಅವಡ ಮಲ್ಲಪ್ಪೆನ ಕುಲ್ಬೇತೆ ಉಪ್ಪೋಡು ಅರ್ಥ ಆಯ್ತು. ಈ ಯಾನ್ ಪನ್ಪುಣೆಗೆ ತುಂಬು ಈ ಲಕ್ಕಿಯ ನಿಕ್ಲು ಮಾತ ಲಕ್ಕಿಯರ್ ನಡುದು ಯಾನು ಲಕ್ಕಿಯ ಆಯ್ ಕೇಂದ್ರ ಇಂಚಿನ ನಿಂದ ಜಾಗೆ ಮೂಜಿ ಮುಟ್ಟುದ ಅಂದ ಅಂತ ಕೇಂಡೆ ಆತ ಈತಿಲ್ಲಿ ಒಪ್ಪುನಿ ಕೇಂಡೆ ಅರ್ಥ ಆಣಿ ಎಂಕವು ಬೆರಡೆ ಮಾನಿಗೆ ಬತ್ತಿನಾಗದಾಲ ಕೊರೋಡ ತಂದೆ ಆಗಬಹುದು ಒಂದು ಏತು ಜನ ಬತ್ತೇರಿ ಇಡಗ್ ಏತು ಏತು ಜನ ಬತ್ತೇರು ಏತು ನಲ್ಲ ಬರೋಂದೆ ಉಳ್ಳೆ ಹೆಚ್ಚಿನ ಮಾತ ಕೇಂಡೇರು ಬೋಡಿ ಬೋಡಿತೀನಿ ಕೇಂಡೇರು ಬಂಗಾರ ಕೊರ್ಲ ಪಣವು ಕೇಂಡೇರು ದುತ್ತೈತ ಕೊರ್ಲ ಬೋಡಿತ್ತನಾತ್ ಕಂಜಿಗಾಯಿ ಕಂಜಿ ಕೊರು ಅಕ್ಲೆಗ್ ತುಂಬೆರ ತೀರ್ನಾತು ತುಂಬ ಒಂದು ಪೋಯರು ತೀರೆ ಅಂದನೇನು ಅವಳು ರಾಸಿ ಬಾಡಿಯರು ಒಂದು ಎಂಕಲ್ ಒಂದು ಮುಳು ಉಪ್ಪಾಡು ಎಂಕಲ್ ನಾನೊಂಜಿ ದಿನ ಬರ್ಪ ಎಂಕಲ ಅಕ್ಕ ಎಂಕಲ ದಂಡದ ಉಪ್ಪಾಡು ಅಂತ ರಾಸಿ ಬಾಡ್ದು ಪೋಯರು ಅತ್ತ ಅಕಲ್ ಅಕಲ್ ಬಂಡಿ ತಿನ್ನೇನು ಪೂರ ಬಂಡಿಡು ಬೋರ್ದ ಬಂಡಿಡು ಪೂರ ಪತ್ತೊಂದು ಪೋಯರು ಇನಿ ಮುಟ್ಟಾಗ ಏರ್ಲ ಮುಜಿ ಮುಟ್ಟದ ಜಾಗೆ ಹತ್ರ ಇಂಕ ಭೂಮಿ ದಾನ ಕೊರಲ ಅಂದ್ ಕೇನಿಜರು ಕೇನೇರ ಕೇಂದೇರು ಏತಲ ಕೇಂದೇರು ಅತ್ತ ಕೆಲವೇರು ಒಂಜಿ ಇಲ್ಲು ಕಟ್ಟದ ಕೊರಲ ಅಂದ್ ಬಂತೇರು ಕೆಲವೇರು ಭೂದಾನ ಅಂದ್ ಕೇಂದೇರು ಕೇಂದೇರು ಗೋದಾನ ಅಂದ್ ಕೇಂದೇರು ಕೇಂದೇರು ಒಂಜಿ ಇಲ್ಲು ದಾಡಿತ ಜಾಗೆ ಕೇಂದೇರು ಅಕ್ಕಲ ಅಕ್ಕಲಿಗೆ ಬೋಡಿತ್ತಿನ ಅಂತ ಒಂಜಿ ಇಲ್ಲು ಕಟ್ಟದ ಕೊರಲ ಅಂದ್ ಕೇಂದೇರು ಎನ್ನ ಮಗಳಿಗೆ ಮದಿಮೆ ಉಂಡು ಅಂದ್ ಕೇಂದೇರು ಎನ್ನ ಮಗಲ್ನ ಮದಿಮೆಗು ಒಂಜಾತು ಬಂಗಾರ ಕೊರ್ಲ ಒಂಜಿ ಮದಿಮೆ ಅಂತ ಕೊರ್ಲ ಒಂಜಿ ಡಾನ ತೂದು ಕೊರ್ಲ ಅಂತ ಬಂತೇರು ಅವು ಪುಟ್ಟನ ಮೂಜಿ ಮುಟ್ಟು ಜಾಗ ಏನು ಕೇನಿಜೇರು ಬಾರಿ ವಿಚಿತ್ರ ಕೇನಿ ಅಂದು ಬತ್ತು ನಾಯಿ ಬೇತೆ ಇರಲ ಅತ್ತು ಒರಿ ಉಲ್ಲೆ ಏರು ಹಾಗೆ ವೇಸ ಅನ್ಪುಣ ಬಾರಿ ಮರಲ ಕೊರ್ಪೆ ಬಂದದ್ದು ತತ್ತೆ ನೀರು ಬಂದು ಅತತ್ತು ತತ್ತ ಅಂದು ಬಂದ್ಪುಣ ಹಿಡ್ದಲ ಕೊರಿಯರೆ ಬಲ್ಲಿತ್ತುಂಡು ಈ ಪಣಿಯರೆ ಬಲ್ಲಿತ್ತುಂಡು ದಾಯಿಗೆ ಗೊತ್ತಾಂಡ ದಾಯಿಗೆ ಬತ್ತು ನಾಯಿ ಬೇತೆ ಇರಲ ಏರಾದುಪ್ಪು ಹರಿ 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 ಹಾಯ್ ಒಳ್ಳಿ ಆಗ ಒಂಜಿ ವೇಸ ಅನ್ಪುಣ ಮರಲುಂಡು ಹರಿಗು ಏರಿಗು ಹರಿಗು ಏ ಪೇಪ ಓ ವೇಸಲು ವಾನಮುಣದ ವೇಸಲ ಮನ್ಪು ಬಾರಿ ಮರಲುಂಡು ఆయన వేస పాడపాదనే సురువుకి ఎన్న అమ్మేరు ఎన్న అమ్మేరు సురుకాయ వేస ఆడపాదనే అంద అంద హరి రూపం అదే మంతది బైದೆ ఏ పాదు పొందు కాల ఎన్న అప్పెన తరగడతనేకి ఆని ఎన్న అమ్మేరు కొరన శాప ఏరు నాలుగైత నారాయణ దేವರು పేర కడల జెత్తిజన ఆ ఏరుల దాళమన్పే వేషం అంతది ಮೀನಾತಿ ಏಮೇತಿ ಪಂಜಾತಿ ಓ ಮಾತ ಆಯರ ತೀರುಂಡ ಅವು ಮಾತ ಆಯರದ ಆಯರ ತೀರ್ದನು ಎಂಗೆಲ್ಲ ಪಿಜ್ಜೇರನು ನರಸಿಂಗ ಅದು ಬೈದಿಗೆ ಅತ್ತ ಸಿಂಗಾತಿ ಜನ ಐನರ್ದವರನೆ ಹರಿ ರೂಪ ಮಧ್ಯೆ ಮಂತದ್ದು ಬೈದೆ ನಾಲ್ಕೈತಾಯಿ ನಾರಾಯಣ ಈ ರೀತಿದ ಗೊಬ್ಬು ಗೊಬ್ಬುದೆ ದಾಯ ಗೊಬ್ಬುದೆ ಗೊತ್ತುಂಡ ಇತ್ತೆ ಬೈದಿನೇ ನಾಲ್ಕೈತ ನಾರಾಯಣ ದೇವರಿಂದ ಇದು ಬಂದ್ಪುರಿ ಆಯ ರೂಪ ಮಧ್ಯೆ ಮಂತದ್ದು ಬೈದೆ ದಾಯಗಾದುಪ್ಪು ಬಲಿನ ಕಟ್ಟಬಾಡಿ ಜನ ಕಲಿನು ಕಲಿನ ಕಟ್ಟದ ಬಾಡ್ದ ಆಯಾಲ ಮುಂಚಿದ ಪುಗೆ ಪಾಡದು ಇತ್ತೆ ತೆಮ್ಮಲ ತಂದಿಜ್ಜನ ఆయన ಬೊಬ್ಬೆ ನಾಲ್ನೂರು ಕೇಳೊಂದುಂಡು ఆయన ತೆಮ್ಮ ಆಗ ಕೇಂದುಂಡು ದೇಂದ್ರಗೆ ನಾನು ಕೇಳೋಡದೆ ಬರ್ತೀನಿ ನಿನ್ನ ಅಮ್ಮನ್ನು ಏರು ಬರೋದು ತೂಕಂದೆ ಬರ್ತೀನಿ ಆಯೆ ಪೋದು ಅವಳು ಪೇರ ಕಡಲ ನಡುಟು ಕುಂತುದು ಅರಿಯೋ ಮುರಿಯೋದು ಬೀಳ್ತದೆ ಆರ್ದ ತೀರಿ ಆಯ್ ಬೀಳ್ತದೀನಿ ಬೋದನ್ನ ದೇವರಡ ಆಯೆ ಪೋದು ದೇವರಡ ಎದುರುಡ ಪೋದು ಬೀಳ್ತದೆ ವಾನಮುಂಡ ಕಲಿನ ಬುಡುಪಾವಡು ಆಯ್ನೇರ್ದ ಅವರನೆ ಆಯೆ ರೂಪ ಮದೆ ಮಂತದ ಬೈದೆ ದಾನ ಕೊರುವೆರಂದೇ ಪಿದಾರ್ದ ನಾಯಿ ದಾನ ಕೊರಲ ಇನ್ನು ಕೊರಡ್ಚಿನಿ ಅನ್ ಪನ್ಪುಜಿ ಅವು ಯಾಗದ ಒಂಜಿ ಕ್ರಮ ಲಾತೆ ಬತ್ತೆ ಕೇಂಡಿ ನಾಯಕ ಕೇಂಡಿ ನೆಣ್ಣು ಕೊರ್ಪೆ ಅಕ್ಲು ಕೇಂಡಿ ನೆಣ್ಣು ಕೊರ್ಪಣೆ ಈ ಈ ಆದು ಕೊರ್ಪಣೆ ತಕ್ಲು ಕೇಂಡಿ ನೆಣ್ಣು ಕೊರ್ಪಣೆ ಕೇಂಡಿ ನೆಣ್ಣು ಕೊರೋಡು ಅಂಚಾಂದು ಆಯ್ತೆ ಮೂಜಿ ಮುಟ್ಟುದ ದುಣ್ಣ ಭೂಮಿನ ಕೊರಲ ಅಂದ ಬಂತೇತ ಏರೆಗ್ ದುಣ್ಣ ಅರ್ಥ ಆಯ್ ಜಂಕ ಆಯ್ಗ ದುಣ್ಣ ಅತ್ತು ಬೊಕ ನಿಕ್ಕು ದುಣ್ಣ ಮೂಜಿ ಮುಟ್ಟದ ಭೂಮಿ ಎಂಕ ದುಣ್ಣ ನಿಕ್ಕು ದುಣ್ಣ ಒಂದು ಈ ಕೊರಿಯನ್ನಾಂಡ ఆయన ಅವರ ನಿಕ್ಕು ದುಣ್ಣಾಯಿನ ದುಣ್ಣ ಭೂಮಿನ ಈ ಕೊರಡ ಕೊರು ಕೊರ್ಪುಜಿಂದ ಬನೊಡ್ಚಿ ಭೂಮಿ ಬುಡ್ಡಲೆ ಬೇತೆ ಬಂಗಾರ ಬೋಡ ಇಲ್ಲು ಬೋಡ ಬದುಕು ಬೋಡ ಅತ್ತು ಬೇತೆ ಊರು ಬೋಡ ಹೆಚ್ಚಿನ ಬೋಡು ಅತ್ತನೊಂದು ಎಡ್ಡೆ ಜೇವು ನಮ್ಮ ಅಣ್ಣೇರ್ ನಕ್ಲು ಏತು ಕೊಂಡಾಟದ ಪೊಣ್ಣುಲ್ಲ ಏತು ಜೇವುಳುಲ್ಲ ಅವು ಕೇಂಡಗನೆ ಕೇಂಡ ಮೂಜಿ ಮುಟ್ಟು ದಾಯಿ ಎಂಕಲ್ಲ ಉಂಡು ಪೂರ ಅಂದು ಐನು ಕೊರ್ಪೆ ಅಂದು ಪಣ ಮೂಜಿ ಮುಟ್ಟುದ ಜಾಗೇನು ಆ ದುನ್ನ ಭೂಮಿನ ಕೊರಿಯರ್ ಆ ಪೂಜಿಂದ ಪಣ ಆ ಪೂಜಿಯಿಂದ ಬಂದದ್ದು ಬೇತೆ ಕೊರಡು ಬೇತೆ ಕೊರ್ಪೆ ಅಂದು ಪಣ ಅಣ್ಣರೇ ಭೋಷಮಾರುಣ ಬಂಟಿ ಯಾನತಿ ಅನ್ನರಿಗೆ ಯಾನತಿ ಅನ್ನರಿಗೆ ಅನ್ನರೆ ದೇಶರಾಂಡಲ ಬುಡುವಿಗೆ ಮೀಸರಿ ತಾಪಿನ ನಾಲೆಜಿಯಾನತಿ ಮೀಸರಿ ತಾಪಿನ ನಾಲೆಜಿಯಾನತಿ ಭಾಷದಂತೆ ನಡತಿ ಕೊರುವೆ ಭಾಷೆ ಮಾರುನ ಬಂಟಿ ಯಾನತಿ ಅನ್ನರೆ ದೇಶೋ ನಡಲ ಬುಡುವೆಗೆ ಪಂಡದ ಆದು ಪೋದ ಆತನು ಕರಿ ಪೋಯಿನಕ್ಕೆ ಮಿಂಚಿ ಪೋಯಿನಕ್ಕೆ ಬೊಕ್ಕ ಎತೆ ಮನ್ಪೆರೆ ಬಲ್ಲಿಗೆ ಈರೆ ಕಲ್ಪಾಯಿನವು ಪಂಡಿ ಪಾತೆರನು ಮೀರುನ ಬಂಟೆ ಯಾನಾವೋಡೆ ಇಂದು ಎಂಕಿತ್ತ ಸಂಕಲ್ಪ ಮೀಸದೆರ್ತದು ನಡತದು ಈತ ನೇಟ ತಿಗಲ ದೆರ್ತು ನಡತಿನಾಯೆ ಕಲಿ ಬಲಿ ಅಂಚಿತ್ತಿನ ಬಲಿ ಇನಿ ಬಾಸೆ ಮಾರುದು ಮೀಸೆನು ತಿರ್ತು ಮನ್ಪುನಂಚಿನ ನಾಲೈಸಿಯ ನಾವೋಡೆ ಅಂಚಿತ್ತಿನವು ಪೂರ ಅಂಚಿತ್ತಿ ಬಕ ಬದುಕುದುದಾದ ಫಲ ಈ ಬದುಕು ಪನ್ಪುನವು ಉಪ್ಪುನವೇ ನಮ್ಮ ನಡತು ತೋದಾಯಿನ ತಾದಿಡುಪ್ಪುನವು ಬಲೀದು ಬಂಡ ಇಂಚ ಜನಕುಲು ಬೆರಳು ಬೆತ್ತು ತೋಜಾದೇರು ಪಂಡಿಪಾತರ ತತ್ತಿ ಬಕ್ಕ ಬಲಿ ಬದುಕುದುದಾದ ಪ್ರಯೋಜನಗೆ ಅಂಚಾದು ಅಣ್ಣರೇ ಪಂಡಿಪಾತರಗು ತಪ್ಪುನಾಯ ಯಾನತ್ತು ನಾಂಡ ಎನ್ನ ದೇಶನಾಡನ ಬುಡುವೆ ಪಂಡಿಪಾತರ ತಪ್ಪಾಯ ಆಪುನೆನು ತೂವನ್ಗ ಪಂಡದು ಯಾನು ಏಪ ಪಂಟನ ಪಾತರ ಆ ಪಾತರದ ಲೆಕ್ಕನೆ ಕೊರ್ಪುನೇನು ಕೊರ್ಪುನೆ ಕೊರ್ಪುನೆ ಅಣ್ಣೇನೆ ಈ ಬಂಟೆ ಬಂಟೆ ಭಾಷೆ ಮಾರಾಯತ ಬಂಟೆ ಭಾಷೆ ಮಾರಾಯಿ ಅಂಚಾಣಂದಾಂಡ ಇತ್ತೆ ಕೊರ್ಪುಣೇನು ಕೊರ್ಪುಣ್ಣೆ ಕೊರ್ಪುಣೇನು ಕೊರ್ಪು ಕೇಂದಾನು ಮೋಡಿತಿನೇನು ಕೊರ್ಪೆ ಅಂದ ನನ್ನ ದಾದ ಪಾತೇರು ನಿಕ್ಕದಾನೆ ಸುಳ್ಳು ಬಣೆ ರಾಪುಜ ರಾಯದಾಯೆ ಪನ್ನಿ ಪಾದವ ಕೆಬಿ ಕೊರ್ತು ಕೇಳಿ ಕಾಯ ಬಿಡುವೆ ರಾಯಗಾತ ರಾಗ ರಾಯದಾಯೆ ಪನ್ನಿ ಪಾದರ ಕೆಬಿ ಕೊರ್ತು ಕೇಳಿ ಕಾಯ ಬಿಡುವೆ ರಾಯಗಾತರ ಮಾಯ ಮದಿ ಪೂಲತ್ತಿ ತೆರಿಲ ಗಾಯ ಪೂರ ಸುಗಿ ಪುಯಿಲ ನ್ಯಾಯುಗಾದು ಮಂದ ಮಾತು ಬಾಯ ಬುಡಿದು ಪುಲಿದೇಲ ರಾಯದಾಯಿ ಪನ್ನಿ ಪಾದರ ಕೆಬಿ ಕೊರ್ತು ಕೇಳಿ ಕಾಯ ಬುಡುವೆ ರಾಯಗಾದರ ಅಂಬಿಕೆನ ಸಿರಿ ಬೂಡುಡು ಬೂಡುನು ಕಟ್ಟೊಂದು ಅರಂತನಾಲೊಂದು ಬತ್ತಿನಾಯಿ ನಿನ್ನ ಅರಂತರದ ಪೊರ್ಲುನು ತೂಯಿನ ತೂದು ಎಂಕ್ಲು ಮಾತೆರ್ಲ ಒಂಜಿ ರೀತಿಡು ಸಂತಸ ಬಡೈನಕ ವಾ ಕುಲಕಾತ್ರ ಯಾನು ಬೆನೊಡು ಬಂಡದು ಯಾನು ತೀರ್ಮಾನ ಮಂತದಿತ್ತೇನ ಆ ಕುಲಕ್ಕ ಬುಳಚೇಲನು ತೂನಾಗ ಎನನೆ ಯಾನು ಸಂತೋಷೋಡು ನಲಿತಿನ ಎರನೇ ಯಾನು ಮದತ್ತಿನಾಯಿ ಅಂಚಿನ ಅಲ್ಪ ಇನಿ ನಿನ್ನ ನಾಮಂದ ತುದ ಬೆರಟು ನಡಪನಂಚಿನ ಓಮನೆ ಮದ ಕಜ್ಜಗು ಬೆರಣಮಾನಿ ಒಂಜಿ ಮೂಜೆಚ್ಚರದ ಮಾನಿ ಬತ್ತದು ದಾನ ಕೊರನಂಚಿನ ಪೊರ್ತುಗು ದಾನಗೆಣ್ಣಂಚಿನ ಪೊರ್ತುಗು ಆಯೆ ಕೇನೇನು ಕೊರ್ಲ ಮೂಜಿ ಮೂಜಿ ಮುಟ್ಟುದ ಭೂಮಿ ಬುಡುದು ಬುಡ್ದು ಬೇತದಾನ ಎಣ್ಲ ಕೊರ್ಲ ಅಂದ್ ಯಾನ ಪಂಡನೆ ದಾಯ ಪನ್ಪಣೆ ಗೊತ್ತುಂಡ ನಿಕ್ಲ ಬುಳಚೆಲ್ಗು ಬೋಡಾದು ಯಾನು ಬೆನ್ನೊಂದಿತ್ತನೆ ಎಂಕಲ್ನ ಎಡ್ಡಪ್ಪಗೂ ಬೋಡಾದು ಇರು ಪಂತೀನಿ ಇನಿ ಕೋಡ ಎತ್ತತ್ತ ಯಾನ ನಿಕ್ಲೊಟ್ಟಿಗೆ ಉಪ್ಪುಣೆ ವಾ ಕಾಲರ್ದು ಉಲ್ಲಾರಿ ಇರು ಆಯ್ನೇರ್ದಾವರಣೆ ಯಾನು ಪನ್ಪುಣಂಚಿನ ಪಾತೆರೊಣಕೇನು ಯಾನು ನಿಕ್ಲಗು ಬೋಡಾದು ಎನ್ನ ಪ್ರಾಣನು ಬೋಡಾನ ಕೊರಿಯರ ಯಾನು ತಯಾರಾಯಿನಾಯಿ ದಾಯ ಕೇಂಡ ಒವು ಏರು ಬೊಡ್ಚಿಂದು ಏರೇನು ದೊಂಕೆರ ತೀರ್ಮಾನ ಮಂತದೇರ ಏರನ ಎದುರು ಉಂತುದು ತಾಂಟೇರ ತೀರುಜ ಪಿರಾ ಉಡ್ದು ಗೊಬ್ಬು ಗೊಬ್ಬು ಏರ ಅಂಚಿನ ಅಕ್ಲ ಪಿರಾ ಉಂತುದು ಅಕ್ಲೇನು ತೆರ್ತುದು ದುಂಬುಕನ ಓಡೊಂದು ಬಂಡದು ಯಾಣ ತೀರ್ಮಾನ ಬತ್ತನೆ ಆಯ್ನೇರ್ದವರ ಪನ್ಪೆ ಬಲಿ ನೆಟ್ಟು ಬಾಸೆ ಮಾರಿಯರೆ ದಾಲ ಇಜ್ಜಿ ಬಂಟೆ ಆಂಡಲ ಈ ಬಾಸೆ ಮಾರೋಣ ಅಂಚಿನ ವಿಷಯ ದಾಲ ಇಜ್ಜಿ ನೆಟ್ಟು ನಿನ್ನ ಮೀಸೆ ತೀರ್ಥಾಪನ ಅಂಚಿನ ಬೇಲೆ ದಾಲ ಹತ್ತುಂದು ಈ ಅವೇನು ಬುಡ್ದು ಮೂಜಿ ಮುಟ್ಟುದ ದುನ್ನ ಭೂಮಿನ ಬುಡುದು ಬೇತದಾನ ಅಂಡ್ಲ ಯಾನು ಕೊರ್ಪೆ ಅಂದ ಪಣ್ಣು ಪಣ್ಣು ನಾಂಡ ಬದುಕೆರೆ ಗಾಪುಂಡು ಆಯ್ನ ಅವರ ಯಾನು ಪಣ್ಣೊಂದುಲ್ಲೆ ನಿಕ್ಕು ಗುರುವಾದು ಯಾನು ಪಣ್ಣೊಂದುಲ್ಲೆ ಇತ್ತೆ ಎನ್ನ ಎಡ್ಡೆಗಾದು ಇದು ಪನ್ಪುನಿ ಇಂದು ಅಣ್ಣರೇ ಎನ್ನ ಎಡ್ಡೆಗಾದು ಪನ್ಪುನಿ ನಾಂಡ ಗೇನ ಕೊರ್ನಾರು ಈರತಿ ನಾಳೆ. ನಾಲಾಯಿ ಮರುನವು ಕಾಲ ಬರುವೆಯ ಪಲ್ಲೆ ಕಾಲ ಬರುವೆಯ ಪಲ್ಲೆ ಸುಳ್ಳು ನುಡಿ ಮದಿಪು ಕೊದಿ ಪನಡಿಗೆ ಸುಳ್ಳು ನುಡಿ ಮದಿಪು ಕೊದಿ ಪನಡಿ ನಲ್ಲ ಬಿದ ಬುಲ ತಲೆಗೆ ಮಲ್ಲ ರುಜು ನಗೆ ಕಿರಿಲಿ ನಲ್ಲ ಬಿದ ಬುಲ ಸಲೆಗೆ ಮಲ್ಲ ರುಜಿ ನಗೆ ತೆರಿಲೆ ಮಾಲೆ ಮಗ್ಗದ ಬದುಕಿದ ನಾಲಾಯಿ ಮರುನವು ಕಾಲ ಬರುವೆಯ ಪೌಳಿ ಅಣ್ಣರೇ ಪಂಡಿ ಪಾತರ ತತ್ಪನಿಂದ ಬಂಡ ನಾಲಾಯಿ ಮಾರ್ಲೆಕ್ಕಾತೆ ಎಲ್ಲ ದೋಕದ ಜನಕುಲೆಂಚಿನ ಪನ್ವೇರು ಬದುಕೇರೆ ಬೋಡಾದು ಬಲಿ ನಾಲಾಯಿ ಮಾರುಂಡೆ ಕೊರ್ಪೇನು ಬಂಡೆ ಕೊರ್ಜಿ ಅಂಚಾನು ಪಂಡೇರು ನಾಡ ಬಲಿ ಬದುಕದು ಈತನೇಟ ಪಡೆಯಿನ ಪುದರ್ಗ ಒಂಜಿ ಕಪ್ಪು ಚುಕ್ಕೆ ಬಾಡಿಲೆಕ್ಕಾತ್ತ ಅಂಚಾದ ನಾಲಾಯಿ ಮಾರುಲಂಚಿನ ಬೇಲೆನು ಪನಿಯರೇ ಪನ್ಪಾರೆ ಸುಳ್ಳು ಕಪಟ ಈ ಬಲಿನ ಬದುಕಡು ಬರೋಡೆ ದುಂಬೆ ಊರ್ದ ಜನಕುಲು ಪನ್ಪೇರು ಕಲಿ ಬತ್ತದು ನೆಲ ಊರ್ದಿನ ಪಾದ ಊರ್ದಿನ ಜಾಗೆ ಒಂದು ಒಂದು ಆಯ್ ಪಾದ ಊರ್ಯರ ಬಲ್ಲಿಂದೇ ಅನ್ನು ಕುರ್ತಟ್ಕೊಡು ತರೆ ತಿರ್ತು ಮಂತದು ಕಟ್ಟದೆ ಅಂಚಿತ್ತಿನ ಬಲಿನ ಪ್ರಭಾವಡು ಸುಳ್ಳು ಪನ್ಪುಲೆಕ್ಕ ಯಾನ ಓಡಿ ಕಳ್ಳು ಕಪಟ ಪನಿಯರೇ ಈರೆಂಕ್ ಪಂಡು ಕೊರೊಲಿಯೇ ಬುಳೆ ಸುಲನೆ ಎಡ್ಡೆ ಬುಳೆಪಾನಗಾಯ್ಟೊಂಜಿ ನಲ್ಲು ಬರ್ಪುಡವು ಎಡ್ಡೆನ ಹಾಳಾಂದು ಗೊತ್ತಾಪುನ ಈ ಪಯಾನಗನೆ ಅಂಚಿತ್ತಿನ ನಲ್ಲಿಗೆ ಬದುಕುಂಡಿ ಅಂಚಾಯರೆ ಬಲ್ಲಿಯತ್ತೆ ಪಂಡಿ ಪಾತೆರ ತಪ್ಪುಲೆಕ ಏಪಲಾ ಪನಡೆ ಏಪಲಾ ಪನಡೆ ಪಂಡಿ ಪಾತೆರನು ನಡಪಾವುನಿ ಅಂಚಾನಿ ಆನ ಆಲೋಚನೆ ಮಂತೊಂದುಲ್ಲೆ ಆಲೋಚನೆ ಮಂತೊಂದುಲ್ಲೆ ಇತ್ತನಿಕ್ಕಾಡು ಸುಳ್ಳು ಪಣಿಯರೆ ಎಂಕ ಆವಂದು ಇದು ಸುಳ್ಳು ಪಣಿಯರ ಬಲ್ಲಿಂದ ಅನ್ಕೊಂಡಾಯಿ ಸುಳ್ಳು ಪಣ್ಣು ನಾವು ಎಡ್ಡೆಗೂ ನಾವೇ ಏರು ಪಣ್ಣನಿಕ್ ಸುಳ್ಳು ಪಣಿಯರ ಬಲ್ಲಿಂದ ಬಕ ಸುಳ್ಳು ಪಣೋಲಿ ಎಂಚ ಸುಳ್ಳು ಎಂಚ ಪನೋಡು ಗೊತ್ತುಂಡ ಎಂಚ ಸತ್ಯದ ತರಕ್ಕೆ ಆಕಲೆಕ್ಕ ಸುಳ್ಳು ಪನೋಡು ಕೆದುತ ನೀರಿದ ಕೆಸರಿದಂಜಿನೆ ಕೆದುತ ನೀರಿದ ಕೆಸರಿದಂಜಿನೆ ಬದಿಕಿರಿಗಿ ಒರಿ ಸುಳ್ಳು ಪನುಳಿಗೆ ಬದುಕೆರೆಗೆ ವರ ಸುಳ್ಳು ಪನುಳಿಗೆ ಬಿದಕಿ ಮಗ್ಗಿದ ರಚನೆಗೆ ಇದಕ್ಕೆ ಮಗ್ಗಿದ ರಚನೆಗೆ ನಿಜೋ ಮುಳ್ಳು ಪೂತಂಚೋ ನಿಜ ಮುಳ್ಳು ಪೂತಂಚೋ ಪೊದುತ ಮಾತರು ಕಬಿತಿ ತಿರಣಗು ಪೊದುತ ಪಾತರ ಕಬಿತಿ ತಿರಣಗು ಒದಗಿ ಕಂಟಕ ಮಾಜಯರೆ ಒದಗಿ ಕಂಟಕ ಮಾಜಯರೇ ಆ ಸುದತ ವೈಲಿದಲೆಕ್ಕೋ ಸುಳ್ಳು ಪನೊಳಿ ಭೂಮಿಡಿಯ ಸುಳ್ಳು ಪನೊಲಿ ಭೂಮಿಡಿಯ ಕೆದುತ ನೀರಿದ ಕೆಸರಿದಂಜಿನಿ ಪಣಿಯರೆ ಬಳ್ಳಿ ಇಂಚ ಈ ಪನ್ಪುಣೆ ಅತ್ತ ಈರು ಬಂಡು ಕೊಡ್ತಿಲ್ಲ ಪಾತೆರತ್ತೆ ಇತ್ತ ಯಾನೇ ಪನ್ಪುಣೆ ಸುಳ್ಳು ಪಣೋಲಿ ಸುಳ್ಳು ಪಂಡುದೇ ಬದುಕೆರೆ ಬಲ್ಲಿ ಬೊಕ್ಕ ಬದುಕೆರೆಗಾದು ವರ ಒರಿ ಸುಳ್ಳು ಪಣೋಲಿ ಹೊರಗು ಪಣೋಲಿ ವರದೆಕ್ಕು ಸುಳ್ಳು ಪಣೋಲಿ ಸುಳ್ಳು ಎಂಚ ಪಣೋಡು ಎಂಚ ನಮ್ಮ ಅರಂತಡೆದ ಎದುರುಡು ಕೆದು ಇಜ್ಜ ಕೆದು ನೀರು ಎಂಚ ಉಂಡು ತೂನಗ ಮೇಲ್ಡು ತೆಲ್ಲಿ ಅದುಂಟು ಅಡ್ಡ ಎಲ್ಲ ತೂಯಿನಾಕ್ಲ ಪನ್ಪೇರು ಆ ನೀರ ಕೆದುತ್ತ ನೀರು ಪಂಡ ಅಡ್ಡ ಬಂಡದ ನೀರುದ ಲೆಕ್ಕ ಉಂಡು ಆ ಕೆದು ಕೊಂಚ ದೋಂಟಿ ಬಾಡ್ದು ಕಳಕ್ ಕಾಣಂಡ ದೋಂಟಿ ಬಾಡ್ದು ಕಲದ ಕದಾಡಂಡ ಓಕೆ ಸರ್ ಆಪುಡು ಕಳಂಕುಜ ಬದುಕಲ ಕಳಂಕೆ ಅದು ಆಯ್ತು ಅಡಿಟ್ಟು ಕೆಸರಿಜ್ಜ ನೀರು ತಿಳಿಯಾದ ಉಪ್ಪೋಡ ಅಡಿಟ್ಟು ಕೆಸರು ಓಡು ಅಡಿಟ್ಟು ಕೆಸರಿತ್ತನ್ನ ಮಾತ್ರ ಅಂಚಾಂದು ನೀರು ತಿಳಿಯಾದ ಉಂಡು ಒಂದು ಬಣ್ಣ ಬಣ್ಣ ಬಣ್ಪುಣಕ್ಲ ನಮ್ಮ ಪಣಿಯರಜ್ಜಿ ಅಡಿಟ್ಟು ಕೆಸರು ಉಂಡು ಅಡಿಟ್ಟು ಕೆಸರು ಉಂಡು ಪಣಿಯರಜ್ಜಿ ಸುಳ್ಳು ಬಣ್ಪಣವಲ್ಲ ಅಂಚೆನೆ ಐಟ್ ಕೆಸರು ಉಂಡು ಪಣಿಯರಜ್ಜಿ ಅಂಚೆನೆ ಬಿದ್ದೆ ಉಂಡು ಭಾರಿ ಬೊರ್ಲುದ ಭಾರಿ ಬೊರ್ಲುದ ಬಿದ್ದೆ ಐನ ಪತ್ತು ನಾಂಡ ಕಿರ್ಮುಜ ಐನ ಮಕ್ಕುಂಡು ಅವು ದಾಯಿ ಬಿದಕ್ಕೆ ಮಕ್ಕು ಅವ ಐತ ರಕ್ಷಣೆಗೆ ಮುಟ್ಟರೆ ಬಲ್ಲಿ ಮುಟ್ಟಿಯರೆ ಬಲ್ಲಿ ಬಿದಕ್ಕೆ ಪೊರ್ಲುದ ಬಿದೆ ಅಂಡ ಐಟ್ ಬತ್ತು ಬಂಬುಚ್ಚಿ ಕುಲ್ಲುಂಡು ಬಂಬುಚ್ಚಿ ಕುಲ್ಲುಂಡ ಬಿದೆ ಆಲಾಪುಂಡು ಬಿದೆಟ್ಟ ಮಕ್ಕು ಇತ್ತು ಬಂಬುಚ್ಚಿ ಬತ್ತದ ಕುಳ್ಳುಜಿ ಅಂಚೆ ಅದು ಬಿದೆತ್ತ ರಕ್ಷಣೆಗೆ ಅವು ಮಕ್ಕು ಮಕ್ಕು ಅಂಚ ಸುಳ್ಳು ಪನ್ಪುಣೆ ಅಂಡ ಅಂಚ ಒಂಜಿ ಪೊರ್ಲುದ ಪೂ ಉಂಡು ಆ ಪೂ ಏರಾಂಡ ಪೊರ್ಲು ಪೂ ಪೊಯ್ಯ ಪೊರ್ಲು ಉಂಡು ಮಂಡದ ಕೊಯ್ಯರೆ ಪೋಣಂದಾಂಡ ಐತ ಅಡಿಟ್ಟು ಮುಳ್ಳುಂಡು ಅವು ಕಂತು ಜಾ ಕೊಯ್ಯರೆ ಪೋಣಗ ಪನಿಯರಜ್ಜಿ ಐನ ಪೂ ಕೊಯ್ನಾಗ ಭಾರಿ ಜಾಗ್ರತೆ ಮುಳ್ಳು ಕಂತಂದು ಲೆಕ್ಕ ಕೊಯ್ಯೋಡು ಆತ ಅವು ಕೊಯ್ಪುನ ಜಾಣ್ಮೆಡು ಪುಣೆ ಅಂದು ಬೊಕ್ಕ ಒಂಜಿ ಪಾತೆರ ಉಂಡು ಪೊದುತ ಪಾತೆರಗು ಒಂಜಿ ಸಾವಿರ ಸುಳ್ಳು ಪಂಡುದಾಂಡ ಒಂಜಿ ಮದುವೆ ಮನ್ಪೊಡುದು ಉಂಡು ಅವು ಪನ್ಪುನಾಗ ಪನ್ಪೆರಂಚ ಅಂದು ಆಂಡ ಕೆಲವರು ಪನ್ಪೆರಂಚ ಮಣ್ಣ ಪನ್ಪುನಾತ ಸತ್ಯ ಪಂಡುಂಡೆ ಅವ್ರು ಬಾಕಿದನ್ನು ಪಂಡಿಜಿಡಾರು ಉಂದು ಇತ್ತ ಒಂಜಿ ಸುಳ್ಳು ಪನಡುಂದೆ ಅನುಪುಜಿ ಒಂಜಿ ಪೊದುತ ಪಾತೆರ ಪಾತೆರ್ನಾಗ ಪೊದು ಪಾತೆರ್ನಾಗ ನೆರೆ ಕರೆಕ್ಟ್ ಪೊಣ್ಣಣ ಇಲ್ಲಲ್ಲ ಆಣ ಕನೆ ಇಲ್ಲಲ್ಲ ನೆರೆ ಕರೆಕ್ಟ್ ಕೇನ್ವೇರು ಎಂಚ ಪೊಣ್ಣು ಪೊಣ್ಣೆಂಚ ಪೊಣ್ಣೆಂಚ ಅಪಗ ದಾನೆ ಪನ್ಪೋಡ ಇಲ್ಲ ಅಕ್ಲಿಗೆ ಸಮ ಇಜ್ಜಿಂಡಲ್ಲ ಆ ಪೊಣ್ಣು ಮದಿಮೆ ಆಯರ ಪೋಡದು ಪೊಣ್ಣು ಪಂಡ ಬಂಗಾರ ಲೆಕ್ಕಂತನ ಪೊಣ್ಣು ಇಲ್ಲದ ಬೇಲೆಗೆ ಪಂಡುನ ಪೊಣ್ಣು ಇಲ್ಲಗಾಯಿನ ಪೊಣ್ಣು ಆಯ ಅಮ್ಮಗ ಪುಟ್ನಾಯನ ಅಂಚನೆ ಪಣ್ಣು ಅಂಚ ಪನೋಡು ಅತ್ತು ಅಂಚ ಪನೋಡೆ ಪಂಡಿಜಿನಾಂಡ ಆ ಪಾಪಕರ್ಮ ಆಗಲ ತಟ್ಟುಂಡು ಪೊದುತ್ತ ಪಾತೆರಗು ಸುಳ್ಳು ಪಣೋಲಿ ಅಂಚಾದು ಇತ್ತ ಯಾಣ ಪಣೊಂದುಲ್ಲ ಎಂಚಿನಣೆ ಅವಡು ಇತ್ತಾಗ ಕೊರ್ಪಣೆ ಮೂಜಿ ಮುಟ್ಟದ ದುನ್ನ ಭೂಮಿ ಅತ್ತ ಕೇಂದಿನ ಆತೆ ಅವನ ಕೊರ್ಪುಜಿ ಪಣ ಐಟ್ ದಾನ ಆಯರಜ್ಜಿ ಈ ಮಿತ್ತು ತೀರ್ಥ ಆಪುಣ ನಾಲೇಸಿ ಆಪುಣ ಅಂಚಿನ ಬೇಲೆನಿಕ್ ದಾಲ ಇಜ್ಜಿ ಆಯ್ನಡ್ದಾವರ ಇರು ಬೇತೆ ಕೇಳ್ನೆ ಅವು ಬುಡ್ಲೆ ಮೂಜಿ ಮುಟ್ಟುದ ದುನ್ನ ಭೂಮಿದ ಜಾಗೇನ ಬುಡ್ದು ಬೇತೆ ದಾನೆ ಅಂಡಕೊಂಡು ಕೊರ್ನುಂದಾಂಡ ಕೊರ್ಪೆ ಅಂದ್ ಪಣ ಯಾಣ ಪಣ್ಣೆ ಅಂದ್ ಪಣ ನೆಟ್ಟು ದಾನೆ ಬತ್ತುಂಡಲ ಬೊಕ್ಕ ದಾನೆ ಆವಡು ನಿಕ್ಕು ನೆಟ್ಟು ಶಾಪನ ನಿಕ್ಕು ಕೋಪನ ಅತ್ತ ದಾನೆ ಅಣ್ಣ ಆಣಂದಾಂಡ ಎನ್ನ ಗಿಂಡದ ನೀರು ಯಾವು ನಿನ್ನ ಮೇಯ್ಕ ತಲೆ ಶುದ್ಧ ಮನ್ಪೇನು ಇಟ್ಟು ಬತ್ತನ ಚಿನ್ನ ಪಾಪವನ್ನು ದೆಪ್ಪರೆ ಆತ ತಾಕತ್ತು ಇರಗುಂಡು ತೆರಿಬೇಕು ತೆರಿಯಂದ ಎನ್ನ ಮಗಲೇನು ಆಯೇರಿ ಮಿತ್ತ ಮಿರಿಲೋ ಕೊಡ್ದು ಬೃಹಸ್ಪತಿ ನಮಗೆ ಬನ್ನಾಗ ಶಪಿತುದು ಪೋಯ್ ನಿಕ್ಕ ಕ್ಷತ್ರಿಯನೇ ಕಂಡನೆ ಆವಡುಂದು ಯಾನ ಹಿಡಿದು ಬೊಕ್ಕ ಐಕ್ ಬೋಡ ಅಂಜನ ಬೇಲನೆ ಮಂತೀಜ ಒಂಜಿ ಬ್ರಾಹ್ಮಣನ ಮಗಲೇನು ಒರಿ ಕ್ಷತ್ರಿಯ ಮದಿಮೆ ಅನಗ ಏರಣ ಮಂಟುದೇರ ಕೇಂದೇರ ಎಂಡ ಈ ಎಂಚ ಒಂಜಿ ಅರಸುಗು ಮದಿಮೆ ಅಂತೋರಿ ಕ್ಷತ್ರಿಯಾಗ ಮದಿಮೆ ಅಂತ ಕೊರಿಯ ಅಂದು ಕೇನೇರ ಧೈರ್ಯಜ್ಜಿ ಏರೆಗ್ಲ ಇಲ್ಲ ತಂಕೇರಿಗೆ ಬರು ಪಾತೆರ ಉಂಡ ತೀರುವ ಇಂಚಾದ ಈ ದಾಯ ಸುಳ್ಳು ಬಂಡ ನಿಂಡ ಕೇನೇರ ಏರೆಗ್ಲ ಬರಂದು ಬಿರ್ಸಾತಿಗೆ ಅವು ಇತ್ತು ನಾಡ ಎನ್ನ ಇತರ ಕಡಪರು ಉತ್ತರ ಯಾನು ಕೊರುವೆ ಯಾನು ಬಂತಾರೆ ಅಂತ ಬಣ್ಣ ಈ ಕೊರ್ಪುಜಿಂದ ಬಣ್ಣ ಬೊಕ್ಕ ಯಾನು ತುಪ್ಪೆ ಇದು ಈರು ಬನ್ವರ ಸ್ವಾಮಿ ಅಣ್ಣ ಎನರ್ದ ಆವಂದತೆ ಜ್ಞಾನ ಪುಲಪವು ದೇವರೇ ಬೇಗಿಂಚ ಗುಣಕಸಬುಗು ಜತ್ತರೇ ಊನಕಸಬುಗು ಜತ್ತರೇ ಮುನೆ ಕಸಬುಗು ಜತ್ತರಿ ಮಾನಗಿನಿ ಬರತಾಪರ ಮಾನಗಿನಿ ಬರತಾಪರ ಬರವ ನುಡಿತಾನ ಬಾಯಿಗೆ ಮಚ್ಚರ ಬರನ ನುಡಿದಾನ ದಾಯಕ ಮಚ್ಚರ ಏನ ಕುಲಪವು ದೇವರೇ ಓ ಅಣ್ಣರೇ ದಾನೆ ಈರೇ ಗೇನ ಕೊರ್ಪುನಾರು ಗುರು ಸ್ಥಾನಡುಂತದ್ದು ಮಾತನೆಗಳ ಎಡ್ಡಂತಿನನ್ನು ಕಲ್ಪಾವುನಾರು ಎಡ್ಡಂತಿನನ್ನು ಈತನೇಟ ಕಲ್ಪಾದಿನಾರಲ್ಲ ಈರೆ ಇನಿ ದಾಯಗಿಂಚ ಪನ್ಪಾರು ಇಂಕ ಅರ್ಥ ಆವಂದು ತಿಳಿ ನೀರು ದಡಿಟ್ಟು ಕೆಸರುಂಡು ಇನ್ನು ಪನೋಡುಂದಿಜ್ಜಿ ನೀರು ತಿಳಿಯಿಂದ ಪಣ್ಣಿನ ಯಾವು ಆಯವು ಸುಳ್ಳು ಬಂಡಿಲಕ ಆಪುಜಿ ನೀರು ಮಿತ್ತ ತೋಜಿನಗ ತಿಳಿಯೇವು ಅಡಿಟ್ಟು ಕೆಸರುಂಡು ಒಂದು ತೆರಿನಾಯ ಅರ್ಥ ಮಂತರು ಪೂ ಕೊರ್ನಗೈಟು ಮುಳ್ಳುಂಡು ಒಂದು ತೂಪಿನಾಯ ತೆರಿಯೋ ನೋಡು ಅವು ಸುಳ್ಳು ಬಂಡಿಲಕ ಆಪುಜಿ ಪೊದುಪ ತೆರ್ನಗಳ ಅಂಚನೆ ಪಣ್ಣಗ ಪನ್ಪೇರು ಪೊಣ್ಣು ಭಾರೀ ಎಡ್ಡ ಅಂದು ಆ ಪೊಣ್ಣನ ಎಡ್ಡಂತಿನೇನು ಮಾತ್ರ ಪನ್ಪೇರು ಅತ್ತಂದೆ ಅಲ್ಲಿ ಇಲ್ಲಡು ಬೇಲೆ ಮನ್ಪೂಜೆರು ಬೋದು ಎಲ್ಲ ಪನ್ಪೂಜೆರು ದಾಯೆ ಪನ್ಪೂಜೆರು ಆ ಪಾಪ ತರ್ಮ ಆಗಲ ತಟ್ಟುಡು ಅಂಚನೆ ನಮ್ಮ ಏತು ಪನ್ಪ ನಾವು ಸತ್ಯನೇ ಪನ್ಪೇರು ಸುಳ್ಳುದ ಪನ್ಪೂಜೆರು ಆಯ್ತು ಅರ್ಥ ಸುಳ್ಳು ಪನ್ಪೇಂದ ಸುಳ್ಳು ಪನಿಯರ ಬಲ್ಲಿಂದು ಗೇನ ಕೊರ್ದು ಕಲ್ಪಾದಿ ಎಡ್ಡೆಂತಿನನು ತೋಜಾದಿ ಎಡ್ಡ ಸಾದಿನ ತೋಜಾಯಿನ ಈರೇ ಇನಿ ಜನನಿನಿ ಈ ತೊಂಜಿ ಎಲ್ಲೆ ಬೇಲೆ ಮಲ್ಪೂಂದು ಪಂಡದು ಪನ್ಪರಂದಾಂಡ ಎನ್ನ ಮಾನದ ಬದುಕನೇ ಮಾರ್ಯರ ಪಂಡಿಲಕ ಆಪುಜೆಯೀರು ಮಾನಗೆ ಬರೆಪಾಡಿಲಕ ಆಪುಜೆ ಬಲಿ ನಿಮುಟ್ಟ ಅಂಚ ನಡತದಿನಾಯನ ಅಂಚ ಮಲ್ತದಿನಾಯನ ಅಂದ ಆಲೋಚನೆ ಮನ್ಪುಣಗ ಬಲಿನಾಡಲ ತೂದು ಈರು ಇರೇ ಬುಳೆಪಾದಿನ ಬಲಿ ಇನಿ ಈತಿ ಎತ್ತರಗು ಏರ್ದೆ ನಾಂಡ ಇರ್ನ ಕಾರಣೋಡು ಏರ್ದೆ ನಾಂಡ ಇನಿ ಆ ಎತ್ತರಗು ಏರ್ನ ಬಲಿನು ತರ್ತದು ತಿತ್ತು ಪಾಡರ ಈರು ಬಿದಡಿಯಾರ ಬಲ್ಲಿ ಸ್ವಾಮಿ ಬೇರೆನ ಮಾನೆ ದಾನವ ಮತ್ತೆ ಕೇಂದ್ರ ಬಂಡಿ ಕೂಡಲೇ ಐಕೆ ದಾಯಿ ಮಚ್ಚರ ಒಂಜರುಮೆಗೆ ಈರು ಪನ್ಪಿಲಕನೆ ನಾಲ್ಕೈತ ನಾರಾಯಣ ದೇವರೇ ಬೆರನ ರೂಪಡು ಬೈದಿನಿಂದಾಂಡ ಯಜ್ಞ ಅಕೇರಿಯ ಒಂದು ಬರನುಂಟು ಯಜ್ಞ ದೇವರೇ ಜತ್ತು ಬತ್ತೇರು ಎನ್ನಿದು ಅರಗು ಮೋಡಿತಿನನ್ನು ಕೊರ್ಪಿನಟ್ಟು ಎನ್ನ ಬದುಕಡು ಧನ್ಯತೆ ಉಂಡು ನಾಡ ಎನ್ನ ಬದುಕಡು ಐಟು ತೃಪ್ತಿ ಉಂಡು ನಾಡ ದಾಯಿಗೆ ತಡೆಪುನಿ ಸ್ವಾಮಿ ಯಾನು ಕೊರ್ಪೇ ಬಂದದ ಆತನು ಕೊರ್ಪೇ ಬಂದಿನನ್ನು ಕೊರ್ಪೇ ತೀರುವ ಸ್ವಾಮಿ ಇರ್ನ ಬಿಲ ಇಜ್ಜಿ ಮತ್ತು ಎಲ್ಲ ನಿರ್ಧಾರವನ್ನು ಪನ್ಪುಜಿ ಸ್ವಾಮಿ ಎನ್ನ ನಿರ್ಧಾರವನ್ನು ಯಾನು ಬದಲು ಮಂತಾರೆ ಸಾಧ್ಯನೇ ಇಜ್ಜಿ ಬದುಕು ಯಾಪನಿಕ್ ಗುರುವಾದು ಈ ಪನ್ಪುಡು ತಾದಿ ದತ್ತದ ಬೋಯಿನಲ್ಪ ನಿನ್ನನ್ನು ತಾದಿ ದತ್ತದ ಕೊಣತದ ಉಂತಾವನಂಚಿನ ಬೇಲೆ ಇಂಕುಂಡು ಯಾನ ತೇರಿನೈ ಅಂಚಾದ ಈ ಬದುಕೋಡು ಬಾಳೋಡು ಪಂಡುದ್ಯಾನ ಎನ್ನಿನೈ ಬಾಳೆರೆಗೆ ನಿಕ್ಕಿಜ್ಜಿಯ ಋಣ ಮೂಳು ಸಂದನ ದಾನ ನಿಕ್ಕು ಮುತ್ತ ನೀರು ತುಳುನಾಡದ ಬೂಡು ಬೂಡುದ ಋಣ ಸಂದನ ತೋಜೋಡು ನಿಕ್ಕು ಒಂಜಿ ಪಿಜಿನು ನೀರಿಗೆ ಬೂರ್ನುಂದಾಂಡ ವಾ ನಮ್ಮುನಡಲ್ಲ ತುಡಿತದು ತುಡಿತದು ತುಳ್ಳಾಡ್ದು ಬರ್ತದ ನೀರಿಗೆ ಬರ್ಕೊಂಡು ದಾಯೆ ತಾನು ಬದುಕೊಡು ನೀರ್ದ ಮಿತ್ತು ಬರ್ಪುಜ ಬದುಕೊಡು ಬದುಕೊಡು ಬಂದ್ಬಿಡ ಆಸೆ ಮತೀಯಗಳ ಉಂಡು ಸ್ವಾಮಿ ಆ ಪಿಜಿನ ಕಾಂಡ್ಲ ಉಂಡು ಯಾನ ಬದುಕೊಡು ನರಮನೆಗಳ ಉಂಡು ಬದುಕುನವ ಮಲ್ಲತ್ತಿ ಎಂಚಲ ಬದುಕೊಲಿ ಅಂಡ ಬಾಳು ನ ಮುಖ್ಯ ಯಾನು ನಿಂಡಕೇನು ಇನಿ ನಿಕ್ ಬದುಕಲ ಬೋಡು ಬಾಳುವೆಲ ಬೋಡು ದಾಯಂದಕೇಂಡ ನಿನ್ನ ಪಿರೌಡು ಉಂತುದು ನಿಕ್ ಬೆರಿಸಾಯ ಅದು ಉಂತುದು ಉಂತನ ಯಾನು ನಿಕ್ ಗುರುವಾದು ಇತ್ತ ಎನ್ನ ಪಾತ್ರಗೂ ಬಿಲ ಇಜ್ಜಿಂದಾಂಡ ಈ ಮೂಜಿ ಮೂಜಿ ಪಾತ್ರಗಳ ಎನ್ನ ಪಾತ್ರ ಆಪುಜಿ ನೀ ಪನ್ಪಂದಾಂಡ Nick ಬದುಕೆರೆ ಮೂಳಿಜ್ಜಿ ಋಣ ನಿಕ್ ಸಂದುಡು ವಾ ಎಡ್ಡೆ ಯಾನ ಬಯಕದು ರಕ್ಕಸರೆ ಕುಳಕಾದೆ ಯಾನು ಬೆನೋಡು ಪನ್ಪುಣೇನು ಯಾನು ತೀರ್ಮಾನ ಮಂತಿದ್ದೇನ ಯಾನು ಮಂತುನೋ ಪೂರ ಮತ್ತ ನೀರ್ದ ಮಿತ್ತು ದಿನ ಹೋಮ ಇಲಕ ಅದು ಪೋಯ್ತಿರುಂಡು ಯಾನು ಬೆಂದುನೋ ಪೂರ ಪಕ್ಕಡೇಂದು ಎಂಕ್ ತೋಜಿಂಡು ಇತ್ತೆ ಪನ್ಪೆ ಯಾನು ನಿಕ್ ಕೋಪೋಡು ಪನ್ಪೆ ಯಾನು ಪಂಡಿನ ಪಾತ್ರಗೂ ನಿಕ್ ಬಿಲೈ ಚಂದ ನಡೆದವರ ಈ ಸೆಟ್ಟದು ಬೋಲ ಸೆಟ್ಟದು ಬೋಲ ಸರಸುವೆ ಸ್ವಾಮಿ ಆವಡು ಇರ್ನ ಸಾಪೋನು ಯಾನು ತರಮಿತ್ತದೆತನುವೆ ಯಾನು ಪುಣ್ಯಕಾಂಡದ ನಿರೀಕ್ಷೆ ಉಪ್ಪೆ ಯಾನು ಸಾಪ ಕೊರಿಯಾರ ನಿಕ್ ತೆಟ್ಟುದೇ ಬೋಲ ಬಂಡರವು ಸಾಪಾತೆ ವಾಯೆ ಮಿತ್ತಿರದೊಂಜಿ ಗೊಬ್ಬು ಗೊಬ್ಬಿ ಎದುರುಡು ಉಂಟು ತೀರು ಜಾಕ್ಲೆಗ್ ಗೊಬ್ಬೇರೆ ಉಳ ಹಿಡಿದು ಗೊಬ್ಬಿಯರು ಆಂಡಲ ಮಲ್ಲತ್ತು ಬಿಡಾಯ ಎನ್ನ ಕಣ್ಣಿತ್ತು ನಡೆ ಮುಟ್ಟಗ ಬಿಡಾಯ ಎನ್ನ ಕಣ್ಣಿತ್ತು ನಡೆ ಮುಟ್ಟಗ ಬಿಡಾಯ ಈ ದಾಣ ಎಂಚ ಕೊರುವ ಆಯೆ ಎಂಚ ಕೊರ್ಪೆ ಎಂಕ ಕಣ್ಣುಂಡತ್ತ ತೂವೇನು ಹೋಮನೇ ಮೊದ ಗಜ್ಜ ತಾನೆ ಕೈಕೊಂಡು ಮಾನಿಲೆಡ ಹೋಮದಾರದ ನೀರು ಮೈತೆ ಬಂಗಾರ ಗಿಂಡಡಿಗೆ ಸಿಂಗಾರ ಪೋರ್ಪೊಡುಗೆ ಸಿಂಗಾರ ಪೋರ್ಪೊಡುಗೆ ಸಿಂಗಾರ ತುಳಜಿದಿರ ಮಗ ಸಿಂಗಾರ ತುಳಜಿದಿರ ಪಗ ಅಂಗಾರ ಪೋಟು ಬಿನಿ ಗಿಂಡ ನೀರ್ಮೈ ಪುನಗ ಅಂಗಾರ ಪೊಟ್ಟು ದಿನಿ ಗಿಂಡ ನೀರ್ಮೈ ಪುನಗ ಬಂಗಲಾಂಡಿನಿ ನೀರು ಬರಂದೆ ಬಂಗಲಾಂಡಿನಿ ನೀರು ಬರಂದೆ ಬಂಗಲಾಂಡಿನಿ ನೀರು ಬರಂದೆ ಬಂಗಾರ ಗಿಲ್ದಡಿಗೆ ಹಿಂಗಾರ ಪೊಡುಗೆ ಹಿಂಗಾರ ತುಳಸಿ ಬಿರಟೆ ಮೂಡಾಯಿಡು ನೇಸರದೇವರು ಉದಿಪ್ಪುನ ಪೊರ್ತಾಂಡು ಪಕ್ಕಿಲ ಪುಲಿತುಲು ಕೋರಿಲ ಕಿಲೆತುಲು ಮೂಡೈ ಕೆಂಪೇರಿಂಡು ಲಕ್ಕುಲೆ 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 ಅಂದದು ದೊಂಬುದ ರವಿ ಪಂಡು ಪಚ್ಚ ಪಜಿರುದ ಮಿತ್ತು ಮುತ್ತುಲೆ ಪನಿಕುಲು ಜಾರುದು ಬೂರುಂಡು ಆಕಾಶ ಭೂಮಿದ ನಡುಟಿತ್ತಿ ತೆರೆಕುಂಟು ಮೆಲ್ಲನೆ ಮಾಜಿಂಡು ಕಡ್ಯೊನೆ ತರ್ಕೊಂದು ತುದೆ ನೀರು ಕಣೆಯರಿಗೆ ಪುಣ್ಣುಲೆ ಸಾಲುಂಡು ಬಚ್ಚಿರೆ ಗುದ್ದುದು ತಿಂಪುನ ಪರಬೆರೆ ತೆಮ್ಮದ ಸದ್ದಾಂಡು ಪುಲ್ಯಕಲದ ನಾಲಂದ ಜಾಮಂದು ಪಂಡ ನೇಸರುದಿಪ್ಪು ಲೋಕದ ಜನಕುಲು ಲಕ್ಕದ ಅಕಲ್ನ ಕರ್ತವ್ಯಗು ಪೋಪುನ ಪೊರ್ತು ಪನ್ನ ಪಾತೆರ್ಗು ನೆಂಪುದೀದಿ ಪೊರ್ತುಗು ದಾನದೆ ತುನಿಯರೆಂದು ಬೈದೆ ಕೊರಿಯರ ತಯಾರಾದುಲ್ಲನ ಕೊರಿಯರ ತಯಾರಾದೆ ಎಲ್ಲ ಕಾತಂದೇ ಇತ್ತೀನಿ ಬರಣ ಮಾಡಿ ಕಾಂಡೆ ಬರ್ಪೆ ಬಂತದು ಏಪ ಬರುವೇನು ಬರ್ಪಿನಾರ ಈರು ಪೊರ್ತುಗೆ ಬತ್ತರು ಎಂಕಲ ಗೊತ್ತಾಂಡು ಸರಿ ಈ ನೇಸರು ದೇವರು ಉದಿಪುನ ಪೊರ್ತುಡು ಈರು ಭಾರಿ ಪೊರ್ಲುಡು ತೂತರು ಅರ್ಥ ಅಂಡು ದಿನಾಲ ತೂಪುನ ಕಿಲು ಬುಲಿಪುನ ಕೋರಿಲು ಕೆಲಿಪುನ ಆ ಪೂರ ಶಬ್ದಲೇನು ಕೇನ್ನಗ ಕಾಂಡಗ ದಿನಾಲ ಈರು ಈ ಪೊರ್ತುಗೆ ಲಕ್ಕದೀರ್ನ ಕಜ್ಜಲು ಸುರು ಮನ್ಪುನ ಅನ್ನೋದು ಲೋಕದ ಅರ್ಥ ಪುಲಕ ಬಂದಾರೆ. ಅಯ್ಯೋ ಬೆರಣ ಮಾನ್ಯತ್ತಯನು ಕಂಡನಿ ಬಡಿದಿ ಒಟ್ಟಿಗೆ ಅದು ಮುತ್ತುಮಾಣಿಕದ ಮನೆಟಿಯನ್ನು ಕೊಲ್ಲದರ ನಾಡ ಯಾನ ಕೈಯೇರ್ದುಂತುದೆ ದಾನದ ನೀರು ಬರಡು ಎನ್ನ ಬೊಡದಿ ವಿಂಧ್ಯಾವಳಿನ ಒಟ್ಟಿಗೆ ಉಂಟಾ ಒಂದು ಕೈಟು 10 ದಿನ ಇಂದು ಬಂಗಾರದ ಗಿಂಡೆ ಇದು ಎನ್ನ ಬದುಕದ ಸಂಕೇತ, ಎನ್ನ ಕೇವಲ ಎನ್ನ ಬದುಕದ ಮಾತ್ರ ಸಂಕೇತ ಆತು, ಎನ್ನ ಭೂಮಿ ಬದುಕನ್ನು ಕೊರ್ನ ದೇವರನ ಅನುಗ್ರಹದ ಸಂಕೇತವಾದ ಐಕೆ ನೀರು ತೀರ್ಥ ನೀರನ್ನು ಮೈತಿದೆ. ಸರಿ, ಆ ಬಂಗಾರದ ಗಿಂಡೆಗೆ ಕಾಳಿ ತೀರ್ಥ ನೀರನ್ನು ಮೈತನ ಯಾವಂದೂ ಪಂಡದು ನೇಮಕ ಕಜ್ಜಾಯ ಹೋಮ ಕಜ್ಜಾಯಗು ದೀತಿ ನಂಚಿನ ಪಿಂಗಾರ ಅವು ಬಂಗಾರದ ಪಿಂಗಾರದ ಪಂಪೇರು ಅಂಚಿತ್ತಿನ ಬಂಗಾರದ ಪಿಂಗಾರನು ಬಂಗಾರದ ಗಿಂಡೆಗೆ ಪಾಡದು ಕೇವಲ ಆತ ಪಾಂಡ ಯಾವುಚಿ ದೇವರಿಗೆ ಪ್ರೀತಿ ಆವಡು ನಾಡ ಆ ಪ್ರೀತಿದ ತುಳಸಿದಳ ಸಿಂಗಾರ ನಂಚಿನ ತುಳಸಿದ ಎಸಲೆಲ್ಲ ಪಾಡೊಡಿಗೆ ಸರಿ ಅಂಚಿತ್ತಿನ ಎಸಲೆಲ್ಲ ಪಾಡ್ದು ಪುರ್ಪದ ಕಮ್ಮೆಲದ ಈ ಸಿರ್ತ ನೀರುಡು ಗಿಂಡನು ರಡ್ಡು ಕೈಟುಲ ಕಣ್ಣ ನಿಬಡದಿ ಅಂಕು ಒಟ್ಟಾದ ಪತ್ತದ ಮಿತ್ತುರ್ದು ಇರಗ ದಾರ ಮೈಪುವ ದಾರ ಮೈಪುವ ದಾರನೇ ಮೈಪುನದ ಒಂದು ಪಣಪುನತ್ತಂದೆ ದಾರದ ನೀರು ತೋಜೊಂದಿಜ್ಜತ್ತ ಅರ್ಥ ಒಂದಿಜ್ಜತ್ತ ದಾಯಿಗೆ ನೀರು ಬರೊಂದಿಜ್ಜ ಉಲೈ ನೀರು ದಿಂಜದರತ್ತ ಎಂಕುಲೇ ತಿಂಚಾದಿನ ಅಮಸರಡೋರಂಚಿನ ಸೀದ ಪತ್ತೊಂದು ಬರ್ಪುನ ಅವ ಆಪುನ ಉಂಡು ಕೆಲವರಿಗೆ ತುಡರು ಬೆಳಗ್ಗೆ ಅವರನ್ನು ಪೂರ ತಯಾರು ಮಂತದ್ದು ಪೂರು ಆಕೆರಿಗೆ ತುಡರು ಬೆಳಗ್ಗೆ ಅವರ ಬಡಿತಿನ ವಸ್ತುವೇ ದಿಕ್ಕುಜಕ್ಲೆ ಅವಾಗ ನೀರು ಉಲೈ ಉಂಡು ಅಂದಾಂಡು ಅಪಗ ದಾಯ ವರ್ಪುಜಿ ಸರಿ ದೆಕ್ಕದರತ್ತ ಗಿಂಡೇನು ಎನ್ನ ಬುಡದಿ ಅಂಚಿತ್ತಿನ ಅತ್ತೆ ಏಪಲು ಎಡ್ಡೆಡೆ ದೆಕ್ಕುನಾಲಿ ಇನಿಯಂತೂ ಈ ಹೋಮ ಕಜ್ಜಾಯಗೂ ಬಡದೈನು ವಿಶೇಷವಾದ ಇಟ್ಲ ಉಪ್ಪಿನ ಬೆರಣ ಮಾಡಿ ಗತಿ ಕೆಲವು ಸರ್ತಿ ಪುಂಜನಕಲ ಅಮಸರುಡು ಪಿದಯೇ ದೆಕ್ಕುನು ಹಾ ಗಿಂಡೆದ ಕುಂಬುದ ಉಲಾಯಿದ ಸರಿಯಿಟ್ಟು ಕಡ್ಡಿ ಬರ್ತಿ ದೆಕ್ಕಜಿಡ ಓಲಾಳ್ಳ ಕಂಚಿಗಾರನ ಪಟ್ಟ ದಾನನ್ ಲೈಟ್ ಇತ್ತಿನ ಓಡಿ ನೀರು ಬರ್ಪುನು ಇಜ್ಜಪ್ಪ ಅಲ್ಲಿ ಬರುದಿಲ್ಲಲ್ಲ ಸರಿ ದೆಕ್ಕದಳಿಗೆ ಕಾಂಡ ನೀರು ಬೈದನಿಗೆ ಕೋಡ ಬೈದನಿಗೆ ಈ ತರವೆಚ್ಚ ಪುಡಿಚಿ I ನೀರು ಬರ್ಪುಲೆಕ ಮಲ್ಪುಗ ನನ್ನ ಈ ಪಿರಬೋದು ಪಿರ ಗಿಂಡೆ ಪಗಪೊಡುಂದು ಅಲ್ಲಜ್ಜಿ ನನ್ನ ಕೈಟಿತ್ತಿನ ಈ ಕುರುದರ್ಬೆಂಡತ್ತ ಇಟ್ಟೊಂಜಿ ಗಟ್ಟಿದ ಕುರುದರ್ಬೆನಿ ದೆತ್ತದೆ ಗಿಂಡೆದ ಕುಂಬುಗು ಪಾಡ್ದೆ ಸುಖ ಮೋನೆದುರು ಬದಲಾಂಡೆ ಮೋನೆದುರು ಬದಲಾಂಡೆ ಕಣ್ಣಿಗಳೆ ಒಂದಾನಿ ಬತ್ತಿ ಕಣ್ಣಿಗಳೆ ಒಂದಾನಿ ಬತ್ತಿ ಊನ ಮೌತಿನ ಜನನೆ ಕಣ್ಣೊದಿಟ್ಟಿನಿ ಕಳೆದು ಊನ ಮೌತಿನ ಜನನೆ ಕಣ್ಣೊದಿಟ್ಟಿನಿ ಕಳೆದು ಒಕ್ಕಣ್ಣೆ ಶುಕ್ರದ ಮೆರೆಯೇ ಗಿಂಡದ ಗೊಂಬುರ್ದು ರಾಯಿನಿ ಒಂಜಿ ಪನಿಕಪ್ಪೆ ಅಂಚಂದು ತೂನಗ ಲಕ್ಕದುಂತುದು ನೀ ಅಣ್ಣೆ ಶುಕ್ರೇರು ಒಂಜಿ ಕಣ್ಣಿಗೆ ಕೈದಿ ಒಂದುಲ್ಲೇರು ಯಾನು ಉದ್ದೇಶಪೂರ್ವಕ ಕುಟುದಿನಿ ತಂಡ ಪೋದು ಪೂರ್ಣಿ ಅರ್ನ ಕಣ್ಣಿಗೆ ನೆತ್ತೂರು ಬರುದುಂಡು ಅಣ್ಣರೆ ಇರೆಗೊಂಜಿ ಮರುವಯಾದ ಇಜಿನ ಒಂಜಿ ನರ್ತೆ ಆದ ಬುದುಲೈ ಕುಲುದೊಲಿ ಅವನಿಗೆ ಅಭ್ಯಾಸ ಉಂಡತ ಅದು ಎಂಚಲಾಂಡ್ ಕುಳ್ಳುದಾರೆ ಈ ಮೀನಲಾತ ಯಾ ಮೇಲಾತ ಎಂಕ ಆತನೆ ಈರು ಒಂಜಿ ಬೆರಿಬಾರ್ದ ಅಂಡ್ಲ ಕುಳುದು ಅರ್ಧ ಇರ್ನ ಕಣ್ಣ ಅಂಡ್ಲ ಅವ್ರಿಗೆ ಇತ್ತ ಲೋಕ ಬಂಪುಲೆ ಕಾಣತ್ತ ಒಕ್ಕಣ್ಣೆ ಶುಕ್ರ ಅನ್ನತ್ತ ಎಂಕು ಒಕ್ಕಣ್ಣೆ ಆಡತ್ತ ಆನಿ ಎನ್ನ ಅಪ್ಪನ ತರೆ ಕಡ್ತ ಇನಿ ಎನ್ನ ಕಣ್ಣು ದೆತ್ತ ಈ ವಾವಾ ನಮ್ಮನದ ವ್ಯಾಸ ಪಾಡುವ ಕೆಲವು ತಿಕ್ಕಡು ದೆಪ್ಪೋಡಾಪುಂಡು ಕೆಲವೇನು ಈ ಏಳೇರನ್ನು ದೆಪ್ಪೆರೆ ಬೋಡಾದೆ ವಾವಾ ನಮ್ಮನದ ವ್ಯಾಸ ಪಾಡ್ದು ಬರುವ ಅವು ಬೇತೆಕ್ಲೇನು ಒರಿಪೆರೆ ಬೋಡದು ಅಂದೆ ನಿಕ್ಕು ರಡ್ಡು ಕಣ್ಣುಂಡು ಎನ್ನ ಒಂಜಿ ಕಣ್ಣನ್ನು ದೆತ್ತುದು ಬೊಕ್ಕರಿಯಣ ಇಲ್ಲು ಬೊಕ್ಕರಿಯಣ ಇಲ್ಲು ದೆತ್ತುದು ಈ ಬೊಕ್ಕರಿಯಣ ಇಲ್ಲು ನೆಡ್ಡೆ ಅನ್ ಪೆರೆ ಬಿದಾಡ್ನತ್ತ ಎನ್ನ ಇಲ್ಲು ದೆತ್ತುದ ಯಾನ ಇಲ್ಲು ನೆಡ್ಡೆ ಅನ್ ಪೆರೆ ಬಿದಾಡ್ದತ್ತ ಮಲ್ಲತ್ತು ಈತಕ್ಕೆ ಬುಡುಪೆ ನೆನ್ನೆಡ ಪಗೆ ನಿನ್ನಡ ಇನಿಯತ್ತು ಆನಿಯೇ ಉಂಡು ಎನ್ನ ಅಮ್ಮೆರ ಮಣ್ಣಾಡ್ದವರ ಹೆಸನ್ ಪೆರೆ ಬಿದಾಡ್ದ ಈ ನಾನ ವೇಷನ್ ಪೆರೆ ಬಲ್ಲಿ ನಿನ್ನ ವೇಷದ ಮರ ಇಡೆಗೆ ಉಂಟು ಅಂದ ಅಂದು ನನ ವೇಷನ್ ಪೆರಜ್ಜಿ ಇತ್ತೆ ಈ ಆಡ ಮೂಜಿ ಮುಟ್ಟುದ ದಾಣಕ್ಕೆ ಉಂಟು ಎಣ್ಣ ಕಣ್ಣು ದೆತ್ತದು ಮಲ್ಲತ್ತು ಎಣ್ಣ ಕಣ್ಣು ಪೋಂಡ ಮಲ್ಲತ್ತು ಎಂಕು ಒಂಜು ಕಣ್ಣು ಆಡ ಮಲ್ಲತ್ತು ಈ ಆಯನ ಓಡೆ ಕಡಪಡು ಒಂದು ಬಿದಾಡ್ದತ್ತ ಆಯನ ಇಲ್ಲದೆ ಪೆರೆ ಬಿದಾಡ್ದತ್ತ ಆಯನ ಇಲ್ಲದೆತ್ತದು ಆಯನ ಓಡೆ ಕಡಪಡು ಒಂದು ಈ ಬಿದಾಡ್ದನ ನಿಕ್ಕು ಆಯನ ಇಲ್ಲ ಕಾಪನ ಪಡಿಬಾರದ ಮಾಣಿ ಅದು ಬೋಳ ಅಣ್ಣರೇ ಈ ರಿಂಕ್ ಸಾಪಿಯರು ಒಂಜಿ ಬರ್ತುಡು ಇನ್ನು ಅಮ್ಮೇರು ಸಾಪಿಯರು ಕಮ್ಮಿ ಐನಕ್ಕೆ ಈರ್ಲು ಒಂಜಿ ಸಾಪ ಕೊರಿಯರು ಆನಿಲ ಯಾನಾರಡ ಪನ್ನಿ ಐತೆ ಈರು ಕೊರ್ನ ಸಾಪುನು ಯಾನು ದೆತೊನುವೆ ಈರ್ನ ಅಮ್ಮೆರಿಗೆ ಜ್ಞಾನೋದಯ ಪುರ್ತುದ ಎಂದು ಪಂಡ ಭೂಮಿಡಿ ಪತ್ತ ಬತ್ತಾರನು ದೆಪ್ಪುಲ ಅಂದು ಪನ್ನೇರು ಅರೆಗೆ ಗೊತ್ತಿಜ್ಜಂದನ ವಿಷಯ ತಾಂಡ ಮತಿಕ್ ಮಬ್ಬು ಬೋಂಡು ಅಂಚಾದ ದಾನೆ ಬಂಡೇರಿ ಪತ್ತ ಅಬತಾರದೆಪ್ಪು ಎನ್ನ ಅಬತಾರ ಲೋಕೋಗಿ ಏಪಲ ಉಂಡು ಯಾನು ಪತ್ತೆಟ್ಟು ಉಂತುನ ಎತ್ತು ಕರಿನ ಕಲ್ಪಡು ಅಜಿತಾವತಾರಡು ಬೈದೆ ವಿಕುಂಠಾವತಾರಡು ಬೈದೆ ಇಂದು ಈ ಪತ್ತ ಅಬತಾರಡು ಬರ್ಪುಜಿ ಪತ್ತ ಅಬತಾರ ಕರಿನೆಡ್ದು ಬೊಕ್ಕಲ ಯಾನು ಬರ್ತೆ ಅಪಗ ಆ ಪತ್ತ ಅಬತಾರ ಅರೆಗೆ ಬಡದ ಆವಪ್ಪ ಅಂದು ಯಾನು ದಿತೊನ್ನೆ ಐದು ಬೊಕ್ಕ ಅರೇ ಕೈ ಮುಗಿದು ಪಂಡಿರೆ ಎನ್ನ ಸಾಪೊಂಜಿ ಸುಲ್ಲಾಪು ಲೆಕ್ಕ ಮನ್ಪೆರೆ ಬಲ್ಲೆ 5,000 ವರ್ಷ ತಪಸ್ಸು ಅನ್ಪೋಯನ್ ಐನ ಯಾನ ಅಂದು ಎಂದು ಪನ್ನಾಯೆ ಈರು ಕೊರ್ನ ಸಾಪುಲ್ಲ ಅಂಚೆನೆ ದಿತೊನ್ವೆ ಈರು ಆನ ಮಿತ್ತು ಮೋವ ಕೊಂಡಾಟುಡು ಇನಿ ಪಾತಿರನ್ನು ಪಂಡರು ಯಾನು ಇನಿ ಕಾಲಗನಗ ಏಸ ಇಡೆ ಗುಂತಾವುಜಿ ಎನ್ನ ಏಸ ಬರೊಂದೇ ಪುಂಡು ಎನ್ನ ಏಸ ಈ ಸೃಷ್ಟಿಯಪ್ಪ ಸುರುವಾಂಡ ಐದು ಬೊಕ್ಕ ಏಪಲ ಇತ್ತು ನಾವು ಅಂಡ ಒಂಜೆ ತಿಕಿಡತ್ತೆ ಕೆಲವು ತಿಕಿಡಿ ಎಸ ಆಡುವ ಒಂಜೆ ಎಸ ಇರೇಗ ಬಡದ ಅವ್ಳು ಉಂತುವೇನ್ ಪಡಿಪಾರದ ಮಾನಿ ಅದು ಯಾನು ಕಾಪುವೆ ಅಂಚಂದು ಬೇತೆ ತಿಕ್ಕಿಗೆ ಎನ್ನ ಏಸ ಬೋಡುಂದಂಡ ಅಡ್ಡೆಗಳ ಯಾನು ಪೋಪೆ ಈ ಒಂಜಿ ಓಮಜಾಲ ಕರಿನೇಟ ಬೋರ್ಡ್ ಅನ್ನೆರೆ ಉಳು ಎಂಕಿರ್ದದಾಲ ಪಗೆಜ್ಜಿ ಯಾನ ಏನು ಒರಿಪೇನಾ ಕರಿಪೇನಾ ಅಂದ ಪನ್ಪುನೇನೆ ಈರಾದ ತುಲೆ ಆವು ತೂಕ ಬಲಿ ದಾನ ಕೊರಿಯರ ನನದಾಲ ಅಡ್ಡಿಜ್ಜಿ ನನ ನೀರು ಬರುಲಿ ಎಂಕ್ ಎನ್ನ ಬದುಕಿಗೆ ಬೋಡಾದಾರು ಕಪ್ಪಾದು ಅಂತದ್ದು ಕಣ್ಣು ಕಳೆ ಉಂಡು ಆವಡು ನನಾಡಲ ಎನ್ನದ ದಾನ ದೊತೊಳರತೆ ನೀರು ಪೂರ್ಣಡೆಗೆ ನಿನ್ನಡೊಂಜಿ ಪಾತೆರನ್ನು ಪಂಡೊಂದುಲ್ಲೆ ದಾನ ವಾರಿ ದಾನದ ನೀರು ನೀನು ಸ್ವೀಕಾರ ಮಲ್ತೆ ಎನ್ನ ನಿಜರಂಗವೆನ್ಪುನಂಚಿತ್ತನ ಹೊರತು ನಾ ನಿಜರಂಗವೆಂತ ನಿಜರಂಗವೆಂತ ಅಂಗಾರಡೆ ಅಡಿಯೇಳಿ ಲೋಕ ಮುಂಗಾರಡೆ ಮೇಘ ಮೋಲೋಕಲು ತೋ ಜಿಂದಗಿ ಕಾರಿಗಡಲಿಡಿ ಗುಡ್ಡಿಗಟ್ಟುಳು ತೋ ಜಿಂದಗಿ ಕಾರಿಗಡಲಿಡಿ ಗುಡ್ಡೆ ಗಟ್ಟುಳು ತೋ ಜಿಂದಗಿ ಮೊರಂಬುಡು ಪಿಂಜಿ ಪಕ್ಕಿಲು ಮೊರಂಬುಡು ಪಿಂಜಿ ಪಕ್ಕಿಲು ತೋಡೇಟೆ ಮಂಜಿ ಮೈಂದು ತೋತೋದಿ ಕುಲ್ಡುಡು ಇಲ್ಲಿ ಬಗೆಲಾಡಿಗೆ ಇಲ್ಲಿ ಪಗೆಲಾಡಿಗೆ ಪಕ್ಕುಡು ರಕ್ಕದೆ ಪೂವುಲುಡು ಲಕ್ಕದ ತೋಜಿದ ಬತ್ತಡಿಗೆ ಬಂಜಿದುಲಯಿ ಕಡನ್ಯೇ ತಿಗಲಿಡಿದರಾಯಿ ತೋಜಿದು ಬತ್ತಡಿಗೆ ಆದಿ ಅಚರಣ ಮಾನಿಗುಲನ ಆದಿ ಅಚರಣ ಮಾನಿಗುಲನ ನೀರುದ ಗಿಂಡೆಡು ನೀರು ಊರುದು ದಾನದ ತಂದವೇ ನಿಜರೂಪ ತೋಜವೇ ಪಂಡು ದಾನಗ ಬುಲೈ ನಂಚಿನ ಬಾಲಮಾನಿನ ತೂವೊಂದು ತೂವೊಂದು ಪೋಯಿಲೆಕ್ಕನೆ ಕಾರೇತು ಮಲ್ಲಾಂಡು ಕಾರದ್ದು ಮಿತ್ತು ಸೊಂಟಯೇತು ಬುಲೇಂಡು ತಿಗಲೆ ಬುಲೆ ಬುಲೆದು ತರೆ ಓಲುಂಡು ತೋಜಿನಗ ತೋಜಂದಿನಾತು ಮಲ್ಲದೆ ಅಮಮ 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 ಕಾಲಿ ನರಮಾನ್ಯ ಕಣ್ಣರ್ದು ಇದನ್ನು ತುಯ್ಯರೆ ಸಾಧ್ಯಜ್ಜಿ ಬಂದ್ರಂಚಿನ ಮಾಮಲ್ಲ ರೂಪದೇ ಇನಿ ಈ ತೆಲ್ಯ ಬಾಲೆ ಇನಿ ಈತ ಮಲ್ಲಾದು ಬುಲೆದು ತೋಜೋಡ. ಎಂಚಿನೊಂಜಿ ರೂಪ ಎಂಚಿನೊಂಜಿ ರೂಪನು ಯಾನು ತೂವೊಂದುಲ್ಲೆ ಕಾರದ ಅಡಿಟು ತೂಲಗ ಪಂಪರಿಗೆ ಏಳು ಲೋಕ ತಿರ್ತುಂಡು ಅತಲ ವಿತಲ ಸುತಲ ಪಾತಾಳ ತಲಾತಲ ರಸಾತಲ ಮಹಾತಲ ಬಂಡುದು ಅಂಚಿತ್ತಿನ ಏಳು ಲೋಕಲು ಕಾರ್ದಡಿಟು ತೋಚೊಂದುಂಡು ಕಾರ್ದ ಒಂತ ಮಿತ್ತು ಮುಂಗಾರುಡು ತೂಲಗ ತಿತ್ತಿತ್ತಿನ ಏಳು ಲೋಕಲಕನೆ ಮಿತ್ತುಲ ಏಳು ಲೋಕలుಗೆ ಭೂಲೋಕ ಭೂವರ್ಲೋಕ ದೇವಲೋಕ ಸತ್ಯಲೋಕ ಪಂಪರಂಚಿನ ಲೋಕಲು ಅಪಗಾಣ ಲೋಕಲಾಯಿನ ಲೋಕಲು ಪೂರ ಈ ದೇಹಗುಂಡು ಕಾರ್ದ ತೊಟೆಗಂಟುಡು ತೂಲಗ ರಾಪಿಂಚಿ ಪಕ್ಕಿಲು ಪೂಲ ರಕ್ಕಸ ಪಕ್ಕೆಲಡು ತೂಲಗ ರಕ್ಕಸ ಕುರಲು ಪೂರ ತಿಗಲಿಡು ದಾರಾಯಿಲು ತುತ್ತಿ ಕುಂಟುಡು ರಾತ್ರೆ ಪಗೆಲು ಇಂಚ ತೂಲಗ ಮಾತಲ ತೋಜೊಂದುಂಡು ಓ ಉಂಡ ಓ ಇಜ್ಜ ಓ ಉಂಡ ಎಂಚ ಉಂಡ ಪಂಪಿನ ಪೂರ ತುಯ್ಯನ ಸಾಧ್ಯ ಒರಿಯನ ಜೀವದ ಉಳೈಡು ಉಂಡು ನಾಂಡ ಅವು ವಿಶ್ವರೂಪನೇ ಆದುಪ್ಪುಡತ ವಿಶ್ವರೂಪನೇ ಆದುಪ್ಪುಡತ ಈ ಭೂಲೋಕಡು ನಮ್ಮ ಹೆಚ್ಚಿನ ಮಾತ ತೂಪನ ತೂಯನ ಸಾಧ್ಯ ಉಂಡ ಅತನ ನಮ್ಮ ತೂವಂದ ಉಪ್ಪೋನ ಏನು ಪೂರವರಿ ಧಾರಣೆ ಮಂತದವರಿ ಉಳ್ಳೋಂದಾಂಡ ಅಂಚಿತ್ತಿನವರಿ ಜೀವ ಕಾಯ ಉಂಡು ಉಂದಾಂಡ ಕರಿದು ಪೋಯಿನವುಲ ಉಂಡು ನನ್ನ ಕರಿಪುಲ ಉಳ್ಳ ಉಂಡು ಇತ್ತೆ ಉಪ್ಪುಲ ಉಳ್ಳ ಉಂಡು ಪಾತಲ ಉಂಡು ಉಂದಾಂಡ ಈ ಭೂಲೋಕಡು ನಮ್ಮ ಉಳ್ಳ ನಮ್ಮ ಬೆಲೆ ಉಂದುಲ್ಲ ಇಂದು ನಮ್ಮವು ಪಂಪಿನವು ಮಾತ ಸುಳ್ಳತ್ತ ನಮ್ಮ ಪಂಪಿನವು ದಾಲ ಇಜ್ಜಿ ಮಾತ ಆಯನವು ಪಂಪಿನವು ಆಯ್ ತೋಜಾ ಒಂದುಲ್ಲೇ ದಾಂಡ ಇಣಕ್ಕಿಡಗೆ ಅರ್ಥ ಆಂಡು ನಾನಂತ ತುಗಬರಿಟಿ ಈ ಮಂದಿರಂದಿನ ಓದ ಕಜ್ಜಾಯದ ಅಕೇರಿದ ಪೊರ್ತುಗಾಂಡಲ ಬತ್ತದಿ ಎಂಕು ಒಲಿದು ಬತ್ತದಿ ಇದನ್ನು ತೋಜಾವೆಂದಾಂಡ ಈ ನಿರ್ಗಮಿತದ ಬದುಕೆಂಕು ಬೋಡ ನಿರ್ಗಮಿತದ ಬದುಕೆಂಕು ಬೋಡ ಆ ಮೂಜಕ್ಷರದ ಮಾನಿ ಬತ್ತದು ಆ ಮೂಜು ಮುಟ್ಟುದ ಜಾಗಕ್ಕೆ ಏನುದು ಇನಿ ಆಜಕ್ಷರನು ಬೆಳೆದಿಂತು ಎಂದಾಂಡ ಮಲ್ಲ ತ್ರಿವಿಕ್ರಮೆ ಆಪೆ ಎಂದಾಂಡ ಕಣ್ಣ ತಂದಿನಂಚಿನ ಮಲ್ಲ ಜೀವವನ್ನೇ ಎದುರುಂದೆಂದಾಂಡ ಜಯ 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 ಶರಣಸ್ವಾಮಿ ಶರಣು ಶರಣು. ಮೂಜಚ್ಚರದ ಮಾನಿ ವಾಮನಾಯನಂಚಿತ್ತನಯಾನು ಆಜಚ್ಚರದ ಮಾನಿ ತ್ರಿವಿಕ್ರಮ ಸ್ವಾಮಿ ಎಂದು ಬಂಡದು ನಿನ್ನ ಎದುರು ಅಂತೊಂದೆ ಭಕ್ತನ ಉದ್ದೇಶನು ಮರಪುನಯ ಯಾನತ್ತು ಕೇಂದಿನಿ ಮೂಜಿ ಮುಟ್ಟಿದ ದುನ್ನ ಭೂಮಿದ ದಾನ ಭೂಮಿಲಪ್ಪ ಆವಡು ಸ್ವಾಮಿ ಆವಡು ಆವಡು. ಒಂಜಿ ಪಜ್ಜೊಡು ಲೋಕಲತ್ತಯ ಒಂಜಿ ಪಜ್ಜೊಡು ದೀಪಿರೋಲುಯ ಒಂಜಿ ಕಜ್ಜೊಗು ತಲನು ತೋಜವು ಒಂಜಿ ಆಸೆ. ಈ ಪರ್ತುಗಾನಗ ಒಂದನೇ ಪದ್ಯದ ಭೂಮಿಲಪ್ಪಡು ಪಂಪನ ಉದ್ದೇಶವು ಎನ್ನವಾಯಿನ ಕಾರನು ಒರುವಾರೋಗ್ಯ ನದಿ ಒನ್ನಾಯ ತೂಲ ಅತಳ ವಿತಳ ಸುತಳ ಮಹಾತಳ ತಳಾತಳ ಮಹಾ ರಸಾತಳ ಪಾತಾಳಂದು పంపించిత్తి ಅಡಿಯೇಳು ಲೋಕలను ಲಪ್ಪೆ ಇರುವಾರುಡು ಭೂಮಿಲಪ್ಪಡುಂದು ಬಂಡದು ಎನ್ನವಾಯಿನ ರಡ್ಡನೇ ಪದ್ಯನು ಮಿತ್ತುದೆರ್ತನಂಚಿತ್ತನ ಪುರ್ತು ಭೂಮಿ ಸೇರಿದು ಭೂರ್ ಭುವ ಸ್ವಹ ಜನ ಮಹಾ ತಪ ಸತ್ಯಾನು ಪನ್ಪುನಂಚಿತ್ತನ ಮೇಗಿಯೇಳು ಲೋಕಲೇನು ಲಪ್ಪೆ ಯಾನನಿಂದ ಕೇಂದಿನಿ ಮೂಜಿ ಮುಟ್ಟುದ ದುನ್ನ ಭೂಮಿದ ದಾನ ರಡ್ಡು ಭೂಮಿ ಲಡ್ಡು ಸರ್ತಿ ಲಪ್ಪುನಗನೆ ಇಂಕ ಲೋಕತೋಜಂದನಂಚಿತ್ತನ ಸ್ಥಿತಿ ಉಂಡು. ಪಂಡಿಪಾತೆರನು ಒರಿಪಾವುನೈ ಭಾಷೆ ಮಾರುನ ಬಂಟೆತ್ತಂದು ತೆರಿದೆ ಬಂಟರಿಗೆ ಭಾಷೆ ಮಲ್ಲೆ ಅಂಚಿತ್ತನ ಬಿರ್ದು ಬಿದ್ದಾಲಿತ್ತನ ನಿನ್ನಡಕೇನೊಂದಿಲ್ಲ ಪಂಡಿ ಭಾಷೆನ ತಪ್ಪನ ಅತ್ತಿಯನ್ನ ಈ ಮೂಜನ ಪಜ್ಜೆಗೆ ಜಾಗ ತೋಜವನ ಓಲು ದಿವಡು ಪಲ್ಲವಲಿ ಈ ಮೂಜನ ಪಜ್ಜೆ. ಓ ಮೂಜೆಚ್ಚರದ ಮಾಡಿ ಮೂಜಿ ಲೋಕನು ಮೂಜಿ ಕರುಣೆ ತಗ್ಗವೆ ಪಜ್ಜೆ. ಕೇಂದಪಗ ಮೂಜಿ ಮುಟ್ಟು ಇರಗಿ ಯಾರು ಅಂದು ಕೇಂಡೆ ಆ ಪೊರ್ತುಗೆ ಎಂಗೆ ತರೆಗೆ ಬೊಗ್ಗುದಿಜ್ಜಾಡು ಮೂಜಿ ಮುಟ್ಟು ಇರಗಿ ಯಾವು ಎಂಕಿ ಯಾವಂದಾವು ಪನ್ಪಿನವು ಈ ರೀತಿ ತೋಜಾದು ಕೊರಿಯರು ಮಾತಲ ಇರ್ನವ ಆದುಂಡು ಪನ್ಪುನವು ಇರ್ನ ಎತ್ತರದ ಆ ದೇಕಿದ ರೂಪೊಡೆಂಕು ತೋಜಾದಾನಗ ಎಲ್ಲವೂ ಪನ್ಪುನವು ದಾಲ ಇಜ್ಜಿ ನೆಂಕ ಅರ್ಥ ಆದಾತನು ಎನ್ನ ಬದುಕು ಪನ್ಪಿನವು ಇರ್ನವೇ ಆನಂದಾಂಡ ರಡ್ಡು ಮುಟ್ಟುಡು ತಿರ್ತಮಿತ್ತು ರಡ್ಡು ಲೋಕಲು ಲತ್ತದ ಆದಾಗ ಮೂಜಿನ ಬಿದ್ದೆನು ಓಲು ದೀರೋಡು ಬಲಿ ಕೇಳಿಕೊಳ್ಳಾರು ಪಂಡಿಪಾತರ ಒರಿಪೆರಾವೊಂದು ನಡೆದಾದ ಎನ್ನ ತೇರು ಗರುಡೆ ನಾಗಪುರಿ ಬಲ್ಲಿಡು ನಿನ್ನನ್ನು ಕಟ್ಟದು ಕುಟ್ಟು ಕುಟ್ಟುದು ಕೇನೊಂದುಲ್ಲೆ ನಿಕ್ ಒರಿಪೆರ ತೀರುನ ಅತ್ತ ಇಜ್ಜ ಇದನ್ನೇಟ ಪಂಡಿ ಪಾತರವು ಬೇಡಾದ ತಿಗಲಡು ಚಾಟಿ ಕೊಡ್ತು ನಡೆತಿನ ಬಲಿ ಅಂದ್ರೇಂದಾಂಡ ಪಂಡಿ ಪಾತರಗು ಏಪಲ ತಪ್ಪುನಾಯೆ ಈ ಬಲಿಯತ್ತು ತರ ಬಗ್ಗಾದ ಮಂಡಿ ಊರುದ ತರಲು ಉಂಡುದು ಇಲ್ಲ ಪೂಜನೆ ತೆಚ್ಚನು ಎಲ್ಲ ತರಿಕುದಿಲ್ಲ ಸ್ವಾಮಿ ಎಲ್ಲ ತರಿಕುದಿಲ್ಲ ತರಿಕುದಿಲ್ಲ ಉದ್ದಾರ ಮನ್ಪುನೆ ಉದ್ದಾರ ಮನ್ಪು ಯಾನ ಪನ್ಪುನೇನು ಗುಡಿಯ ಎನ್ನ ಪನ್ಪುನೇನು ಸುಡಿಯ ಇನಿಮೊಟ್ಟ ಎನ್ನಂದು ಪನ್ಪುನವು ಇತ್ತ ಇರ್ನಂದು ಪನ್ಪುನವು ನಿಕ್ಕ ಗೋಚಾರಗು ಬತ್ತನು ಒಯ್ನ ಎನ್ನಂದು ಪಂಡದ ಕೊರಿಯರ ದುಂಬಾದಿತ್ತನ ಅಂಚಿತ್ತನ ಲೋಕಲು ಪೂರ ಎನ್ನ ಈ ಮಾಮಲ್ಲವಾಯಿನ ಸುದ್ರೋಪುಡು ನಿಕ್ಕ ತುಯರಿನ ಬತ್ತು ನೀಡಿದ ಬೊಕ್ಕ ಐನು ನಿನ್ನಂದು ಪನ್ನೀರ ನಿಕ್ಕ ಅಧಿಕಾರ ಇಜ್ಜಿ ಆಂಡ ಲೋಕರೂಢಿದ ಶಾಸ್ತ್ರ ಎಂಚ ಅಂದಕೆಂಡ ಪಂಡಿಪಾತರನು ಒರಿಪಾಯರ ತೀರಂದನಂಚಿತ್ತನ ಒಂಜಿ ಅರಸುಗು ವಾಕಾರಣುಗಳ ರಾಜ್ಯದ ಅರಸ್ಥಾನ ಮಲ್ಪುನಂಚಿತ್ತನ ಅಧಿಕಾರ ಇಜ್ಜಿ ಪಂಪುನವು ಶಾಸ್ತ್ರ ಅಂಚಾದೆ ಇನಿಕಾಲುಗಾನಗ ನಾಲ್ಕೈತ ನಾರಾಯಣದೇವರು ತ್ರಿವಿಕ್ರಮ ಸ್ವಾಮಿ ಆದಿಯನ್ನ ಅಪ್ಪನೆ ಕೊರೊಂದುಲ್ಲೆ ನಿಕ್ಕ ನನ್ನ ನೆಲೆಕಲಂದು ಪಂಪುನವು ಮೂಲಿಜ್ಜಿ ನಿಕ್ಕೊಂಜಿ ಜಾಗತೋದಾವೆ ನನ್ನ ದುಂಬುಗಿ ಓಲು ಪಡುಗೊತ್ತುಂಡ ಕಡಲಿ ಪಚ್ಚ ಮೋಜಿ ಕಡಲಿ ಅಲ್ಲಿ ಸುಳ್ಳಿದ ಕಡಲಿ ಪಚ್ಚ ಮಜಿ ಕಡಲಿ ಕೋಲ ದಾಟಿದ ಏಳು ಕಡಲು ಕೋಲ ದಾಟಿದ ಏಳು ಕಡಲು ನಲ್ಲಿ ಮರದಡಿ ತಲ್ಪ ಆಯರದ ಪಾತಾಳ ನಲ್ಲಿ ಮರದಡಿ ತಲ್ಪ ಆಯರದ ಪಾತಾಳ ಉಳ್ಳು ಎರಮನದೌಲು ಹೀಗೆ ಉಳ್ಳು ಎರಮನದೌಲು ಈಯೇ ಅಲ್ಲಿ ಸುಳ್ಳಿದ ಕಡಲಿ ಪಚ್ಚ ಪಾಮಜಿ ಕಡಲು ಆ ಅಲ್ಲಿ ಕಡಲು ಸುಳ್ಳಿ ಕಡಲು ಕೊಲ್ಲಿ ಕಡಲು ನೀರು ಕಡಲು ನೆತ್ತರಿ ಕಡಲು ಪೇರು ಕಡಲು ಪವಾಜಿ ಕಡಲೆಂದು ಪಂಪುನಂಚಿತ್ತನ ಏಳು ಕಡಲಿನ ಕಡತದು ಪೋಯಂದಾಂಡ ಆಯರದ ಅಡಿಪಾತಾಳೆಂದು ಪಂಪುನಂಚಿತ್ತನ ಲೋಕ ಉಂಡು ಇನಿಕಾಲಗಾನಗ ಅರಸುಜ್ಜಂದು ನಂಚಿತ್ತನ ಅಂಚಿನ ರಾಜ್ಯಡು ನಿಕ್ಕೊಂಜ ಅರಸ್ತಾನನು ಯಾನು ಕೊರೊಂದುಲ್ಲೆ ಅಡಿಕಂಚಿ ಮೇಲ್ಕಂಚಿ ಕಂಚಿ ಕಡಗಂದ ಆರ ಮನೆಟ್ ನಿಕ್ ನೆಲ್ಲಿ ಮರ ತರಿಟುಪ್ಪುನ ಆರಂತರಿಡು ನನದುಂಬುಗು ಕೊನಿ ಊರಿಯರಿಗೆ ಅವಕಾಶ ಉಂಡು ನಿನ್ನ ಕೂಟದಕಲು ನಿನ್ನ ಅಪ್ಪನ ಒಟ್ಟುಗು ಅಲ್ಪ ಕೊನಿ ಊರಲ್ಲ ಅಲ್ಪ ಕೊನಿ ಊರಲ್ಲ ಎಲ್ಲವೂ ಬಂದ ದಾಳ ಇಜ್ಜಂದಾಯಿ ಬಕ್ಕ ಈರು ಕೊರ್ನವೇ ಎಂಕತ್ತೆ ಅಂಚಾದು ಅಡೆ ಪೋವೋಡಾಂಡ ಎನ್ನಕ್ಲೇನೆ ಎಂಚಂದು ಮನ್ಪಾಡು ಏನನ್ನು ತೂನಗ ನಿಕ್ಕದಲ್ಲ ಪಣಡುಂದು ತೋಜ್ಜ ಸಿರಿನಾರಾಯಣ ದೇವರ್ಲಕ್ಕನ್ನು ಸಿರಿನಾರಾಯಣ ಚಪ್ಪುಡಿ ನಿನ್ನ ತೆರಿಯೊಂಡೆ ಕಾಯನ ಚಪ್ಪುಡಿ ನಿನ್ನ ತೆರಿಯೊಂಡೆ ಕಾಯನ ಕಪಟ ತೆರೆಯ ಹರಿಯೇ ನಿನ್ನ ಅಗೋಪು ಅಗಮನ ಯಾನು ತೆರೆಯ ಯಾನೇ ತೆರೆಯ ಮಬ್ಬು ಮೋತ ಈ ಮಬ್ಬು ಮೋತ ನಿಕ್ಕಿ ಭಾಷೆ ಕೊರಿಯೆ ಯಾನು ಭಾಷೆ ಕೊರಿಯೆ ಅಭಯ ಕರುಣ ಭೂಮಿ ಅಡಗಿ ಅವದ ತಾತೆ ಕಾಮು ತೆರಿಯೋಂಡೆ ಯಾನು ತೆರಿಯೋಂಡೆ ಈ ಪುಟ್ಟಯನ ನಾರಾಯಣ. ಓ ನಾಲ್ಕೈತ ನಾರಾಯಣ ದೇವರೇ ಬಲಿಯೇ ಏಳು ಕಡಲು ದಾಟದ ಅಂಚಿನಂಚು ಊರುಗು ಇರು ಪೋಡು ಒಂದು ಬಂದಾಗ ಎಂಕೋರ ಮಬ್ಬು ಕವಿಲೆ ಕಾಂಡು ಅಂದ ಜಾಂಡಿಂಕ ಇರ್ನ ತಾತರ ಕೇಂದಾರಗೆ ಎಂಕೆ ಎಂಚಿನವು ದಾದವು ಒಂದು ಗೊತ್ತಾಯಿ ಎಲ್ಲವೂ ಬಂದ್ರೆ ದಾಲ ಇಜ್ಜಿನ ಎಂಕೆ ತೆರೆದು ಬತ್ತಿ ಬಕ್ಕ ನನ್ನ ಎಂಕೊಂಜಿ ಊರು ಅಂಚಿನ ಕಡೆಟು ಉಂಡು ನಾನಗ ಕಾಲಿ ನಾರಾಯಣ ದೇವರು ಎಂದು ಪಂಡ ಯಾವಂದೀರೆ ಈ ಸಿರಿನಾರಾಯಣ ದೇವರಿಗೆ ಅಂಚಿತ್ತಿನ ಸಿರಿ ದೇವರನ್ನು ತಿಗಲೆಡುಕೊಳ್ಳಾಯಿನಾರು ಈರು ನಾನಗ ಈ ಸಿರಿನಾರಾಯಣ ದೇವರಿನಿ ತಾಯನ್ನ ಬದುಕಿಗಿಂಚ ಮಂತೇರು ಎಂದು ಮಾತ್ರ ಎಂಕ ಅರ್ಥ ಈಚಿ ಬಲಿ ಬಂಕುಲೇನ ಈ ಬದುಕು ಬಜಿ ಚಪ್ಪಡಿಯಾದ ಪೋಂಡ ಎನ್ನ ಬದುಕಿಗೆ ಈರು ಮಬ್ಬು ಕವಿಯರ ಇರಗೆ ಭಾಷೆ ಕೊಡ್ತು ಈ ಬಲಿ ಸೋತೆನ ಇಂಚಿತ್ತಿನ ಮಾತ ಸಂಶಯ ಉದಾತ ಮನಸ್ಸು ದಿಂಜೊಂದುಂಡು ಇಂಕು ಮಾತ್ರ ದಿಂಗಿನಿ ಅತ್ತುಂಟು ಎಲ್ಲ ಎನ್ನ ಕುಲುಂದೇನು ಪ್ರಶ್ನೆ ಮಂತರ ಬಲ್ಲಿ ಆತ ಸತ್ಯ ಧರ್ಮಡು ನಡತಿನಂಚಿನ ಬಲಿ ತನ್ನ ಊರಿನ ಆತಂಜಿ ಎಡ್ಡ ರೀತಿಯ ಆಳ್ವಿಕೆ ಮಂತಿನಂಚಿನ ಬಲಿಕು ಸಿರಿ ನಾರಾಯಣ ದೇವರು ಪಂಪರಾರು ಕಪಟ ಅವಂಜಿ ಕಪಟದ ಸೂತ್ರಧಾರಿ ಎಂದು ಕಪಟದ ಸೂತ್ರಧಾರಿಯಾದ ಈರು ಇನಿಂಚಿ ಕಪಟದ ಗುಪ್ಪುನಿಂದ ಬದುಕಿಡು ತಾಯ ಗೊಬ್ಬಿಯರು ಎಲ್ಲ ಬಲಿನ ನಂಬಿನಂಚಿನ ಜನಕುಲು ಕೇನೆರ ಬಲ್ಲಿ ಕೇವಲ ಬಲಿನ ಒರಿಯನ ಪ್ರಶ್ನೆ ಅದು ಬರಿಯರ ಬಲ್ಲಿ ಅಂಚಾದು ಇನ್ನು ಈ ಬಲಿ ಮಂದಿರ ಬದುಕಿದ ತಪ್ಪುದಾದವು ಇನ್ನು ಅರ್ಥ ಆಗೋದು ಪೋಪುಜಿ ನತ್ತು ಈರು ಪಂಡಿರ ಊರುಗು ಯಾನು ಪೋಪೆ ಆಂಡ ಪೋಯಿನ ಉಳ್ಳ ಎಂಕು ಒವ್ವೇ ಒಂಜಿ ಪೋಟಿಗೆ ಇಜ್ಜಂದಿಲಕ ಮನಸ್ಸು ಸಂಕಲ್ಪವಂಗಲಾಪು ಇಜ್ಜಂದಿಲಕ ಏನನ್ನು ಅಪಯ ಕೊರ್ತು ಕಾಪು ನಿಂಚಿನ ಹೊಣೆಗಾರಿಕೆಲ ಇರಿಗೆ ಉಂಡು ಸ್ವಾಮಿ. ಈ ಪನ್ನ ಇಂಕ ಅರ್ಥ ಅಂಡು ಅಪಗಾಂಡ ಒಂಜಿ ಪಿಡ್ಕಾನದ ಗೊಬ್ಬು ಒಂದು ಪನ್ಪುಡ ಕೆಲವು ಸರ್ತಿ ನಮ್ಮ ಬೇಲೆ ಅವಟ ಪಿಡ್ಕಾನದ ಗೊಬ್ಬೆ ಅವಡ ಮತಿಕ್ ಮಬ್ಬು ಬತ್ತಿಜಿರ ನಂಕ್ ಬೋಡಿತ್ತಿನ ಬೇಲೆ ಹಾಪುಜಿ ಆ ಉದ್ದೇಶ ಹೊಡೆದ ಅದು ನಿನ್ನ ಮಂಕ ಕಬೀಲಕ ಯಾನೇ ಮಂತನಾಯಿ ಆಂಡ ಈ ಕೇನಂದುಲ್ಲ ಎನ್ನ ಉರಿಸಿರಿಕ ಈರುಂತುದು ಎನ್ನ ಪಡಿಪಾರದ ಮಾಣಿಯಾದವಳು ಉಪ್ಪೋಡು ಅಣ್ಣ ಶುಕ್ರರ ಕೊರ್ನಂಚಿತ್ತನ ಸಾಪುನು ಯಾನ್ ಈ ಪುರ್ತು ಉಪಯೋಗ ಮಂತೊಂಬೆ ಕಾಪುನ ದೇವರು ಏಪಲ ಕರಿಪುನಾರತ್ತ ಪಂಪುನ ಸತ್ಯನಿಕ್ಕ ತೆರಿದುಂಡು ಅಂಚಾದ ನಾಲ್ಕೈತ ನಾರಾಯಣ ದೇವರಾಯನ ಯಾನು ಗದಾಧರ ಮೂರ್ತಿಯಾದ ನಿನ್ನ ಕಾಪೆಲ್ಗಲ್ಪ ಖಂಡಿತವಾದಲ ಉಂತುವೆ ಅಂಚಂದಿ ಜಪ್ತನಂಚಿತ್ತನ ಬೇಲೆ ಓಮಜಾಲ ಕರಿಪುನವು ನೂದನೆ ಕುದುರೆ ಕುದುಪುನ ಯಾಗದ ಈ ಕಜ್ಜೊಗಿ ಜೈದನ್ನ ಅಂಡ ಈ ಪೊರ್ತುಗಾನಗವು ಸಾಂಗವಾದ ನಡಪಡಾಯಿನವು ಕರ್ತವ್ಯ ಅಂಚಾಯಿನ ಹಿಡಿದು ನಾಲ್ಕೈತ ನಾರಾಯಣ ದೇವರು ಮೂಜಿ ಅಪ್ಪಣೆ ಕೊರೊಂದುಲ್ಲ ಸುರುಕಾದಿ ದಾನ ಮಲ್ಪಡು ಗೊತ್ತುಂಡ ಆದ ಮಲ್ಪಡು ಜಲಕಾದು ಬರುಡಿ ಜಲಕ ಸುತ್ತಾದ ಬರುಡು ಜಲಕಾದ ಬಲ್ಲಯ ಬಲಕುಲ್ಲು ಪೋಜದ ಬಲಿ ನಿನ್ನ ಹೋಮದ ದಾನ ಧರ್ಮನು ಮಲ್ತೆ ಬಲಿ ನಿನ್ನ ಹೋಮದ ದಾನ ಧರ್ಮನು ಮಲ್ತೆ ಗಳಿಗೆ ಕಾಣದವನತ್ತಿ ಬಲಿಯೇ ಓ ದೇವರೇ ಓಮಗೊಂಜಿ ಓಕುಳಿಂದ ಪನ್ಪುನವು ಆವಂದ ಪಂಡ ಓಮದ ಕರ್ತುವ ನಿಕ್ಕು ದೋಸೊತ್ತು ತಟ್ಟು ನಂಚಿತ್ತನ ಒಂಜಿ ಸಾಧ್ಯತೆ ಉಂಡು ಅಂಚಾದು ಓಮದ ಓಕುಳಿ ಸುರುಕಾವುಡು ಅಂಚಿತ್ತನ ಓಮದ ಓಕುಳಿ ನೀ ಮಂತು ನೀಡಿದ ಬೊಕ್ಕ ವಾ ಕಲ್ಜಿಗೋನೆ ಕಟ್ಟದು ಬಾಡ್ದನ ಅಂಚಿತ್ತನ ಕಲ್ಜಿಗೋನು ಕಟ್ಟದು ಬಾಡ್ನ ಅಧಿಕಾರ ನಿಕ್ಕಿಜ್ಜಿ ಲೋಕಡು ದೇವೇರ್ಕಲ್ ನಕಲು ಉಂಡು ಮಂತ ನಂಚಿತ್ತನ ಕಲ್ಜಿಗ ಆಯನ ಕಜ್ಜನು ಬೆನಿಯರ್ನ ಇತ್ತನಾಯಿ ಆಯನ ಕಟ್ಟದಿನಿ ಕುತ್ತಟ್ಟಡು ಬಾಡ್ದ ಬಾವಲಿ ನೇಲ್ತಲಕ ನೇಲ್ತದ ಅಂಚಿತ್ತನ ಕಲ್ಜಿಗೋನಿ ಸುರುಟು ಬುಡುಗಡೆ ಮಲ್ಪೋಡು ಈ ರಡ್ಡು ಕಜ್ಜೆ ಸುರು ಮಲ್ತದು ಬರೋಡು ಈರು ಪಂಡಿಲೇಕನೆ ಆ ಓಮದ ಓಕುಲಿ ಆತನು ಇರ್ನ ಕೈ ಎದುರುಡೆ ಇರ್ನ ಕಣ್ಣೆದುರುಡೆ ಇದನ್ನು ಮುಗಿತಲ ಭಾರಿ ಪೊರ್ಲುಡೆ ಈ ಓಮದ ಓಕುಲಿನ ಮಲ್ತ ಓಮದ ಪೂರ್ಣಾಹುತಿಯಿಂದ ಪನ್ಪುಣಿನ ಅನ್ಯ ಶುಕ್ರನ ನಿರ್ಪಡೆ ಈ ನಡಪಾಯಿ ನಡೆಗೆ ನಿನ್ನವಾಯಿನ ಋಣಮುಕ್ತವಾಯಿನ ಸ್ಥಿತಿ ಇತ್ತ ಉಲ್ಲ ಅಡೆಗೆ ಬಲಿ ಪಂಡಿ ಪಾತೆರನು ಪಂಡಿ ಕೆಲಸನು ಮುಗಿಪಂದ ಪೋಯಿ ಎಂದು ಬಂದು ಅಪವಾದ ಇಜ್ಜಂದಿಲಕ ಈರೆಂಕ್ ಮಂತು ಕೊರಿಯಾರು ಆತ ಆಯಿನಡೆಗೆ ನಿನ್ನ ಊರದ ಜನಮಂದೆ ಇನಿ ಸಾಲು ಕಟ್ಟದು ಬರೊಂದುಲ್ಲಿರುತ್ತು ಎಂಕಲ್ನವಾಯಿನಂಚಿತ್ತನ ಅರಸು ಇನಿ ರಾಜ್ಯನ ಬುಡುದು ಬೋಪುನಂಚಿತ್ತನ ಪೊರ್ತು ಅರೆಗೊಂಜಿ ತಮ್ಮನ ಬಲ್ಮನನು ಎಂಕಲ್ ಮಲ್ಪಡುವ ಬನ್ಪುನಂಚಿತ್ತನ ಉದ್ದೇಶ ಆ ಕಲಿಲ್ಲ ಬುರ್ದಾಂಡು ತನ್ನ ಪಾತೆರನು ನಡಪಾದತ್ತ ಅರಕದ ಒಟ್ಟೆ ಓಡುನು ದೀತೇರಿ ಐಟೊಂಜಿ ಮಯಣದ ಮೋಂಟು ಜಲ್ಲುನು ದೀತೇರಿ ನಿಕ್ಕ ಸಾದಿದ ಖರ್ಚಿಗಿಂದು ಬಂಡದು ಪೊಟ್ಟು ಗಟ್ಟಿ ಪೊಟಿ ಬಜಿಲು ಇಂದೇನು ನಿಕ್ಕಲ್ಪ ಪಾಡ್ದೇರಿ ಅಪಗ ನನದುಂಬುಗಿ ರಾಜ್ಯೋಗಿ ಬೆರಿಪಾಡ್ನಾಯಿ ಆ ರಾಜ್ಯೋಗಿ ಬಂಜಿ ಪಾಡ್ದು ಪೋಪುನಾಯಿ ಆ ಓಡದ ಕೊಟ್ಟುಗು ಗೊಂಡೆ ಪೂನು ಕಟದಿ ಉಪ್ಪುನಂಚಿತ್ತನ ಪೊರ್ತು ನಿನ್ನ ಕೆಕ್ಕಲ್ಗೆ ಚೆನ್ನಲಿಂಗದ ಮಾಲೆನು ಪಾಡದಿರಿ ಅಪಗಾಂಡ ಈ ರಾಜ್ಯಗು ಬೆರಿಪಾಡ್ದೆ ಆ ರಾಜ್ಯಗು ಪೋಪುನಂಚಿತ್ತನ ಬಲಿ ಅತ್ತ ನಿಕ್ಕ ಈ ಊರದ ಋಣಂದು ಪಂಪನವು ಕಡಿಂಡು ನಿಕ್ಕ ಪೋಯರ ಬಡಾದಿ ಅನುಕೂಲ್ಯ ಕೊರೊಂದಿಲ್ಲ ಪೋಲ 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 ಓ ದೇವರೇ ಓ ತೇಜಪಾಲನೆ ಎಂಕಿದಾಯಗಿ ಎಂಕಿದಾಯಿಗೆ ರಾಜ್ಯ ಎನ್ನವೋ ಏಪ ತೂಕೆನಿಗೆ ಮೂಜಿಲಾಗೊಡು ಮೆಂಚು ಮೂಡುದ ಮೂಜಿಲೋಕೊಡು ಮಿಂಚು ಮೂಡುದ ಸಾಜ ಬಯಕೆಂಗಿ ನಾರಾಯಣ ದೇವರೇ ಭೂಮಿಪುತ್ರ ಬಲಿಯೇಂದ್ರ ಊರುನು ಬುರ್ದು ಬೆರಿಬಾರ್ದು ಪೋಯರೆ ತಯಾರಾತಿನ ಎಂಕ್ ಎನ್ನಕುಲು ಪೂರ ಒಟ್ಟು ಸೇರ್ತೀರಿ ಪೋಪುನರ್ ದುಂಬೊಂಜಿ ಅಂಗಲಾಪ ಸ್ವಾಮಿ ದಾದಯವು ಪೋಪುನವು ಪೋಡೆ ಯಾನು ಪೋಡೆ ಪೋಡೆ ಆಂಡು ದಾನಗ ಎನ್ನ ಊನು ಪಂಡದು ಎನ್ನದಿತ್ತಿನ ಈ ಭೂಮಿ ಭಾಗ್ಯಲು ಅವು ಸೇಜಪಾಲಾದು ಒರಿಯರ ಬಲ್ಲಿ ನನ್ನ ಏಪಗೆಂಕ್ರ ತೂವಲಿ ಇಂದೇನು ಮೂಜಿ ಲೋಕಡು ಮಿಂಚಿಡ ಆಳಿನಂಚಿನ ಬಲಿಗಿ ನನ್ನ ತೂಪನಂಚಿನ ಭಾಗ್ಯ ಇಚ್ಛ ಪೋಪುನ ಬಲಿ ಇಂದೇನು ತೀರ ತೂಪನಂಚಿನ ಭಾಗ್ಯ ಏಪ ಬರೋ ಸ್ವಾಮಿ ಬಲಿ ಈ ಮಣ್ಣೊಂದು ಪನ್ಪುನವು ಅಂಚಿನವು ಈ ತುಳು ಮಣ್ಣೊಂದು ಪಂಡ ಐಟಿತ್ತಿನ ಪ್ರಭಾವ ಅಂಚಿನವು ಸಂಪುಲ್ಲ ಜಾಗೆ ವೈಪುಲ್ಲ ಮಣ್ಣು ಪಂಚವರ್ಣದ ಈ ಪುಂಚದ ಮಣ್ಣಿಡು ಏರು ಬತ್ತದ ಕೊನೆ ಊರಿಯನ್ನಾಂಡಲಾಗಿ ಪಿರಪೋಡುಂದು ಪನ್ಪುನ ಮನಸಾಪುಜಿ ಅಪಗಾಂಡ ಅಂಚಿತ್ತನ ಈ ಮಾಮಲ್ಲವಾಯಿನ ಸೃಷ್ಟಿ ಮೂಡಾಯಿಗಟ್ಟೆಡ್ದು ಪಡ್ಡಾಯಿ ಕಡಲ ಮುಟ್ಟ ಇತ್ತನ ಮಾಮಲ್ಲವಾಯಿನ ವಿಸ್ತಾರವಾಯಿನ ಈ ಭೂಮಣ್ಣಿಡು ತುಳುವುದು ಪನ್ಪುನ ಪುದರ್ ಅವು ದಾಯೆಂದು ಕೆಂಡ ಮೆದು ಪನ್ಪುನ ಅರ್ಥ ಮುಲ್ತ ಜನಕುಲ್ನ ಮನಸಲಾತು ಮೆದು ಇತ್ತಿನಿಡ್ದು ಅದೇ ಈ ಮಣ್ಣಿಗೆ ತುಳು ಮಣ್ಣೆಂದು ಪನ್ಪುನವು ಪುದರ್ ಪೇದಿನ ಅಪ್ಪೆ ಪುಟ್ಟುನ ಮಣ್ಣಿತ್ತಿನಲ್ಪ ಸ್ವರ್ಗ ಉಂಡು ಪನ್ಪುನ ಪಾತೆರ ಐನು ಬುಡ್ದು ಪೋಯರ ಬಾ ಕಾರಣಗಳ ಏರಿಗಳ ಮನಸಾಪುಜಿ ಅಂಚಿತ್ತನ ಅಂಗು ತೊಡನು ಎವು ಬೆಪ್ಪುನು ಈ ಪೊರ್ತು ಈ ಧ್ವಜಾವನ್ನ ಅಂಡ ಇನಿಪೋಯಿ ಬಲಿ ಎಂದ್ರೆ ನನಯಾಪ ಬರುವೆಂದು ನಿನ್ನ ಸದರತ್ತ ಐಕ ಅವಕಾಶ ಉಂಡು ಕೂಟ ನಕಲು ಬರ್ಪೇರು ಕೂಡಲಗಿಲಿ ಬತಿದು ಮಡಿ ಆದಿ ತಿಂಗಳು ಅಪ್ಪ ಸೋನೊಡು ಅಪ್ಪ ಸೋನೊಡು ನಟ್ಟ ಸಂಶಯದಾಯ ಬಂತಲೆ ಗಟ್ಟಿ ಜಪ್ಪು ನೆಟ್ಟು ಸಂಶಯದಾಯ ಬಂತೆಳು ಗಟ್ಟ ಜಪ್ಪು ಊಟದ ಗಿಳಿ ಬತಿದು ಆಟಿ ತಿಂಗಳು ಅಪ್ಪೆ ಸೋನಡು ಇನಿ ಬಲಿ ಅಂದ್ರೆ ಈ ಊರು ಬಿಡುದು ಆ ಊರಿಗೆ ಪೋನಗ ನಿನ್ನೊಟ್ಟಿಗೂ ಒಂಜಾತ ನಿನ್ನ ಕೂಟದ ಕಲ್ಲುಲ್ಲದೆ ನಿನ್ನ ಅಪ್ಪೆನ್ನಾಲೆ ತೊಂದು ಈ ಪೋಪ ಅಂಚಿತ್ತನ ಕಡಪ ರಾಜ್ಯವನೇ ನಾನು ಕಡಪಟ್ಟನಂಚಿತ್ತಿ ಬರ್ತುವ ಅಡಿಪಾತಾಳರ್ದು ನಿಕ್ಕ ಬರಿಯರ ಅವಕಾಶ ಅತ್ತ ಕೇನೇರ ಅವಕಾಶ ಒಟ್ಟಿಗೆ ಮೂಜಿ ಸರ್ತಿದ ಅವಕಾಶವನ್ನು ಕೊರತೆ ರಡ್ಡು ಸರ್ತಿ ಊರದ ಸುದ್ದಿ ಸುಲೇಖನ ಮಾತ್ರ ನಿಕ್ಕ ಕೇನೇರ ಅವಕಾಶ ಒಂಜಿ ಸರ್ತಿ ಮಾತ್ರ ನಿಕ್ಕ ಬತ್ತು ತುಯ್ಯರಿಗೆ ಅವಕಾಶ ಆಟಿ ತಿಂಗೊಳ್ಳು ನಿನ್ನ ಕೂಟದ ಕ್ಲೇನೆ ಕೊರ್ದು ಕಡಪುಡು ಆಟಿದ ಅಮಾಸದಾನಿ ಅಕ್ಲು ಬತ್ತು ತುಯ್ಯರಿಂದಾಂಡ ಅಕಲ್ನ ಮೂಲಕವಾದ ನಿಕ್ಕ ಸುದ್ದಿ ಸುಲೇಖನ ಅಕಲು ತೆರಿಪಾವೇರಿ ಅಪ್ಪೆನು ಸೋಣದ ಸಂಕ್ರಾಂತಿಗೆ ಕೊರ್ದು ಕಡಪುಡು ಸೋಣದ ಸಂಕ್ರಾಂತಿಗೆ ಕೊರ್ದು ಕಡಪುಡು ನಂಚಿತ್ತಿ ಪೊರ್ತುಡು ಈ ತುಳುವ ಮಣ್ಣಿಡು ತಡ್ಯದಜ್ಜಿ ಎಂದು ಪನ್ಪುನ ಒರುಟು ಅರೆಗೊಂಜಿಗೆ ಬಳಸಿದು ಈ ಊರುಡು ಈ ಮಣ್ಣಿಡು ನಿನ್ನ ಅಜ್ಜಿ ಅಪ್ಪೆಗೊಂಜಿ ಸ್ಥಾನನು ಕೊರ್ಪೇರು ಅಪ್ಪೆ ಬತ್ತನಲ್ಪ ನಿಕ್ಕ ಸುದ್ದಿ ಸುಲೇಖನು ತೆರಿಯರೆ ಒಂಜಿ ಅವಕಾಶ ಆಪುಡು ಅವೆಡ್ದು ಬೊಕ್ಕ ಬೊಂತ್ಯಲ್ದ ಕೊಡಿ ಪರ್ಬ ಆ ಬೊಂತ್ಯಲ್ದ ಅಮಾಸೆದಾನಿಗೆ ತುಳುವೆರು ದೀಪೊಲಿ ಪನ್ಪುನಂಚಿತ್ತನ ಪರ್ಬೋಡು ನೀ ನಿಕ್ಕ ಬರಿಯರ ಒಂಜಿ ಅವಕಾಶ ಕೊರ್ಪುನ ಆ ದಿನ ಆಚರಣೆ ಮಲ್ಪೇರಿ ಬೊಂತ್ಯಲ್ದ ಕೊಡಿ ಪರ್ಬದಾನಿ ನಿಕ್ಕ ಭೂಮಿಗೆ ಬರಿಯರ ಅವಕಾಶ ರಡ್ಡು ಸರ್ತಿ ಕೇನಿಯರೆ ಒಂಜಿ ಸರ್ತಿ ಬರಿಯರೆ ನೆಮ್ಮದಿಯ ಒಂತೆ ತೃಪ್ತಿ ಆಗಿದೆ ಆಂಡಲ ಒಂಜಾತು ಅಂಗಲಾಪು ನಾದವು ಬೊಂತ್ಯಲ್ದ ಕೊಡಿ ಪರ್ಬಗೂ ಬರಲಿ ಬಂಡ ಜನಕುಲು ಸಾಲು ದೀಪ ದೀದು ಬರ್ಪಿನಂಚಿನ ತುಳುವ ಆ ಬಲಿಯೇಂದ್ರನ ಎದುಕುನಂಚಿನ ಆಂಡಲ ನಿನ್ನ ಕನ್ನಡ ಕಡೆ ದುಃಖ ಬರೋದುಂಡ ತೌದಾ ಎಂದು ಬೋಡಿ ತನ್ನ ರಾಜ್ಯದ ಸುಕುನೆ ಕಟ್ಟಿದು ಕಣ್ಣ ಕಡಿದಿನಿ ಒಸರಿ ನೀರುಡೆ ತನ್ನ ರಾಜ್ಯದ ಋಣನೆ ಕಟ್ಟಿದು ಕಿನ್ಯಮೋ ನಿಡಿ ಬಲಿಗೆ ಹರಿನವು ಪಾದ ಪುಟ್ಟಿನಗ ಹರಿನ ಪಾದ ಪುಡ್ಡಿನ ಕಣ್ಣು ಕಡದಿನಿ ವಸರು ನೀರಿಡಿ ಓ ದೇವರೇ ಓ ಎಂಚಿನನೇ ಪಣ್ಣುಂಡಲ್ಲ ಈತ ಪೊರ್ತು ಈ ಭೂಮಿನು ಆಳಿನಾಯೇ ಬಲಿ ಎಲ್ಲವೂ ಅತ್ತು ಬಂದಿನ ಸರಿತ್ಯ ತಿಳಿದಲ್ಲ ಬುಡ್ದು ಪೋಯರೆ ಆತ ಸುಲಭುಡು ಮನಸಾಪುಡೆ ಬುಡ್ದು ಪೋಯಂದ ಈ ಎನ್ನ ಊರುನು ಎಪ ತೋಲಿನ ಬಣ್ಣಗ ಮೂಜಿ ಸರ್ತಿಡು ಎಂಕು ಹೊರ ಮಾತ್ರ ಬತ್ತು ತೂಪಿನ ಅವಕಾಶ ಸಾಲು ದೀಪ ತೀದು ಎನನ್ನು ಎದುಕೊಂಡಂಚಿನ ಪೊರ್ತುಡು ಆ ಅವಕಾಶ ಅಪಗಾಂಡ ಈ ತಂಜಿ ಸಿರಿ ಬೂಡುನು ಆಳಿನಂಚಿನ ಈ ಬಲಿಗೆ ಈತೇನೆ ಈತನೇ ಬಂಪಿನಂಚಿನ ಆ ಒಂಜಿ ಕೊಡಿ ದುಃಖ ಸ್ವಾಮಿ ಅಪಗ ಇಂಕ ಅರ್ಥಾಂಡ್ ಈ ಕೇನಿನ ದಾನೆಂದಕ್ಕಿಂತ ಹೊರಬತ್ತಿಂದ ಯಾವೊಂದು ಈ ಭೂಮಿನಿ ಯಾನ ಪಿರ ಶಾಶ್ವತವಾದ ಆಳೆರ ನನ್ನ ಆಪುನೇ ಇಜ್ಜೆ ಶಾಶ್ವತವಾದ ಈ ಮಣ್ಣಿಡು ನನಕ್ಕೆ ಎಪಗುಲಾ ಒಪ್ಪುಲೆಕ ಇಜ್ಜ ಅಂದು ಪನ್ಪುನ ಅಂಗರ್ಥ ಐಕಲ ಅವಕಾಶ ಉಂಡು ಆಂಡ ಒಂಜಿ ನಿಮಿತ್ತ ಪನ್ಪೇನ್ ಆ ನಿಮಿತ್ತಲು ಪೂರ ಏಪ ಆಪುಂಡ ಆನೆಗೆ ಆಪುಂಡು ಕೇನೋನ ಏಪದವು ಕರ್ಗಲ್ ಕಾಯವು ಗರ್ಗಲ್ಲಿ ಕಾಯನಗ ಬೋರ್ಗಲ್ಲಿ ಪೂವಾದಿ ಗುರ್ಗುನ್ನಿ ಕಲೆ ಮಾಜಿ ಪೊರ್ತು ಅಂದು ಕಲೆ ಮಾಜಿ ಪೊರ್ತು ಗೊಡ್ಡರ್ನ ಗೋನದಿ ತುನ್ನದಡಿ ಕೂಟಾದಿ ಕೊಡಿಪು ಪೊರ್ತುಡು ರಾಜೋ ನಾಳೆ ಕೊಡಿಪು ಪೊರ್ತುಡು ರಾಜೋ ನಾಳೆ ಕೊಡಿಪು ಪೊರ್ತುಡು ರಾಜೋ ನಾಳೆ ಬಲಿಯೇಂದ್ರ ತುಳುನಾಡ ಸೀಮೆ ದಾಟುನ ಪೊರ್ತು ಬಲಿಯೇಂದ್ರ ತುಳುನಾಡ ಸೀಮೆ ದಾಂಗುಣ ಬತ್ತು ಬಲಿ ಪೂಜೆ ಸಿರಿ ಪೂಜೆ ನಾಂಡೆ ಬಲಿ ಪೂಜೆ ಸಿರಿ ಪೂಜೆ ನಾಂಡೆ ಬಲಿ ಪೂಜೆ ಮಲ್ಬಂದೆ ಬಾಲು ನಯನ ಬದುಕಿ ಬಲಿ ಪೂಜೆ ಮಲ್ಬಂದೆ ಬಾಲು ನಯನ ಬದುಕಿ ನಿಲದಪ್ಪೊಡುಂದು ಹರಿಮುನಿಯೇ ನಿಲದಪ್ಪೊಡುಂದು ಹರಿಮುನಿಯೇ ಜನಮನಿ ದುಃಖಿತರು ಜನಪೆ ಸಾಗುಣ ಪೊರ್ತು ಜನಮಾನಿ ದುಃಖಿತರು ಜನಪೆ ಸಾಗುಣ ಪೊರ್ತು ಕರುಣಿ ತಾಕತನೇ ಕಡಲಾಂಡೆ ಕರುಣಿ ತಾಕತನೇ ಕಡಲಾಂಡೆ ದಿನಲಂಜಿ ಪಂತೇಲ ಮನದಿಂಜಿ ಪರ್ಬೋಗು ದಿನಲೊಂಜಿ ಪಂತೇಲ ಮನದಿಂಜಿ ಪರ್ಬೋಗು ದಿನ ಸುಗಿತು ಕೂಪಾದು ಬರಡೋ ದಿನ ಸುಗಿತು ಕೂಪಾದು ಬರಡೋ ದಿನ ಸುಗಿತು ಕೂಪಾದು ಬರಡೋ ಗರ್ಗಲ್ಲು ಕಾಯಾನಗ ಬುಲ್ಗಲ್ಲು ಪೂವಾನಗ ಉರ್ದು ಮದ್ದೊಲಿ ಅನಗ ಜಾಲು ಪಾದೆ ಅನಗ ಎರ್ರು ದಡ್ಡೆ ಅನಗ ನೆಕ್ಕಿದರಿಟ್ಟು ಆಟ ಅನಗ ತುಂಬೆದರಿಟ್ಟು ಕೂಟ ಅನಗ ಗುರ್ಗುಂಜಿದ ಕಲೆಮಾಜಿನದ ಮಂಜಲ್ ಬಕ್ಕಿ ಮೈವೆಪ್ಪುನಗ ಆತ ಮಾತ್ರ ನಂಬಿಕೋಲು ಮುಕ್ಕುರು ಬಕ್ಕನಗ ಕಲ್ಲು ಕೋರಿ ಕೆಲೆಪುನಗ ಕೊಟ್ರುಂಜ ಕೊಡಿಯ ನಗ ನಿಕ್ಕು ಭೂಮಿಗೆ ಬರ್ರೆ ಅವಕಾಶ ಸ್ವಾಮಿ ಓ ಅರ್ಥ ಆಂಡಿ ಬದುಕಡು ಓ ಪೂರ ನಡಪರ ಸಾಧ್ಯ ಇಚ್ಛ ಅವೇನು ಪೂರ ಇರು ಪಂಡದು ತೋಜಾಯ ಉರ್ದು ಮದ್ದೊಲಿ ಅನಗಂದು ಪಂಡ ಎಲ್ಲ ಉರ್ದು ಬೋದು ಮದ್ದೊಲಿ ಆತ ಮಲ್ಲಾಪುಣೆಂದತ್ತು ಉರ್ದು ಆತ ಎಲ್ಲಿ ಉರ್ದುಗು ಮದ್ದೊಲಿ ಬೊಟ್ಟು ಮದ್ದೊಲಿ ಉರ್ದುದಾತು ಎಲ್ಲಿ ಅನಗ ಅಪಗ ಮದ್ದೊಲಿ ಬೊಟ್ಟು ನಯೋಜಿ ಕುಲಿಂಪದಾತ ಮಲ್ಲ ಅವಳು ಅಗಟಿತ ಘಟನೆಗಳನ್ನು ಬಂದ್ಬೇರೆ ಅಂಚಾದ ಮೂಡಾಯಿಡುವುದಿತ್ತಿನ ಸೂರ್ಯ ಪಡ್ಡಾಯಿಡುವುದಿತ್ತು ಲೆಕ್ಕ ಅಂಚಿತ್ತಿನ ನಿಮಿತ್ತಲೊಂದು ಪನ್ನಡೆಗೆ ಐಕ್ ಉದ್ದೇಶ ಉಂಟು ದಾಯೇ ಬರಪಿನ ಬೊರ್ಚಿಂದು ಬನ್ನಿ ದಾಯಗೆ ಶಾಶ್ವತವಾದ ನಿಕ್ಕಿ ಈ ಮಣ್ಣು ನನ್ನ ಬೊರ್ಚಿ ಇಂದೇರ್ದು ಮೀರ್ನವಾಯಿನಂಚಿತ್ತಿನ ಸ್ವರ್ಗಲೋಕದ ಮೇಗಿಲೋಕನು ದುಂಬುಕಾಲುಗೆ ಯಾನ್ನಿಕ್ಕು ಕೊರ್ಪುನಾಯ ಉಳ್ಳೆ ಬರ್ಪುಣಂಚಿತ್ತಿನ ಸೂರ್ಯ ಸಾವರಣಿ ಪನ್ಪುನ ಮನ್ವಂತರಗು ಮಿತ್ತದ ದೇವೇಂದ್ರ ಪಟ್ಟನು ನಿಕ್ಕಿ ಯಾನು ಕೊರ್ಪೆ ಆತ ಮಾತ್ರ ನನಂಜಪ್ಪನಿನ ನಾಲ್ಕೈತ ನಾರಾಯಣ ದೇವರಾದಿ ತುಳುವ ಮಂದೆಗೆ ಯಾನಿ ಪೊರ್ತು ಕೊರಡು ದೀಪೊಳಿದ ಪರ್ಬೊಗು ಎಂಚ ಆಚರಣೆ ಮಲ್ಪೊಡು ಈ ಬರ್ಪುನಾನಿ ಬೊಂತೆಲ್ದ ಕೊಡಿ ಪರ್ಬ ವರ್ಷಗು 16 ತಿಂಗಳು ಅಂಚಿತ್ತಿನಲ್ಪ ಆಟಿದ ಅಮಾಸೆಗೆ ಸೋಣದ ಸಂಕ್ರಾಂತಿಗೆ ಬೊಂತೆಲ್ದ ಕೊಡಿ ಬರ್ಬೋಗು ಪ್ರತಿ ಸರ್ತಿಲ ಬಲಿಯೇಂದ್ರನ ಒಂಜಿ ನೆನೆಪುನ ಜನ ಮಲ್ಪೊಡು ಅವೆಟ್ಲ ಬೊಂತೆಲ್ದ ಕೊಡಿ ಬರ್ಬದಾನಿ ನಿನ್ನನ್ನು ಲೆಪ್ಪುನಂಚಿನ ಆಚರಣೆ ತುಳು ಜನಕ್ಕೂ ತುಳುವರೆ ದೀಪೊಳಿಯಿಂದ ಪನ್ಪುನ ರೀತಿಡು ತುಂಬುಗ ಆಚರಣೆಗೆ ಬರೋಡು ತುಳುವ ಜನ ಅಂದಕ್ಕೆ ಎಣ್ಣಾಕಲು ಬೆನ್ನಿ ಸಾಗೋಲಿ ಮನ್ಪುನಕಲು ಅಂಚಿತ್ತನಕಲು ಅಕಲವಾಯಿನಂಚಿತ್ತನ ಬೈತ ಮುಟ್ಟೆ ಸಿರಿ ತುಪ್ಪ ಎಂದೇನು ಮಾತ ಮಂತ ದೀಪನಕಲು ಅಕಲ್ನ ಬುಳೆಸಲೆ ಭಾಗ್ಯಗು ದಾದ ಮಲ್ಪೊಡೊಂದು ಎಣ್ಣ ತರ್ಪೆಡು ಒಂಜಾತು ಬಾರನದಿ ಇದು ಅವೆಕ್ ಒಂಜಾತು ತಿಪಿಲ ಬತ್ತಾದು ಅವೆಕ್ ಒಂಜಾತು ಪೂ ಕುತ್ತುದು ಅಕಲ್ನ ಮಾತ ಬುಳೆಕ್ಕಲ ಅಕಲವಾಯಿನ ಕಂಜಿ ಕೈ ಕಂಜಿಲೆಗಾದು ಪೂ ಅಕಲು ಬೆನ್ಪುನಂಚಿತ್ತಿನ ಸಾಮಾನ್ಲೆಗಾದು ಪೂ ಐನು ಪತ್ತದು ತೋಜಾದು ಅವೆಡ್ದು ಬೊಕ್ಕ ಸಾನಂದಾಂಡ ಅಲ್ಪ ಸಾನಾದಿಗೆನ ಪೊತ್ತಾದು ಬಳಕಿ ಮರಣ ಪೊತ್ತಾದು ಐತ ತೀರ್ಥರು ನೆನೆದೀದು ಸಮಸ್ತ ಇಲ್ಲದ ಕುಟುಂಬದಕಲು ಒಟ್ಟು ಸೇರಿದು ಯಾನಿತ್ತ ಪನ್ನಂಚಿತ್ತನ ಈತ್ ನಿಮಿತ್ತಲಿನ ಮಾತ ಪಂಡದು ಅರಕದ ಒಟ್ಟ ಓಡುದು ಮಯಣದ ಮೊಂಟು ಜಲ್ಲುನು ದೀದು ಪೊಟ್ಟುಗಟ್ಟಿದ ಪೊಡಿ ಬಜಿಲ ಪೊಲಿಕೊನೆಯರೆ ಆ ಊರ ಬೊಲಿಕೊನಲ ಈ ಊರ ಬಲಿಕೊನಲ ಪಂಡೊಂದು ನೀನನ್ನು ಕೂಪಾಡದು ಕೂಬಲ ಒಲಿಯೇಂದ್ರ ಕೂಬಲ ಒಲಿಯೇಂದ್ರ ಕೂಬಲ ಒಲಿಯೇಂದ್ರ ಅಂದು ಪಂಡದು ಮೂಜಿ ಸರ್ತಿ ಲೆಪ್ಪಂದೆ ಉಪ್ಪರೆ ಬಲ್ಲಿ ಒಂಜಿ ವೇಳೆ ಏರಾಯಿನಕಲು ಅಂಚಿತ್ತನ ಲೆಪ್ಪುನು ಲೆತ್ತುಜರ ತುಳು ಮನ್ನಡು ನಿನ್ನ ನೆನಪುನು ಮಂತುಜರ ಅಕಲಿಗೆ ಅಕಲ್ನ ಬುಳೆಸಲೆ ಬೇರಸಾರ ಆತ ಮಾತ್ರ ತಕ್ಲೆ ಮಲ್ಪುನ ವಾವ್ಯವಹಾರುಡ್ಲ ಅಕ್ಲಿಗೆ ಕೋಡಿ ಎತ್ತನ್ನೇ ಬಾಡು ಆತ ಮಾತ್ರ ತಕ್ಲ ಸಂಸಾರ ಕಂಟ್ಯಾವತ್ತ ಬುರ್ದು ನೆಮ್ಮದಿದಾಂತ ಬಾಡು ನಾಲ್ಕೈತ ನಾರಾಯಣ ದೇವರು ನಲಕೈವರ್ತ ಕೊರ್ಪುನಂಚಿತ್ತನ ಸಾಪಂದು ತುಳುವ ಮನ್ನಡು ಪ್ರತಿ ಒರಿಲ ಮನ್ಪುಡು ತುಳುವೇರ್ನ ಬದುಕಡು ತುಳುವಾಳ ಬಲಿಯೇಂದ್ರಾಯನ ನಿನ್ನ ಲೆಪ್ಪುನಂಚಿತ್ತನ ಲೆಪ್ಪುದ ಕಟ್ಟು ನಾಲ್ಕೈತ ನಾರಾಯಣ ದೇವರು ಯಾನ ಅಪ್ಪಣೆ ಕೊರೊಂದುಲ್ಲೆ ಈ ಪೊರ್ತು ಸ್ಪಷ್ಟವಾದ ಕೇನೋಡು ಈ ತುಳುವ ಮಣ್ಣು ಗಟ್ಟದ ಪುಡಿರ್ದು ಕಡಲ ಬರಿ ಮುಟ್ಟ ಇತ್ತು ನಂಚಿತ್ತಿನ ಜನಮಂದೆ ಜೋಗಿ ಜಂಗಮೇರು ಮಠಮಾಲ್ಯ ದಾಖಲು ಆತ ಮಾತ್ರ ಎತ್ತು ಅರಸ್ತಾನ ದಾಖಲು ಆತ ಮಾತ್ರ ಎತ್ತು ಗೊತ್ತು ಬರ್ಕೆ ದಾಖಲು ಪೆರಾಡಿ ಬೂಡು ದಾಖಲು ಸಂಕೇಶ ದಾಖಲು ಬಾಲಿಕೆ ದಾಖಲು ನಾಲು ಜಾತಿ ನಾಲ್ವರನ್ನ ನಾಲ್ನೂರು ಜಾತಿದ ತುಳುವ ಮಂದೆ ಕಡಲಾಯಿ ಮಡಲಾಯಿ ಏರೊಂದು ಪಂಪುನಾಯಿ ಉಲ್ಲೇನ ಅಂಚಿತ್ತನಕಲೆ ಪೂರಾಯಿ ತುಳುವ ಮನ್ನಡು ತುಳುವಾಲೆ ಎಂದು ಪಂಪುನ ಬಲಿಯೇಂದ್ರನ ನಿನ್ನ ಲೆಪ್ಪುನು ಲೆಪ್ಪೇರಿ ಶಾಶ್ವತವಾದ ನಿನ್ನ ಲೆಪ್ಪುನಕಲು ಒರಿಪೇರು ಅಂಚಿತ್ತು ನಡೆಗೆ ಅರಕದ ಹೊಟ್ಟೆ ಓಡುಡು ಕುಳುದ ಮಾಯನದ ಮೋಂಟು ಜಲ್ಲನ್ನು ಪಾಡೋಣ ಈ ಊರುಗು ಬೆರಿ ಪಾಡ್ಲ ಆ ರಾಜ್ಯದ ಬಂಜಿ ಪಾಡ್ದು ಯಾ ದೇವಿ ಸರ್ವಭೂತೇಷು ಮಾತೃರೂಪೇಣ ಸಂಸ್ಥಿತ ನಮಸ್ತೆ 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 ನಮಃ. ಮಂಗಳ ಶ್ರೀ ದುರ್ಗಾಂಬಿಕೆಗೆ ತೋದಿಲ್ದತ್ತ ಮಂಗಳ ಶ್ರೀ ದುರ್ಗಾಂಬಿಕೆಗೆ ಮಂಗಳ ಶ್ರೀ ಮೂಕಾಂಬಿಕೆಗೆ ಮಂಗಳ ಭದ್ರೆ ಒಲಿಪುನ ಶ್ರೀ ಯಕ್ಷಗಾನ ಪ್ರಿಯ ಭ್ರಮರಾಂಬಿಕೆಗೆ ಮಂಗಲೋ ಜಯ ಮಂಗಲೋ ಶುಭ ಮಂಗಲೋ ನಿತ್ಯ ಮಂಗಲೋ. ಕೊರಟಿನ ಪೊಟ್ಟುನ ಕರಿದುಲ್ಲಾಯಗೆ ಸರಿತಾರದೀನಿ ಮಂಗಲಂ ಮಂಗಲಂ ಶುಭ ಮಂಗಲಂ ನಿಜ ಮಂಗಲಂ ಭದ್ರಂ ಶುಭ.